ಚಾರುವಾರ ಕನ್ಯಾಪುರವರ ನಿಲಯ ಮೃಗಂಡು ಜರಿಜಿ ವರಸಾರ ಮಂತ್ರ ಸ್ಥಾಪಿತ ಮಂಗಲ ಕಲಯ ಮಂಗಲ ಕಲಯ ಮಂಗಲ ಕಲಯ. ಕಂಡು ಜರಿಶಿವರ ಸಾರ ಮಂತ್ರ ಸ್ಥಾಪಿತ ಮಂಗಲ ಕಲಯ ಮಂಗಲ ಕಲಯ ಮಂಗಲ ಕಲಯ. ಸಾರಗ ಬಿದ್ದ ಬಲೋ ರಸ ಭುಂಜಕ ಸಾರಗ ಬಿದ್ದ ಬಲೋ ರಸ ಭುಂಜಕ ಧೀರ ಲಕ್ಷ್ಮೀ ನಾರಾಯಣ ಸಕಸುತ ಸಾರಗ ಬಿದ್ದ ಬಲೋ ರಸ ಭುಂಜಕ ಧೀರ ಲಕ್ಷ್ಮೀ ನಾರಾಯಣ ಸಕಸುತ ಸಾರಗ ಪಿತ್ತ ಬಲೋ ರಸ ಭುಂಜಕ ಧೀರ ಲಕ್ಷ್ಮೀ ನಾರಾಯಣ ಸಕಸುತ ವಾರಣ ವದನ ತ್ರೈಲೋಕ್ಯ ಸುಮೋಗಮ ವಾರಣಾಚವರದಾಯಕ ಸನ್ನುತ ನಾರದಾದಿ ಮುನಿ ವಂದಿತ ಪದಯುಗ ವಾರಣಾಚವರದಾಯಕ ಸನ್ನುತ ನಾರದಾದಿ ಮುನಿ ವಂದಿತ ಪದಯುಗ ವಾರಣ ವದನ ಗುರುವ ಪರಮಾನಂದ ಸದ್ಗುಣ ಭರಿತ ಪಾವನ ಚರಿತ ಸನ್ನುತ ಸುರನರೋರಗ ಲೋಕ ವಂದಿತ ವಿಶ್ವಮೂರ್ತಿ ದುರಿತ ತಿಮಿರ ಪತಂಗ ವಿದ್ಯಾ ಶರಧಿ ಸರ್ವೋತ್ತುಂಗ ಸಂತದ ಕರುಣರಿಯು ಪಾಲಿಪುದು ಮದಿಗೆ ಮಂಗಲವ Kanakashekhara Charusheela ಮೂಢಾರ ಭುವಿಯ ಕುಬೇರಯನಿ ಅಕ್ಕಳ್ಳ ಭವ್ಯ ಭಾರತದ ತೆಲಂಕಾಯದ ಊರೇ ಕೇರಳ. ಈ ಕೇರಳರು ಪಡ್ಡ ಈ ಕಡಲದ ಪುಡಡುಪ್ಪುನಂಚಿನ ಊರೇ ಎಂಕಲ್ನ ಒಂದು ತಿರುವಾಂಕೂರು. ಈ ಊರದ ಅರಸು ಯಾನು ಕನಕಶೇಖರೆ ಪಣದಿಯನ್ನ ಪುದರ್ ಎಲ್ಲ ಸಭಾ ಪ್ರವೇಶ ಆನಗಲೇ ಜನಕುಲು ಮಾತೆಲ್ಲ ಲಕ್ಕದ ಎಂಕು ಸೊಲ್ಮೆನ ಸಣ್ಣ ಒಂದುಲ್ಲೇರು ದಯೆ ಎಲ್ಲ ಯೋಗ್ಯತೆಯನ್ನು ತೆರೆದೇರಿ ಮಾತೆರ್ಲ ದಾನೆ ಬಲಂದುಲ್ಲೇರಿ ಅರಸಲು ಬಂಡ ದೇವರಿಗೆ ಸಮಾನ ಬೋರ್ತಿನಾಥ ಸಂಪತ್ತಿ ಊರುಡು ಉಂಡು ಬಕ್ಕ ಕೇರಳ ನಿತ್ಯನಾಥ ಸಂಪತ್ತು ಸೌಭಾಗ್ಯ ಊರುಡ್ಲಜ್ಜಿ ಮುಲ್ಪ ನಡಪುನಂಚಿನ ಆಚಾರ ವಿಚಾರ ಒಂದು ಪ್ರತಿ ದೇಶದ ಕ್ಲೆಗ್ಲ ಗೊತ್ತುಂಡು ಮಾತೆರ್ಲ ಹೆಮ್ಮೆ ಪಡೆ ಒಂದುಲ್ಲೇರಿ ಒಂದೇ ಎಂಕ್ಲೆಗ್ ಆತ್ಮಕ್ಕೂ ಸಂತೋಷ ಒಂದುಂಡು ಬೋರ್ತಿನಾಥ ಸಂಪತ್ತು ಸೌಭಾಗ್ಯಲ ಇಂಕು ಉಂಡು ಮನಸ್ಸಿಗೆ ಭಾರಿ ನೆಮ್ಮದಿ ರಾಜಕೀಯ ವಿಚಾರಡು ವಾವಲ್ಯ ಮಂಡೆ ವೆಚ್ಚಲಜ್ಜಿ ಸಾಂಸಾರಿಕ ಜೀವನ ಅವಲ ಬಾರಿ ಸಂತೋಷಡೆ ಉಂಡು ಅಂಡ ಇನಿಯಾನು ಒಂಜಿ ಒಟ್ಟಾಲಕ ದಯ ಕೊರಿಯೆ ಒಂಜಿ ತೀರ್ಮಾನ ಮಲ್ತದೇನು ಕಡಲಡು ಏತೋ ನೀರುಪ್ಪುಂಡು ಗುಡ್ಡೆದ ಪುಡೇರ್ದು ಜತ್ತದ ಬತ್ತಿರಂಚಿನ ತುದೆ ಏತೋ ಊರು ಕೇರಿನ ತಿರ್ಗೊಂದು ಕಡಲನು ಪೋದು ಸೇರುಂಡು ಆ ಕಡಲು ಅವೇನು ಪಿರ ನೂಕುಂಡ ಅವು ದಾಯ ಬಂಡೆ ಎಲ್ಲವೂ ಏತೋ ಸಂಪತ್ತುಂಡು ನಲನ ಸಂಪತ್ತು ಸ್ವಾಧೀನ ಮಲ್ಪೊಡು ಸಂಪತ್ತಿನೇ ಮೇರೆ ಓಡು ಬನ್ಪುನ ಒಂಜಿ ಆಸೆ ಬೇತೆ ವಾವೂರುಗಳೇ ಅಂಕ ದಾಳಿ ಮಲ್ಪೊಡು ಬನ್ಪಿನ ಆಸೆಜ್ಜಿ ಕರ್ನಾಟಕ ಕರ್ನಾಟಕ ಕೂಡ ಅವೇತೋ ಅರಸುಲಕ್ಕಲು ಆಳ್ವಿಕೆ ಅಂತ ಉಲ್ಲೇರು ಒರಿಯನ್ ತುಂಡ ಒರಿಯ ಗಾಪುಜಿ ನಂಜಿ ಮಚ್ಚರಡು ದಿನದತ್ತೊಂದುಲ್ಲೇರು ಅಂಚಿತ್ತಿನ ಕರ್ನಾಟಕಲ್ಲ ಎಂಕಲ ಕೇರಳಕ್ಕೂ ಸ್ವಾಧೀನ ಮಲ್ಪೊಡು ಕೇರಳಲೇ ಅವೆಲ್ಲ ಮಲ್ಪೊಡು ಬನ್ಪುನ ತೀರ್ಮಾನ ಎಲ್ಲವು ಐಕ್ ಬಡದು ಇನ್ನು ಒಂಜಿ ಆಲೋಚನೆ ಮಲ್ತದೆ ಅಲ್ಲಿ ಕಾಂಚನಪುರ ಅರಸು ಭದ್ರಸೇನೆ ಭಾರಿ ಮಲ್ಲಾದಿಗಡ ಮೇರೆ ಒಂದುಲ್ಲಿಗೆ ಆ ಕಾಂಚನಪುರಕ್ಕೂ ದಾಳಿ ಮಲ್ಪಡು ಆಯನ ಊರನ್ನು ಸ್ವಾಧೀನ ಮಲ್ಪಡು ಬಂಪುರಂಚಿನ ಉದ್ದೇಶ ಪಿದಾರ್ದೆ ದೇವರ ನೆನೆತಾತನಿ ಸೈನ್ಯ ಸಿದ್ಧತೆ ಆತನಿ ಕೈಟು ಸುರಿಯಲು ಬತ್ತೋಡುವೆ. ನಿನ್ನ ಬೆರಿಪಡೆದು ಬರ್ಪುಣಗ್ಲೇನೆ ಒಂಜಿ ಪಜ್ಜ ದುಮ್ಮುದಿಯರ ಬಲ್ಲಿ ಒಂಡದ ಆಜ್ಞೆ ಕೊರ್ಲ ವರ್ತಮಾನ ತಿಕ್ಕಣೆ ಅಂಕ್ ಎಂಚ ತಿರುವಂಕೂರ್ದ ಅರಸು ತಂಡು ಬತ್ತೊಂದು ಲಡಾಯಿಗೆ ಬತ್ತೆಗೆ ಭಾರಿ ಆಶ್ಚರ್ಯ ಅದು ಹೋಯ್ತಂಡು ನಿಗ್ಲೆಗ್ಲ ಎಂಕ್ಲೆಗ್ಲ ದಾದ ಪೂರ್ವದ್ವೇಷ ಇಜ್ಜಿ ಲಡಾಯಿಗೆ ಒಂಜಿ ಊರ್ದು ಒಂಜಿ ಊರಿಗೆ ಬೋಡು ನಾಡ ದಾನ ಒಂಜಿ ಕಾರಣ ಬೋಡೇ ಬೋಡು ಕಾರಣನೇ ದಾಂತೆ ಲಡಾಯಿಗೆ ಹೋಗ್ಬಿಡವು ಮರಲೆರಿಗೆ ಮಾತ್ರ ಸಾಧ್ಯತೆ ಉಂಟು. ಲಡಾಯಿಗೆ ಬರ್ಪೆ ನನ್ನ ಊರು ಸ್ವಾಧೀನಕ್ಕೆ ಬರ್ಪುಲೆ ಈ ಮರಲೆತ್ತು ಎಡ್ಡೆ ಅಂದ್ರೆ ಬಂದ ತೀರ್ಮಾನ ಮಲ್ತೆ ಲಾಡಾಯಿಗೆ ಬರೋದು ಕಾರಣ ದಾನ ಬಂದ್ಬಿಡೇನು ತೆರಿಪಾವು Yapayalım. ಜನ ಪೆಟ್ಟದ ಜವಲೇರು ಮಾತಾ ಸೇರಾಯರು ಯಾನು ಬರೋಡನ್ನೆಲ್ಲ ಈರೆಗು ಸುರುಟು ವಾಲ ಕಡಪು ಹೊಡುತ್ತಿನ ಅನ್ನೊಂದು ಕ್ರಮಾಂಚ ಕ್ರಮಾಂಚ ಸರಿ ಯಾನು ದಾಯ ಕಡಪುರಿಂದ ಮನಿಪಲ್ಲೆ ಗುಲ್ಲಿಯೇ ಎಲ್ಲ ವಾಲೆ ಬತ್ತಿ ಬೆಟ್ಟಿಗೆ ಪೆಟ್ಟುಕೊರಿ ನರಮಣಿ ಬರ್ಪೆ ಬರೆದು ಪತ್ತಪ್ಪೆ ಜೋಕ್ಲೆ ನೀರು ತಯಾರು ಮಲ್ಪಾರು ಪೂರ್ವ ತಯಾರಿ ತಯಾರು ಮಲ್ಪಾರು ಪಾಪದಪ್ಪೆ ಜೋಕುಲು ಎಲ್ಲ ಕೈಕಿದೆ ಬಲಿಯಪ್ಪನಿ ಅಕ್ಲೇನು ಬಲಿದೆ ತಂದ್ರೆ ಬೈದಿನತ್ತಿ ಎರಡ ಪಾತೆರೆ ಅಂದ್ ಬೈದಿ ಓ ಎರಡ ಪಾತೆರೆ ಖಾಲಿ ಪಾತೆರೆ ಮಾತ್ರ ಪಾತೆರೆ ಅವಕಾಶ ಉಂಡತ್ತ ಐಕೆ ಈತ ಮಾತ್ರ ಜನರೇ ಬಚ್ಚು ಬಚ್ಚಿ ಪಾತೆರಡು ಒನ್ಪುರಂಚಿನ ಉದ್ದೇಶ ಕೇವಲ ಪಾತೆರಗು ಬಗ್ಗೋರ್ ಬಂದಲ್ದ ಪಾತೆರ ಪಾತೆರಗು ಬಗ್ಗಿಚಾರ ಬಂದಲ್ಲ ಪೆಟ್ಟಿ ಆಂಡ ಪೆಟ್ಟದಾಯಗಿ ಈ ಊರನ್ನು ಸ್ವಾಧೀನ ಮಲ್ಪಡು ಒನ್ಪುರಂಚಿನ ಉದ್ದೇಶ ಬೈದೆ ಈ ಊರನ್ನು ಮರ್ಯಾದೆ ಬಿಡ್ತು ಕೊರ್ಪಾರ ಎಲ್ಲ ಸೂರ್ಯಾಗು ಬಲಿಯಪ್ಪ ತಿರುವಂಕೂರ್ದರಸು ಊರು ಸ್ವಾಧೀನ ಬಿದಾಡ್ತಾನೆ ಕೇರಳ ಕೇರಳ ಅವೇ ಅವೇ ಕೇರಳ ಅದು ತಿರುವಂಕೂರು ಕೇರಳ ಗೊತ್ತು ನಿಂಗೆ ಎಂಗ್ಲ ಊರು ಬಾರಿ ಬರಲು ಅಂದಪ್ಪ ನಿಗ್ಲೇಗೆ ತಿಕ್ಕನ ಅಂಕಲ್ನ ತುಳುನಾಡು ತುಳುನಾಡ್ದಾಗಲೇ ಮೃದು ಸ್ವಭಾವದಾಗಲೇ ಮಾಡೋದು ಪ್ರತೀತಿ ಓಹೋ ಅಂಚಿನ ಎಂಕಲ್ನ ಮೃದು ಸ್ವಭಾವ ಎಂಕಲ್ನ ದೌರ್ಬಲ್ಯ ಮಾಡಿದ ಅರ್ಥ ಮಾಡ್ತಂದು ಎಂಕಲ್ನ ಬಿತ್ತು ಹಕ್ಕು ಸ್ಥಾಪನೆ ಮಾಡ್ತಾರೆ ಬಿದಾಡ್ನೆ ತುಳುನಾಡ್ದಕ್ಕಲು ಎಡ್ಡೆಂದಿನ ಅಂಕುಲೆ ಬೊಕ ಎಡ್ಡೆಂದ್ರಾಗ್ಲತ್ತ ಏತ ಜನ ಗಲಾಟೆ ಮಾಡ್ತಂದ್ರೆ ಏತ ಜನ ಪೆಟ್ಟಿಗೆ ಬಲಿ ಹಾಪಿರಿ ನಿಕ್ಕ ಬೇತದಾಗಲ ಸುದ್ದಿ ಬೋಡ್ಚಿ ಎಂಕಲ ಕೇರಳ ಒಂಜಿ ಗಲಾಟೆ ಆಡು ಆ ಎನ್ನ ಸುದ್ದಿ ಮಾತ್ರ ಮಾತಿರಲ್ಲ ಈ ಭದ್ರಸೇನೆ ಇತರಂಗೆ ಏರ್ನ ಮಿತ್ತಲ ದಬ್ಬಾಳಿಕೆ ಮಲ್ತನೆ ಎತ್ತು ಎಡ್ಡೆ ಬುಡು ಬತ್ತರಾಗ್ಲಾಗ ತಿಗಳೆದು ಸಾಧಿಗೊರ್ನ ಅಂಚಿನ ಎನ್ನ ಊರ್ನ ಭತ್ತೆರ ಬಿದಾಡ್ರಿ ಅತ್ತೈ ತೂಕ ಆಪುಂಡ ಕಾಂಚನಪುರ ಬಂಡ ದಾನದ ಅಳಜ ಮಲ್ತೈ ತಾನೆ ಸ್ವಾಮಿ ನಿನ್ನ ಪಾಪಿ ತಮ್ಮಯ್ಯ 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 ಇಂದು ನಿಗ್ಲ ಬುದ್ಧಿಯ ನಾನು ಬರಿಯರ್ನೆ ಬಲ್ಲಿತ್ತು ನೀಡಿ ಬೊಕ್ಕ ಬತ್ತದ ಅದು ಹೋಯ್ದಿರ್ಲ ಮರ್ಯಾದಿಲ್ಲ ಒಂದು ಮುಲು ಅತ್ ಮರ್ಯಾದೆ ಪೋಯಿನೆಲ್ಲ ಮಲ್ಲೆತ್ತಂದು ಎಲ್ಲ ಊರತ್ತ ಏರಾಗ್ಲ ಗೊತ್ತಾತ ಅಂಚತ್ತು ಮರ್ಯಾದೆ ಇತ್ತರಾಗ್ಲೇ ಗತ್ತ ಹೋಪುಣೆ ಪುಣ್ಯಾತ್ಪರೆ ಎಲ್ಲ ಪೆಟ್ಟಿದ ಕಲಟಿ ನಾನು ಸೋಪಾಯರ್ ಅಣ್ಣ ಇಂಚ ಮತ್ತೆ ಆಪಣ ಮಂದಿ ನಾನು ಕನ ಮನಸ್ಸಿಲ್ಲ ಏನಿದ್ದು ಬೊಕ್ಕ ಪೂರ್ವ ತಯಾರಿ ಇಕ್ಕಳ ಒಂಜಿ ಬೋಡಾಪುಣು ಒಟ್ಟಾರೆ ಓಪುಣೆತ್ತು ಕರ್ನಾಟಕ ಕೇರಳ ಬೇತೆ ಬೇತೆ ಬಂದು ಏನ್ ಯಾರ ನನ್ನಲ್ಲ ನನ್ನ ನಮ್ಮ ಅಡ್ಡ ಊರ್ದಕ್ಕಲ್ಲ ಒಂಜಿ ಅವಡು ಅವು ನಮೋನೇ ತಯಾರಣ್ಣ ಯಾವ್ಜಿ ಇರ್ಲಕ್ಲೇನಿ ಇರ್ ತಯಾರು ಮಲ್ಪಲೆ ಎಲ್ಲ ಕ್ಲೇನಿ ಅಂತ ತಯಾರು ಮಲ್ಪೆ ಓಹೋ ನಮ್ಮ ಎಡ್ಡೆಡು ಮಿಗ್ಗಿ ಫಲ ಎಲಕ ನಮ್ಮ ಊರುಡು ಪುಗಲಮ್ಮ ಆತ ಮಾತ್ರ ಆತು ಸ್ವಾಮಿ ಎಂಕ ಜೀವದಾನ ಕೊರಿನ ಪುಣ್ಯಾತ್ಮೆ ಇರು ಇರಡ ಯಾನು ಒಂಜಿಕೇನು ನಮ್ಮ ಪ್ರೀತಿ ವಿಶ್ವಾಸ ಮುಂದೆ ನಮ್ಮ ಸೈಲೆಟ್ಟಲ್ಲ ಶಾಶ್ವತವಾದ ಒರಿಯೋಡು ಸ್ವಾಮಿ ಇಂದೇ ಎಲ್ಲ ಒಂಜಿ ಭಾರಿ ಗೌಜನ ಒಂಜಿ ಕಾರ್ಯಕ್ರಮ ಉಂಡು ಸ್ವಾಮಿ ಎಸಗುವೆವು ವೈಭವದೊಳ್ ಎಸಗುವೆವು ನಿರ್ಮಲದ ನಾಡ ಹಬ್ಬವರೋ ಹೆಮ್ಮೆಯಿಂದ ಮಂತ್ರಣವ ನೀವೇ ಪ್ರಿಯ ಸಖನೇ ಹೆಮ್ಮೆಯಿಂದ ಮಂತ್ರಣವ ನೀವೇ ಪ್ರಿಯ ಸಖನೇ ಒಮ್ಮೆ ಬಾರೈ ಇಂದು ನಮನ ಒಮ್ಮೆ ಬಾರೈ ಇಂದು ನಮನ ಆ ಪುಣ್ಯಾತ್ಮರೇ ಅಂಕದ ಕಲಕ್ಕಿಯಾನ ಬತ್ತೆ ಸ್ವಾಮಿ ಎಂಕ್ಲ ಇರಗಿಲ್ಲ ಬಾರಿ ಮಲ್ಲ ಪೆಟ್ಟಾಂಡು ಸರಿ ಪೆಟ್ಟದ ಕಲಟ್ಟು ಯಾನೀರ ಕೈಟಿಯಾನು ಸೋತೆ ತರಣಿಯಾನ ತಗ್ಗಾಯೆ ಸರಿ ಈ ಪಡ್ತುಗು ಸೋತಿನಂಚಿನ ಎನ್ನ ತರಣಿ ನೀರು ಕಡ್ತದೋಲಿ ಇರಿ ದಯೆ ಯಾನೋರಿ ಪರಕೀಯ ಬತ್ತೀನಿ ಆ ಜಾಯಮಾನನೆ ಎಂಕ್ಲು ಎಂಕ್ ಜೀವದಾನ ಕೊರಿನಂತಿರ ಪುಣ್ಯಾತ್ಮೆ ಇರು ಎಲ್ಲಲ ಇರ್ನಲ ಮಿತ್ರತ್ವನ ಶಾಶ್ವತವಾದ ಒರಿಯೋಡು ಸ್ವಾಮಿ ನಮ್ಮ ಸೈಪ್ರಟಲ್ ನಮ್ಮ ಎಡ್ಡೆಪ್ಪುಡು ಒರಿಯೋಡು ಎಂಕಿರ ಸಂಪತ್ತು ಬುಡ್ಚಿ ಸೌಭಾಗ್ಯ ಬುಡ್ಚಿ ಅಧಿಕಾರ ಬುಡ್ಚಿ ಎಂಕ್ ಬೋಡಾಯಿನಿಗಿರ್ನ ಮಿತ್ರತ್ವ ಮಿತ್ರತ್ವ ಅಂದು ಸ್ವಾಮಿ ಒಂದು ಒರಿಯೋಡು ಬಂದ ನನ್ನ ಈರ್ ಮಲ್ಪಡಾಯಿನಂಚಿರ ಬೇಲೆ ಒಂಜಿ ಹಿಂದೆ ಎಲ್ಲ ಬರ್ಪಿನ ವಾರುಡು ಎಂಕಲ ಊರುಡು ಬಾರಿ ಮಲ್ಲ ವಿಶೇಷವಾಯಿನಂಚಿರ ಒಂಜಿ ಪೂಜೆಂಡು ಓಣಂ ಪರ್ಬ ಓಣಂ ಪರ್ಬ ಅಲ್ಲಂದು ಓಣಂ ಪರ್ಬದ ಒಟ್ಟುಗು ಕೆಲವು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಉಂಡು ಎಡೆಟ್ಟ ಗೊಬ್ಬುಲು ಮಾತ ಉಂಡು ಸ್ವಾಮಿ ಅವಿನ ಮಾತ ಇರ್ಪ ಅತ ತೋಡು ಐಟ್ ಎಂಕಲ ಒಟ್ಟುಗು ಪೊರ್ಲುನು ತೋಡಿ ಇರು ಯಾರ ಈತೇಕೆನ್ನು ಈ ಬರಡು ಸ್ವಾಮಿ ಎಂಕಲ ಊರುಗು ಕನಕವರ್ಮರೇ ಓ ಈರ್ನ ಪಾತ್ರ ಕೇಳುದು ಇತ್ತ ಎಂಕ ಸಮಾಧಾನ ಅಂಡು ಆಂಡ ಒಂಜಿ ತಾತೆ ಸ್ವಾಮಿ ಈರ್ನ ಪಾತ್ರನು ನಂಬೋಲಿ ಅತ್ತ ಖಂಡಿತವಾದ್ಲ ನಂಬೋಲಿ ಕೆಲವುದ ಪೊರ್ತುಡು ಕಂಟೆಲ್ದ ಮಿತ್ತಿಡ್ದು ಪಾತಿರುವರು ಕೆಲವುದಾಗಲು ಕೆಲವುದಾಗಲು ಉಡಲಿಡ್ದು ಬತ್ತರ ಪಾತೆರನು ಪಾತೆರ್ಪೇರು ಅಂಚಿತ್ತಿನ ಸ್ವಭಾವದ ಪಾತೆರನ ಪಾತೆರನ್ನು ಉಡಲ್ದ ಪಾತೆರನು ಎತ್ತ ದೇವರ್ನಾಜಾದ ಇರ್ಲಾಜಾದ ಸತ್ಯದ ಪಾತಿರಣೆ ಆವಡು ಮಲ್ಲೆತ್ತು ಎನ್ನ ಮಿತ್ರತ್ವವನ್ನು ಗಳಿಸವನು ಅಪೇಕ್ಷೆ ಈರೇಗಿತ್ತಿನ ಸಂತೋಷ ಮಿತ್ರತ್ವವನ್ನು ಗಳಿಸವನು ಎಡ್ಡೆ ದಿನತ್ತಾನೆ ನಿಗಲ್ನ ಊರಿಗೂ ಎನ್ನಗ್ಲೇನು ಮಾತ ಜೊತೆಗೂಡ ಒಂದು ಬರೆಯರುಳ್ಳೆ ಆ ಸಂದರ್ಭ ಊರಿಗೂ ಊರೇ ಸೇರ ಒಂದು ಬಲೆ ಬಲೆ ಶಿಷ್ಯ ಗುರ್ಜಿ ನಿನ್ನ ನಾಳೆಗೆ ಪೆತ್ತದೊಂಕೆರೆಗೆ ದಾಯ ಗುರ್ಜಿ ಬುರ್ಜ ಬುರ್ಜ ಗುರೂಜಿ ಗುರೂಜಿ ಗುರು ಇಜ್ಜತ್ ಗುರೂಜಿ ಗುರೂಜಿ ಏಯ್ ಯಾನೇರ್ ಈರೇರ್ ಈ ಕಾಡ್ಯ ಅಂದಾಯುಳ್ಳೆ ಈ ಏರ್ ನೀ ಗೊತ್ತುಂಡ ಹೆಂಗ್ ಗೊತ್ತುಜ್ಜಿ ಗೊತ್ತಿಜ್ಜಿ ಹೆಂಗ್ ಗೊತ್ತುಜ್ಜಿ ಒಂಜಿ ಕಾಲಡು ಒಂಜಿ ಊರದ ಅರಸುಮಗೆ ಯಾನು ಎಂಕಾಯಿನ ಅಪಮಾನ ಅದಕ್ಕೆ ದಾದ ತಾದಿ ನಮ್ಮ ಸೀದಾ ಸಾದಿರು ನಡತಂದ ಏರೆಡ್ದಲ ಓಲಾಪುಜಿ ಅದಕ್ಕೆ ವಾಮಾಚಾರ ಮಲ್ಪಡು ಅಥರ್ವಣಾವಳು ಪನ್ಪಿನಕ್ಕೆ ದೂರದ ಕೇರಳ ಗುಹೆ ಮಹಾಮಲ್ಲ ಮಾಂತ್ರಿಕ ಅವರಿಗೆ ಗುರುನು ತುಯ್ಯ 14 ವರ್ಷ ಆರ್ನ ಕೈಕಾರ ಬತ್ತದು ನಟ್ಟದು ಬೋಡ್ತಿರನ ಮಾತ ಕಲ್ತೊಂಡೆ ಇತ್ತೆಂಚ ಮಾಟ ಮಂತ್ರ ತಂತ್ರ ಮಾರಣ ಒವೆರ ಮಲ್ಪೆರ್ಲ ಯಾರು ತಯಾರುಳ್ಳೆ ಒಂದು ದಾಯಗ ಆನಿ ಎಂಕಾಯಿನ ಅಪಮಾನ ಅದಕ್ಕೆ ಸರಿಯಾದ ಪ್ರತಿಕಾರ ಮಲ್ಪಡು ಪನ್ಪಿನ ಒಂದೇ ಉದ್ದೇಶ ಅರಸತ್ತಿಗಳು ಮೆರವಡಾಯಿನ ಯಾನು ಕಾರುಗತ್ತಲೆ ದಿಂಜಿನ ಈ ಕಾರದ ನಡುಟು ಜೀವನ ಕರಿಯೋಡಂಡ ಏರು ಎನನಿಂಚ ಮುಟ್ಟರು ಅಂಚಿನ ಕಡೆಗೆ ಸರಿಯಾಯಿನ ಒಂಜಿ ತಾದಿ ಆವಡೆ ಅವಡು ಅದಕ್ಕೆ ನೀನು ಯಾರು ಹೊತ್ತಂದಿನಿ ಮಕ್ಕ ಯಾಂದ ಇರ್ನೊಟ್ಟು ಸೇರೋಂದಿನಿ ಅತ್ತ ಇಲ್ಲಲ್ದು ತೊರ್ತದ್ದು ಬಿದಾಯ ಬಾಡಿಯರು ಹೋಯ್ನವಳು ಬೇಲೆ ಕೇಂಡೆ ಯಾಡು ಒಲ್ಲ ಬೇಲೆ ತಿಕ್ಕಿಜಿ ಐದು ಬೊಕ್ಕ ಈರ್ ಎಂಕೆದುರು ತಿಕ್ಕಿಯಾರು ಇರ್ನೊಟ್ಟು ಸೇರ್ನ ಹಿಡ್ದು ಬೊಕ್ಕ ಯಾಂಡಿತ್ತ ಎಡ್ಡೆ ಹತ್ತು ಜನ ಅತ್ತ ಬೊಕ್ಕ ಆದ ಇನಿಮಲ್ ಪಡೆಯಲು ಬೆಲ್ಲ ಅದು ಗೊತ್ತು ನನಗೆ ನಮ್ಮ ಆರಾಧ್ಯ ಮೂರ್ತಿ ದೇವಿ ಮುಲ್ಪನೆಯನು ಬತ್ತದ ಉಂತೆರ್ಲ ಕಾರಣ ಉಂಡು ತಾಜ ನಡತ್ತೊಂದು ಬಂದಾಗ ಒಂಜಿ ಕಲ್ಲು ತುಯ್ಯ ದಾದನ ಹೋಯ್ತು ಒಂಜಿ ಬರವಿತ್ತು ಸರಿ ತೋಜೊಂದಿಜ್ಜಾನು ಅವೇನು ನೀರು ಬಾರದು ದಿಕ್ಕೆ ತುಯ್ಯ ತೂನದ ವಿಷಯ ತಿಕ್ಕಂಡು ಒಂಜಿ ನರಬಲಿ ಕೊರಡು ಅಂದ ದೇವಿ ಪ್ರತ್ಯಕ್ಷಾಪರು ಬೋಳಿತ್ತನ ನಂಕ ಮಾತ ಕೊರ್ಪಲ್ ಕೊರ್ಪಲ್ ಅಂಚಾದೆ ಆ ಕಲ್ಲು ನನರಿಗೆ ಚಿಕ್ಕರ ಬಲ್ಲಿಂದು ಹೊಂಡ ದತ್ತದ ಗುಂಡಿಡ್ಕೊಂತದೆ. ಏಯ್ ಇತ್ತ ನಮ್ಮ ಪಡ ಇದು ಬೇರೆ ಆಯ್ತು. ಈ ಊರುಡು ಏರನಾಲ ಬರ್ತದೆ ನಮ್ಮ ಒಳಕ್ಕಾಯಿ ಮಲ್ತೊಂದು ಮತ್ತೊಂದು ಒಂಜಿ ನರಬಲಿ ಈ ದೇವಿಗೆ ಸಂದಾಯ ಆನಂದ ಬುಕ್ಕ ಎನ್ನಾತು ಮಲ್ಲ ಜನ ಏರುಂಡು ಯಾನು ಮಲ್ತಿನವೇ ಬೇರೆ ಅವು ಆತಿ ಪಣ್ಣವೇ ಪಾತ್ರ ನಡತನವೇ ತಾದಿ ಈ ಊರ್ದ ತುಂಡರ ಸುರೆಲ್ಲ ಬದುಕೆರ ಒಂಜಿ ತಾದಿ ಆಪುಡು ನಕ್ಕ ದಾದವನ ಪೈ ಈ ದಾಲ ಬೋಡಿ ಇಜ್ಜಿ ಇತ್ತೆ ಏರಲ್ಲ ಊರುಡು ಮಲ್ಲ ಜನ ನಾಡು ಬತ್ತೋಡು ನಾಡು ಬತ್ತೋಡು ಅವು ಯಾನುಲ್ಲೆ ನಮ್ಮ ಉಲಕಾಯಿ ಮಲ್ತೋಡು ಅವು ಯಾನುಲ್ಲೆ ತಿರ್ಗ್ ಎಂಚಾಲ ಎಂಚಾಲ ನಿನಡೈತಿನ ವಿದ್ಯೆ ಉಂಡ ಅದನ್ನು ಪೂರ ಪ್ರದರ್ಶನ ಒಟ್ಟಾರೆ ಮಂಡಿಯಲ್ಲಿ ಹಾಲು ಮಲ್ತು ಮಾಡೋಡು ಆಗ ಕಷ್ಟ ಕಂತುಕೊಳ್ಳೋಡು ಬರೋಡು ಬರೋಡು ಬತ್ತಿ ಬುಕ್ಕ ನಮ್ಮ ಬೇಲೆ ಆವಡು ಅವು ಆತಿ ಆತೆತ್ತ ತಡವಲ್ ಬರ್ತಿ ಇದಾಡುವೆ ಬೋರ್ತಿನ ಕೊರ್ಪೆ ಪೋಪಿದಾಡು. ಕಾಣದಾನೆ ಪುಟ್ಟ ಇಪ್ಪನೆಗಡೆ ಅಪ್ಪಯ್ಯಾರು ಅಮ್ಮಯ್ಯಾರು ಒಂಜಿಲ ಗೊತ್ತುಜ್ಜಿ ಬದುಕಡು ಎಂಚ ಬದುಕಡು ಸಾಧನೆ ಬಂತು ಬದುಕಡು ಪರಮ ಉದ್ದೇಶಕ್ಕೆ ಬಡದು ಬಾರಿ ಊರಿಗೆ ತಿರುಗಿ ಓಲು ಪೋದು ತುಳ್ಳ ಎಂಕ ಆಶಯ ತಿಕ್ಕಿ ಊರಿನ ಬುಡಿಯೇ ಕಾಡಿಗೆ ಬತ್ತೆ ಇತ್ತಿನ ಮರಕ್ಲೇನೆ ಪೂರ ಕರ್ತೆ ಅಂಚೆ ಒಂಜಿ ಪುರನು ನಿರ್ಮಾಣ ಮಲ್ತೆ ರುದ್ರಪುರ ಪಲ್ಮನ ಪುದರದಿಯೇ ಐದು ಬೆಕ್ಕ ತುಲೆಗೆ ಎನ್ನ ಪುದರ ಮಾತ ಕೊಡಿಲ್ಲ ಪ್ರಚಾರ ಅವರ ಸುರಾಡಿ ಮಾತೆಲ್ಲ ಬರ್ತಾರೆ ಯಾರಲ್ಲೇ ದಾನ ಪಣ್ಣ ಮಾತೆಲ್ಲ ಆಶಯ ಮಾತನಿಗಳ ಆಶಯ ಕೊಯ್ಯೆ ಮಾತ್ರತ್ತಿ ಕಾಲ ಕಾಲಗೂ ಎಂಚಿನ ಮಾತ ಬೋಡ ಅವೇನು ಕೊರ್ದು ತನ್ನ ಜೋಕೊಲ್ಲ ಕತು ಒಂದುಲ್ಲೆ ಆಂಡೆ ದಾದ ಮಲ್ಪಡೆ ಪಲ್ಲೆ ಅರಮನೆಟೆ ಕುಲ್ಲು ಕುಲ್ಲುದು ಭಾರಿ ಬೇಜಾರು ಒಂತೆ ತಿರುಗಾಟ ಮಲ್ಪೋಡು ನಾವೊಂದುಂಡು ಎಂಚಿನ ಮಲ್ಪಗಿಂತ ಆಲೋಚನೆ ಮಲ್ಪಬೇಕ ನಮ್ಮ ಊರು ತಕ್ಕಲಿ ಒಕ್ಕೆಲ್ ಸಕ್ಕಲೆಗಳು ಎಂಚೋಲ್ ಎರ್ತು ಓಡು ಐಕ್ ಬೋಡದು ಕುದುರೆ ಕುದುರೆ ಕುಲ್ಲುದು ಓಡ ತಿರ್ಕು ಎತ್ತುಕೋ. ಪೊರಟನು ಠಕ್ಕನು ದಾನನು ಪೊರಟನು ಠಕ್ಕನು ದಾನನು ಅಕರೆಯಿಂದಲಿ ರೊಕ್ಕವನೆಲ್ಲವದಕ್ಕಿ ಬೆನಲ್ಲು ಪಗದಿರಲಯ್ಯೇ ಅಕ್ಕನ ಬಳಿಗಲ್ಲು ಪೊರಟನು ಠಕ್ಕನು ತಾನಲ್ಲು ಅಕ್ಕರೆಯಿಂದಲಿ ರೊಕ್ಕವನೆಲ್ಲವ ಠಕ್ಕಿ ಬೆನೆನ್ನುತ್ತ ಭಕ್ಕನ ರಥದಲ್ಲಿ ಅಕ್ಕನ ಬಳಿಗಲ್ಲು ಪೊರಟನು ಠಕ್ಕನು ತಾನಲ್ಲು ಪೊರಟನು ಠಕ್ಕನು ತಾನಲ್ಲು ಆ ಮಂಡೆ ವೆಚ್ಚ ಮಾರೇರಿ ಹೆಚ್ಚಿನಕ್ಕೆ ಮಂಡೆ ಉಂಡು ಮಂಡೆ ಉಂಡು ಮಂಡೆಡು ಬೊಂಡುಲಾ ಉಂಡು ಮಂಡೆ ವೆಚ್ಚದಾಯ ವಂಡ ಖರ್ಚಿಗೆ ಪಣ ಬಿಜ್ಜಿ ದಾಯತ್ತುಂಡೆ ಎಂಚಿನೇ ಎನ್ನ ಅಮ್ಮೆ ಇಲ್ಲೇ ರಡ್ಡು ಜೋಕುలను ಬುಡ್ನ ಬೇತ ದಾಲ ಮಾಲ್ತಿ ಎತ್ತಿಜೇರಿ ಆಂಡ ಒಂಜಿ ಬೇಲೆ ಮಾಲ್ತಿದ್ದೇರು ಮಾತ್ರ ಎಂಕ್ ಕೊರ್ತಿ ಪಲಿಲ್ಲ ಅಲ್ಲೇನೆ ಅರಸುಲೆಗ್ ಮದ್ಮೆ ಮಲ್ತು ಕೊಡ್ತೇರು ಅಂಚೆ ಯಾರು ವಾರ ಕೊರ ತಿಂಗಳು ಕೊರ 15 ದಿನ ಕೊರ ಅಡೆ ಪೋಪುಣಿ ದಾಯೆ ಅಕ್ಕನ ಮಂಗಾಟ ಅದು ದಾನೆಲ್ಲ ದೆತೋಂದು ಉಪ್ಪುಣಿ they ಅಕ್ಕನ ಮಂಗಾಟದು ಮಂಗಾಟದು ಈತ ಮಲ್ತು ಮಾಡ್ದೆ ಆಂಡಲ ಖರ್ಚಿಗೆ ಯಾರು ಜಿ ಮಾರೇರೆ ಯಾನು ಓ ಮಾರ್ಯಾರೆ ಮರಲು ಮಾತಾಡು ಅಂಡ ಯಾನು ಒರಿಯಣ ಎನ್ನ ಬೀರಾಡ್ದು ಕಂಡ ಬಟ್ಟೆ ಜವನರಿ ಕಿಸೆಟ್ಟು ಮುಕ್ಕಲಾಯ ಬಿಟ್ಟಿಗೆ ಏತಿ ಜನ ಚೆನ್ನಯ್ಯಣ್ಣ ಚೆನ್ನಯ್ಯಣ್ಣ ದುಂಬು ಚೆನ್ನೆ ಒಂದೊಂದು ಇತ್ತೇರಿ ಇತ್ತೆ ಚೆನ್ನಯ್ಯಣ್ಣ ಅಂದು ಶುರು ಮಾಡ್ತೀರಿ ಅಂಚ ಅಕ್ಕ ಅಂತ ಓದು ಬರ್ಕ ಅಂದು ಬಿದಾಡ್ತೀನಿ ಪೋಪೆನ್ നടത്തത് ಇದೇ ಬೋಂಡು ಬಾರೇರೆ ಅದು ಗಾಡಿ ಇಡು ಪೋಲಿ ಗಾಡಿ ಇಡು ಎಂಚ ಪೋಪುನು ಮಣ್ಣಿ ಮಾರ್ಗ ಸಮಂಡೆ ಮಾರ್ಗೋಡು ನಮ್ಮ ಸಾಧಿ ನಾಡೊಂದು ಬೋಡಾತೆ ಗಾಡಿ ಇಡು ಬೋಂಡ ಐಕ್ ಬೋಡಾದ ನಡತೋ ಬರ್ತದಾನೆ ಬಾಜಿ ಹೇಳ್ದು ತಡೆಪುಡಿ ಒಂಜೆ ಒಂಜಿ ಇಲ್ಲ ಆ ಒಂಜಿ ಗುಡ್ಚಿಲ್ ದೋಜೊಂದುಂಡು ತೂಕ ಒಂಚೂರು ನೀರಿಗೇನಿಗ ಏರಿ ಇಲ್ಲದಲ್ಲ ಏರಲ್ಲ ರೇ ಒಂಚೂರು ಬಾಜೆಲ್ಲ ಹಾಪುಂಡು ಒಂಚೂರು ನೀರು ಕೊರೋಲ್ಯಾ ಅನ್ನಂದು ಬಾಜೆಲ್ಲ ಬಾ ಅಡೆ ಪುಣ್ಯಜಪ್ಪ ಈ ನಮ್ಮನೆ ಅಂಬುಳ ಈ ಸಾದಿಲ ಸಮಾಜಿ ಓ ಅಲ್ಲ ನೀರು ಬಾ ಕೊಡ್ತಾರ ಕಂಡನ ಚೆನ್ನಯ್ಯ ವಿಭ್ರಮೆಗೊಂಡ ಅರರೇ ಏನಿದ ಜರಿ ದುಂಡು ಕುಚೆಯಾರೀಕೆ ದುಂಡು ಕುಚೆಯಾರಿಗೆ ಎನ್ನುದ ವಿಚಾರಿಸಿದನವಳ ಅರರೇ ನೀರು ಕುಳಿತು ಕೊರ್ನ ಪೊನ್ನಣ ತೂದನಗ ಅಯ್ಯಯ್ಯೋ ಇಂಚಿನಾಳ ಒಂಜಿ ಉಂಡ ಮಾರೇರೆ ಭಾರಿ ಪುರ್ಲುದ ಪೊಣ್ಣು ಅವಳ ಈ ಕಾಡದ ನಡುಟು ಒಂಟಿ ಇಲ್ಲಿ ಏನಾದಪ್ಪು ತೂಕ ಕೇಣ್ಗ ನಾರಿ ನೀ ನೀಡುತ್ತ ಪೊರೆದಿಗೆ ವಾರಿ ನಾರಿ ನಾರಿ ನೀ ನೀಡುದ ಪೊರೆದಿಗೆ ವಾರಿ, ನೀಡುದ ಪೊರೆದಿಗೆ ವಾರಿ ನಾರಿ, ನೀ ನೀಡುದ ಪೊರೆದಿಗೆ ವಾರಿ, ಯಾರೆಂಬುದ ನುಡಿ ವೈಯಾರಿ. ವೀರನು ಗನ ಗಂಭೀರವೋ, ವೀರನು ಘನ ಗಂಭೀರನು ನಾನಿಗೆ ಯಾರೆಲೆ ನಿನ್ನ ಜವಾರದ ಪರಿಚಯಗಳು. ವೀರನು ಗಂಭೀರನು, ವೀರನು ಗಂಭೀರನು ನಾನಿಗೆ ನಾರೆಲೆ ನಿನ್ನ ಜವಾರದ ಪರಿಗಳ ನೀಯೇ. ನಾರಿ ನಾರಿ ನೀಡುತ್ತ ಪೊರೆದಿಗೆ ವಾರಿ, ನೀಡುತ್ತ ಪೊರೆದಿಗೆ ವಾರಿ, ಯಾರೆಂಬುದ ನುಡಿವೈಯಾರಿ, ಯಾರೆಂಬುದ ನುಡಿವೈಯಾರಿ. ವೀರನು ಘನ ಗಂಭೀರನು, ವೀರನು ಘನ ಗಂಭೀರನು, ಕಾರೆಲೆ ನಿರ್ಣಯವಾದ ಪರಿಗಳ ನಾರಿ. ನಾರಿ ಎಂಚಾಂಡ್ ಬದುಕಿಯ ಅವು ಈರೇನ್ ತೂದ ಈ ಬದುಕಾಯ, ಈ ಬದುಕಾಯ, ಈ ಬದುಕಾಯ, ಈ ನೀರ್ ಪಾಪನ ಸ್ಥಿತಿನೂ ತೂನಗನೆ ಗೊತ್ತಾಂಡಿ. ಈ ಬದುಕಾಯ, ಈ ಬದುಕಾಯ, ಯಾನ್ ಬದುಕಾಯನ ಏನನಿ ಈ ಬದುಕಾಯ ಬದುಕಾಯ ಅಂದ ಭಾರಿ ದೂರ ನಡ್ತಂದು ಬರ್ತೇನೆ ಅಂದಿ ಹತ್ತಿದನಗ ಚಿಡೋ ಪಾರೈದಿ ನೀರು ಕೊಡ್ಬಿಡಿ ಸೈತ್ಯ ಮಾತ್ರ ಅತ್ತೆ ಅವಲತ್ತು ಮೂಲೊಂದು ಎಂಕಲೆ ಇಲ್ಲಿ ತಿನ್ನಿಟ್ಟಾಣ ಅಂದು ಅನ್ಬೆ ಓಲ್ ಆಂಡಲ ನರಮಾನಿ ಜನ ಜಾಗಿಡಿ ಕಾರಣ ಇಲ್ಲಿ ತಿನ್ನಿಟ್ಟಾಂಡಿ ಇಲ್ಲದಲ್ಲ ಈ ತಿನ್ನಿಟ್ಟಾಂಡಿ ಯಾನ್ ನೀರು ಕೊರ್ನೆಟ್ಟಾಂಡಿ ಪಕ್ಕ ಬದುಕೇನೆ ಅಂದಂದು ಇಲ್ಲಕ್ಕ ಇದು ಮುಟ್ಟ ಬೇತೆ ಇಲ್ಲಿ ಜಡದ ಇಜಿ ಇಂದು ಒಂಜಿ ಬಾರಿ ದೂರ ಉಡುಪನೆ ದೂರ ಅಂದಂದು ಇನ್ನೊಂಜೆ ಇಲ್ಲಿ ಎಂಕ ಅಂದ ಅಂದೆ ಇಲ್ಲಕ್ಕ ಹಾ ಇಲ್ಲ ಅಲ್ಲಿ ವರ್ತಿಯಪ್ಪನ ಅಣ್ಣ ಇಲ್ಲಿ ಬರ್ಬೇನ ಅಣ್ಣೆ ಇಲ್ಲಿ ನನಗೆ ಇರ್ದಾನೆ ಉಳ ಇಲ್ಲೇನ ಇಚ್ಚಿಜ್ಜಿ ಉಳ ಇಜ್ಜಿ ಅತ್ತ ಅಣ್ಣೆಲೆ ಅಲ್ಲ ಎರಡು ಜನ ಅಣ್ಣೆ ಉಳ್ಳ ಇಲ್ಲ ಅದು ಉಳ್ಳ ಅಣ್ಣೆ ಉಳ ಇಜ್ಜಿ ಇದೇ ಬರ್ತೀನ ಈಗಲ ಮಟ್ಟಕ್ಕೆ ಬೋತಿ ಅಂತ ಕಲ್ಪೇರ ಬರ್ತೀನ ಕಲ್ಪೇರ ಕಲ್ಪೇರ ಈ ಕಲ್ತಿದ್ಯಾನ ಒಂತಂತೆ ಒಂತ ಕಲ್ತಾನ ಪೊಣ್ಣುಲಾತಿ ಹಿಡ್ದೆಚ್ಚಿಗೆ ಕಲ್ಪೇರ ಬಲ್ಲಿ ಅವಕಾಶ ಅಯ್ಯ ಅವಕಾಶ ಆತ ಅವಕಾಶ ಇತ್ರ ಪೊಣ್ಣುಲು ಹೆಚ್ಚಿಗೆ ಕಲ್ಪೇರ ಅಲ್ಲಿ ಅಂದೆ ಪೊಣ್ಣುಲು ಏತ್ ಕಲ್ತುಂಡಲ್ಲ ಒಬ್ಬಕ ನಾನು ನೀಲಾಡ್ಬೋದು ಕರವಿಸಾಲದೆ ಕೂಡ ಇರ್ತಾವ ಬೊಕ ಜೀರ ಕರ್ಮ ಒಳ್ಳೆ ಕಣ್ಣಿನ ಪುದರ ಇಂಚ ಕಣ್ಣಿಗೆ ಅಣ್ಣೆ ಮಾತ್ರ ತದ ಅಪ್ಪೆ ಮಾತ್ರ ಉಳ್ಳೇರ ಎಂಚಿನ ಒಂಚೂರು ಸಂಗತಿ ಪಣ್ಣುಲ್ಲ ಯಾನೇರಿಂದಿ ಶಂಕರ ಶಕ್ತಿಶಾಲಿ ಧೀರೆ ಧೀರೆ ಗಣಗಂಭೀರೆ ಗಣಗಂಭೀರಿ ಚೆನ್ನೈ ಎನ್ನ ಪೂತಾರು ಚೆನ್ನೈ ಚೆನ್ನೈ ಈರಾ ಈ ಊರ್ದಾರತ್ತ ಈ ಊರ್ದಾರತ್ತೆ ಒಂಚೂರು ವಿಷಯ ಪಣ್ಣುಲ್ಲ ಯಾನೇ ಗೌರಿಗೆಲ್ಲುವುದನ್ನ ಬೆದರು ಓರ್ವನ ಗ್ರಜ ವೀರನವರಾಜನ ವಿದ್ಯೆಗಳಿಯಲು ವೈದಿಗ ಎಲ್ಲವಲ್ಲೂ ಬೇಗ ಮುಂದೆ ಹೋಗುವುದು ಉಚಿತ ವೀರ ಗೌರಿ ದಾದಿ ಅತ್ತೆ ಈರು ಬುಡ್ನ ಕಣ್ಣನ್ನು ಮುಚ್ಚಿ ಜಾರಿ ತೂಯಿನಡೆಗೆ ತೂಂದುಲ್ಲಾರ ದಾದ ಅವಸ್ಥೆ ಬುಡ್ನ ಕಣ್ಣನ್ನು ಮುಚ್ಚಿಂಡ ಆತೊರ್ತು ತೂಪುನಲ ಇಜ್ಜಂದೆ ಆಪುಂಡತ್ತ ಐಕ್ ಮುಚ್ಚೇರ್ನೆ ಬಹುಶಃ ಇಂಚಾದು ಪೋಡು ಇಂಚವು ಆಶ್ಚರ್ಯ ಆಶ್ಚರ್ಯ ಛೇ ಇಂಚಿನ ಒಯ್ಕ್ ನಿನ್ನ ಈ ಪೊರ್ಲು ಒಂದೇನು ಮಾತಾ ತೂದನಾಗ ಇಂಕ್ ಬಾರಿ ಆಶ್ಚರ್ಯ ಯಾರು ಪೊರ್ಲು ಅಂದಪ್ಪ ದಾದನು ಈರು ಪಂಡದೇ ಗೊತ್ತಾತಿ ಅಂದ ಎಂಕ್ ಇನ್ನು ಮುಟ್ಟ ಏರ್ಲ ಪಣತಿಜೆ ನಿಕ್ ಈ ಪೊರ್ಲು ಇಜ್ಜಂದ್ ಗೊತ್ತಿಜ್ಜಂದ ಬಾರಿ ಎಡ್ಡಾನ್ ಅಂದೆ ಯಾನ್ ಪಂಡ ನಿಕ್ ಗೊತ್ತಾರತ ಅಂದ ಚೆನ್ನೈ ಅಣ್ಣ ಓ ಇಂದು ಯಾನೆ ಏರಂದು ಕೇಣೊಂದಿಲ್ಲ ರತ್ತಿ ಎನ್ನ ಪುದಾರ್ ಪಣಂದೆ ತಪ್ಪು ಮಲ್ತೆ ಎನ್ನ ಪುದಾರ್ ಗೌರಿ ಇಂದು ಗುರಿ ಆ ನಮ್ಮನೆಲ್ಲ ಪುದಾರ್ ಉಂಡ ಗುರಿಯಿಂದ ಏರಿಯಲ್ಲ ಪೊನ್ನುಲೆ ಪುದಾರ್ ದಿಪ್ಪೇರೆ ನೀನ ಎಂಚಿನವು ಕಿವಿಗೆಂಜೀರಿಗೆ ಏಂಡು ಎಂಕ ಅನುಮಾನ ಎಂಜಿನ ಈ ರೀಮೆಟ್ ಉಂಟು ಬಲತ್ತ ಬುಡ ಕೆಂಜ ಅಂದು ಕೇಂಡು ಕೇಂಡು ಬೊಕ್ಕ ಗೌರಿಂದ ಯಾರು ಬಣ್ಣದಿಲ್ಲ ಗುರಿಯಿಂದ ಬಣ್ಣದಿಲ್ಲ ಗೌರಿಯ ಅಯ್ಯೋ ನಿನ್ನ ಪೊರ್ಲು ತೂಪುನ ಇಡೆಟ್ಟು ಗೌರಿ ಗುರಿ ಅದು ಪೋಯಿನಿ ದಾದನು ಅಂಚಲ ಆಪುಡತಿ ಅಣ್ಣನ ಸಂಗತಿ ಮಂಡೆ ರಾಜಣ್ಣ ರಾಜಣ್ಣ ಅಂದಂದು ಎಂಗ್ಲು ರಡ್ಡೆ ಜನ ಅಪ್ಪೆ ಅಮ್ಮೆ ಇಜ್ಜೇರಿ ಅಪ್ಪೆ ಇಜ್ಜೇರಿ ಇಜ್ಜೇರಿ ಇಜ್ಜೇರ ಇಜ್ಜೇರಿ ಐತೇರಾ ಬೊಕ್ಕ ಇಜ್ಜೇರಿ ಉಂಡ ಸೈತೇರಿಂದಿಲ್ಲ ಐತೇರಾ ಬಾರಿ ಎಂಚಿನ ಒಂಜಿ ಪುಣ್ಯಾತ್ಮೆದಿ ಮಾರ ಐತೆ ನಿನ್ನ ಲೆಕ್ಕಂದ್ರೆ ಪುಣ್ಯಾತ್ಮೆ ಪೊಣ್ಣುಳು ಪ್ರಪಂಚದ ಬೇತೆ ಇರಲಿ ಇಜ್ಜಿ ಅಣ್ಣ ಪೋಲೇರಿ they ಈರ್ ಮರ್ಲಿ ಈರ್ ಸರಿ ಇಜ್ಜಿ ಅಪ್ಪೆಮ್ಮೆ ಸೈತ ನಾನು ಬೇಜಾರು ಪಣ್ಣೊಂದಿಲ್ಲ ಈ ಪುಣ್ಯಾತಿಗೆ ಬೇಜಾರು ನಿಕ್ಕ ಬೇಜಾರು ಎಂಕ ಕೇಣರೆ ಏತು ಖುಷಿ ಆಪುಂಡು ಹೌದೇ ಸತ್ಯವಂತ ಏರೇರ್ನ ಅಪ್ಪೆಮ್ಮೆ ಸೈತಂದ್ರೆ ಈರಿಗೆ ಖುಷಿ ಏರೇರ್ನ ಅಪ್ಪೆಮ್ಮೆ ಎತ್ತು ಬೊಕ್ಕ ಪೊರ್ಲುದ ಪೊಣ್ಣುള്ള ಅಪ್ಪೆಮ್ಮೆ ಅಕ್ಲಿ ಜವಂದೆಲ್ಲ ಅನಗ ಅಪ್ಪೆಮ್ಮೆ ಪಟಕ್ಕ ಬುರ್ದು ಸೈಯೋಡು ಹೌದೇ ಸೈಯೋಡು ಅದೇ ಉಪದ್ರಯ ಒಂಜಿ ವೇಳೆ ಸೈತಿ ಜರ್ದಾನ ದೊಂಡೆಗೆ ಜುವ ಜುವ ಕೋರಿದಲ್ಲದಲ್ಲ ಕೆರೋಡು ಈರಿಗೆ ಪೊಣ್ಣು ಜೋಕ್ಲಿ ಎತ್ತು ಎಂಕ್ ಮತ್ ಎಂಕ್ ಆತಿಜ ಒಲ್ತರ್ದು ಅಂಡ ಆಯ್ನ ಆತಿ ಬೇಗ ದೇವೇರಿ ಈರಿಗೆ ಮದ್ಮೆ ಆದ ಪೊಣ್ಣು ಲೇಕೊರಡೆ ಈರಿಗೆ ಬೇಗ ಸೈಲಿ ಬೊಕ್ಕ ಇಂಚಿನಿ ಬನ್ನಿ ಬೊಕ್ಕ ಜವಣೆ ರಾವೊಂದು ಬತ್ತಲಕಣೆ ಅಪ್ಪೆಮ್ಮೆ ಸೈತಿ ಜರ್ನಾಂದ ಕೋರಿ ತಲ್ಲದ ಕೆರೋಡು ಅಂಚಿನಕುಲು ಉಲ್ಲೇರಿ ಉಲ್ಲೇರ ಅಂದ ಒಂಜಿ ತುಂಡು ಕೋರ್ದ ತುಂಡು ಕಡಿಮೆ ಆಯ್ನಕ್ ಅಮ್ಮೆಕೆ ಎಣ್ಣಿಗೆ ಇಂಕು ಅಂದು ಇಜ್ಜಂದಿಗೆ ನಿಂಕು ಬೋಡ ಬಂಡದ ಮೇ ಜುವ ಜುವ ಕೋರಿ ತಲ್ಲದ ಪಾಪ ಬರ್ಪುಂಡಿ ಈರು ಅಂಚಿನ ಕೆರ್ನಿಯ ಯಾನತ್ ಬೇತೆ ವಿಷಯವನ್ನ ಸೈಯಡ್ ಬಿಡ್ಲಿ ಆವಡಿ ಇಂದು ಏನ ಪರಿಚಯ ಸೈಯೊಂದಿತ್ತಿನಾರೇನು ಬದುಕದೆ ನೀರು ಪರಿಯಾರಿ ಪುಣ್ಯಾತ್ಮ ಏನು ಪೊಣ್ಣು ಒರ್ತಿ ಉಪ್ಪುನೆ ಪೋಲಿ ಈರು ಪೋಲಿ ಪೋಲಿ ಗೌರಿ ಗೌರಿ ಎಂಚಿನಾಂಡು ಇಜ್ಜಿ ನೀರು ಕೊಡ್ತಾಂಡು ನಾನೇ ನೀರತ್ತು ನನ್ನೊಂದು ವಿಷಯಕ್ಕೆ ಏನಾರ ಉಂಟು ಏರ್ಲಿಜ್ಜಾರತ ಈರ್ ದಾದಿ ಮರ್ಲಿ ಇರ್ಲೆಕ್ಕ ಉಳ ಏರ್ಲಿಜ್ಜಾರತ ಉಳ ಏರ್ಲಿಜ್ಜಾರತ ಇತ್ತೇರ್ನ ಇತ್ತೆರ್ನ ಇತ್ತೆರ್ನ ಬರ್ಚಿ ಇಜ್ಜೇರ್ದಾಂಡ ನಮ್ಮ ಸೀದ ಉಳ ಪೋದು ಒಂಜಿ ಪದ್ಯ ಬಾತು ಕುಳ್ಳುದು ಒಂಚೂರು ವಿಶ್ರಾಂತಿ ಮಲ್ಪುಗ ಪಾತ್ರೆ ಜಾಗ್ರತೆ ಗೊತ್ತುಂಡ ಅಧಿಕ ಪ್ರಾಸಂಗ ಏ ದೇವರೇ ನಿನ್ನಂಚಿನ ಮರ್ಲೇರಗ್ಲೆ ಸೈಪುನ ಪುರ್ತು ನೀರು ಕೊರಿಯ ನೀ ಸೈತದ ಮಣ್ಣು ಮರ್ಲಿ ಪ್ರಾಣ ಪೋಪುನ ಪೊರ್ತುಡು ಬದುಕಾಣದಂಡ ಇಂಚಾನ ಯಾನ ಸತ್ಯ ಒಂಜಿ ತಪ್ಪು ಮಲ್ತೆ ನೀರು ಕೊರಿಯರ ಬಲ್ಲಿತ್ತಿಂದು ಸಂಕ ವಾಸನ ಹೊರಡಿತೀನಿ ಬೋಡ ಕೈ ಪೇರೆ ಓ ದೇವರೇನೆ ಮರ್ಲೇರು ಉಪ್ಪೊಡು ಈ ಉಲ್ಲೇರು ಬೇಜಾರು ಮಲ್ಪರೆ ಎಂಚಿನ ಬೇಜಾರು ಗಜ್ಜಿಬಿಡಿ ಮಲ್ ಕೋಪ ತೊಂಡೆ ಎಂಚಿನ ಪಜೆ ವಾಡ್ನಿ ಕುಲೋಣ್ಣಿ ಪಾಚರ್ನಿ ఒక పోపునే ಪಜೆ ಬಾಡ್ದು ಪುಣನಿ ಜಪಡವನಿ ಇರ್ನ ಪೋಪರೆ ಧೈರ್ಯ ಬಂದಿದೆ. ಕುಸಾಲ್ ಮಾತಾಡ್ದು ಪೋರ್ಚುಗಲ್ ನಿನ್ನ ಬೇಜಾರು ಕಲೆಕ್ಕ ಅಂದ್ ಬಂದು ಬೆಟ್ಟಿಗೆ ಎಂಚಿನಪ್ಪ ಓ ಇನ್ನು ಕಲೆಪುನೆ ಬೇಜಾರು ತಿಗಲ್ದ ಕಟ್ಟ ಒಂದು ಪಜೆಟ್ ಕುಲ್ಲದು ಬೇಜಾರು ಕಲೆಪುನೆ ಎಳನಿ ಎಲಗ್ಗಾರವಲ್ಲಿ ಹಾಳಾದ ಮಣ್ಣು ಎಲಗ್ಗಾರವಲ್ಲಿ ಎಂಚಿನ ಎಳಗವನು ಎಲಗ್ಗಾರವಲ್ಲಿ ಏರೇನು ಎಂಕಿ ಎಲಗಡ್ರ ದಾಣೆ ಗೊತ್ತು ಅಣ್ಣನ ಲಪ್ಪೆ ಅಣ್ಣೆ ನಿನ್ನ ಅಣ್ಣೆ ಅಣ್ಣೆ ಮಣ್ಣು ತಿಂದೆ ಮಾತಿರ್ರಿ ಬರ್ಬಿಡಿ ಬರ್ಬಿಡಿ ಬರ್ಬಿಡಿ. ಒಂಜಿ ಕಾರು ದುಮ್ಮದಿಯಲ್ಲ ಕಾರು ಕರ್ಪೆ ನಿನ್ನಂಚಿದ್ದಾಗಲೇ ಕಾರ್ ಕಡ್ಪಿಂದತ್ತು ಚೆಕ್ಕಿಲಿ ಕಡ್ಪಾಡು ಅಂದಯ್ಯ ಒರ್ತಿಯ ಪೊನ್ನಿಪುರ ಅಂದ ಈ ಆನ ಸೆರಗಿನ ಪತ್ತು ಒಯ್ತನ್ನುಲ್ಲತ್ತ ಅಂದೆ ನಿಕ್ ನಾಚಿಗೆ ಪೂಜೆಯ ಈ ಆನತ್ತಯ್ಯ ಆನಾಯನೆ ಮಲ್ಪಡೇನ ಬೇರೆ ಆನಾಯನೇ ಮಲ್ಪಡೇನ ಬೇರೆ ಬೊಕ್ಕ ಪೊನ್ನ ಮಲ್ಪಣಲ್ಲ ಅಂಚತ್ತಿಯ ಈ ಮಲ್ತನ ತಪ್ಪಾಂಡಿ ಪಂಡಿದು ಆ ಪೊನ್ನನ ಕಾರು ಕಾರು ಪತ್ತು ಪೋಯಂದಂಡ ನಿನ್ನ ಪ್ರಾಣ ಸಹ ಪುರುಷನಾತನ ಕಾಣುತ್ತ ಬಲಿ ಶಿರವದಗಿದಿ ಮಧುರ ವಚನದಿ ನುಡಿದಳ ಜಡದಿ ಸರಿ ಸಮಯದೊಳೈದು ತೆಂದನು ಪೊರೆರುದಗೆ ಮನದುಂಬಿಗುದು ಧೀರಾ ಸರಿಯ ಸಮಯದೊಳೈದು ತೆಂದನು ಪೊರೆದುದಗೆ ಮನದುಂಬಿದಗುದು ಮರೆಯಲಾರಿഞ്ഞಿ ಜನುಮದಲ್ಲಿ ಮರೆಯಲಾರೆ ಎಂದನುದ ನುಡಿದಳು ನಮಿಸಿ ಪುರುಷನಾತನ ಕಾಣುತ್ತ ಬಲಿ ಶಿರವ ತಗ್ಗಿಸಿಯ ಆ ಎನ್ನುತ್ತಲರುಗಿ ಜನಪಜಾತ ಸನ್ನಿಹ ಕೈದಲು ಆರೇ ಜನಪಜಾತ ಸನಿಗ ಕೈದಲು ವನಿತೆರೇ ವನಿತೆ ನಾದಿ ನೆಲನಗೀತಿ ಮೌನವಾಂತಳು ವನಿತೆ ನಾದಿ ನೆಲನಗೀತಿ ಮೌನವಾಂತಳು ವನಿತೆ ಮೌನವಾಂತಳು ವನಿತೆ ಮೌನವಾಂತಳು ಗಲ್ಲವನ್ನು ಬೆರಳೊಡೆತ್ತಿ ನಿಲುವನಾತನು ಗಲ್ಲವಲ್ಲು ಬೆರಳೊಡೆತ್ತಿ ನಿಲುವನಾತನು ಕುಲ್ಲನಯನಿ ಬೆಳಲಂ ಪುಳಕದಿಂದ ನಡುಗಿ ನಿಂತಳು. ಪುಲ್ಲ ನಯನೆ ಪುಳಕದಿಂದ ನಡುಗಿ ನಿಂತಳು. ಪುಲ್ಲ ನಯನೆ ಪುಳಕದಿಂದ ನಡುಗಿ ನಿಲ್ಲುತ್ತಳೋ. ಕಣ್ಣು ಕಣ್ಣು ಸೇರಿದಾಗ ಸ್ಮರಣಲೀಲೆಯೋ. ಕಣ್ಣು ಕಣ್ಣು ಸೇರಿದಾಗ ಸ್ಮರಣಲೀಲೆಯೋ. ತನ್ನ ತಾನು ಮರೆತಳಾಗ ನಿಜದಿ ಬಾಲೆಯೋ. ತನ್ನ ತಾನು ಮರೆತಳಾಗ ನಿಜದಿ ಬಾಲೆಯೋ. ತನ್ನ ನಾನು ಮರೆತಳಾಗ ನಿಜದಿ ಬಾಲೆಯೋ. ದೂರ ಸರಿದು ನುಡಿದಳಾಗೆ ಸಲ್ಲದಿ ಕೃತಿ. ದೂರ ಸರಿದು ನುಡಿದಳಾಗೆ ಸಲ್ಲದಿ ಕೃತಿ. ವೀರಮರವು ಬೇಡ ಸನಿಗ. ವೀರಮರಲು ಬೇಡ ತನಿಗ ಅಲ್ಲ ಸಂಸ್ಕೃತಿ. ಬೆದರಬೇಡ ಚೆಲುವೆ, ಬೆದರಬೇಡ ಚೆಲುವೆ, ಬೆದರಬೇಡ ಚೆಲುವೆ. ನಿನ್ನ ನಾನೇ ವರಿಪೆ, ನಿನ್ನ ನಾನೇ ವರಿಪೆ, ನಿನ್ನ ನಾನೇ ವರಿಪೆ. ಮದನ ತಾಪ ತಾಳಲಾರೆ, ಮದನ ತಾಪ ತಾಳಲಾರೆ, ಮದನ ತಾಪ ತಾಳಲಾರೆ. ನಿನ್ನ ಬೆರೆಯುವೆ, ನಿನ್ನ ಬೆರೆಯುವೆ, ನಿನ್ನ ಬೆರೆಯುವೆ. ಬೆದರಬೇಡ ಚೆಲುವೆ, ನಿನ್ನ ನಾನೇ ಬರಿದುವೆ. ಎರುದಲರು ಗೀತಾದೆ ಸನಿಗ ಗೈದಿದೆ. ನಿನ್ನ ಕೊಡುವೆ. ಈರ್ನ ಆಸದೆ ಲೆಕ್ಕ ಯಾನ್ ಈರಿನ ಸೇರಿಯೇ ಅಂದಿಯಾ ಅಂಡ ಎಂಕೊಂಜ ಅನುಮಾನ ಎಂಚಿನ ಅನುಮಾನ. ಎನ್ನ ಬದುಕಿಗೆ ಭದ್ರತೆ ಎಂಚಿನೋ ಎನ್ನ ನೀರು ಮದ್ಮೆ ಆಪೆಂಚು ಪಂಡರತ್ತೆ ಅಂದೆ ಎನ್ನು ಆ ಕಾರಣಗಳ ಕೈ ಬುಡುಪು ಜರತ್ತೆ. ಅಯ್ಯೋ ದೇವರೇ, ಅಂಚಿತ್ನೇನೆ ಯಾನು ಒಂಜಿ ಊರದ ಅರಸು ಮಾರ್ತಾಂಡೆ ಯಾನು ಅಂದು ಆಂಡಲ ಎಂಕ ವಿಶ್ವಾಸ ಬರಡತ್ತೆ. ಧೈರ್ಯಗ ಪಾತ್ರಗಪ್ಪೆ ವಾ ಕಾರಣಗಳ ನೀನನ್ನು ಏಪಗಳ ಮದಪುಜಿ ಎನ್ನ ಬುಡಿದ್ಯಾದಿನ ಸ್ವೀಕಾರ ಅಲ್ಪೆ ಪತನು. ಹಬ್ಬ ಇತ್ತೆ ಸಮಾಧಾನ ಅಂಡೆ, ಇತ್ತೆ ಸಮಾಧಾನ. ನಾನು ಪೋದು ಬರಡ ಪಂಡ. ಸರಿ ಪೋದು. ಆವ್. ಬುದ್ಧಿದ ವಿಕಸನಗೂ ಬೋಡಿತ್ತು ನಾವು ವಿದ್ಯೆ ವಿದ್ಯಾಭ್ಯಾಸವರಿ ಇತ್ತುವರಿಯಾಗಿತ್ತನನ್ನಾಡ ಜೀವನಡು ತನ್ನ ಒಂಜಿ ಗುರಿನು ಸಾಧನೆ ಮಲ್ಪೆರ ಸಾಧ್ಯ ಉಂಡು ನೆಲೆತರಿನಂಚಿನ ಎನ್ನಮ್ಮೆರು ಕಾಂಚನಪುರದ ರಸಲು ಭದ್ರಸೇನೆರು ಐಗುಲ ಮಠಕ್ಕೂ ಏನನ್ನ ಕಡಪುಡ್ದು ಕೊರಿಯರು ಆ ಐಗುಲ ಮಠಟೇ ಇಂಕ ತುವೆರ ತಿಕ್ಕನೆ ಇನಿ ಕೋಡತ್ತು 16 ವರ್ಷ ಕರಿದು ಪೋಣು ನಮ್ಮ ಐಗುಲೆ ಮಠಟ್ಟು ಬರವು ಸರವನ್ನು ಕಲ್ತೊಂಡ ಬಿರು ಪಗರಿ ಕಡ್ಸಲೆದ ವಿದ್ಯೆలను ಕಲ್ತೊಂಡ ನರಮಾನ್ಯಾದ ನನ್ನ ಬದುಕುನ ಎಂಚ ಪನ್ಪುನ ರೂಪಿಸಾಲೆ ಮಗ ಬದುಕುನ ವ್ಯಕ್ತಿಗ ಪ್ರಪಂಚ ಪನ್ಪುನ ಉಡುಪಾದೀನ ಪುಸ್ತಕ ಮಗ ಗುರುಮಠಟ್ಟು ಕಲ್ತನ ವಿದ್ಯೆನೇ ಶಾಶ್ವತ ಅತ್ತು ನಿಖಲು ಜೀವನಡು ಕಲ್ಪುಲೆ ಇಂಚ ಆಶೀರ್ವಾದ ಕೊರಿಯರು ಆರು ತರತಮಿತ್ತು ಕೈದಿದ ಮುತ್ತುದ ಲೆಕ್ಕನ ಪಾತೆರ ಬಣ್ಣಗ ಉಡಲು ದಿಂಜಿನಿ ಅನಾಥ ಆಯಿನಂಚಿನ ಇಂಕ ಆಶ್ರಯ ಕೊರ್ನಾರು ಇರು ನಮ್ಮಿರಿ ರತ್ನಶೇಖರ ಬಣ್ಣ ಇರು ರತ್ನಪ್ರಾಯ ಆದ ಪೋಯರನ್ನ ಬದುಕಗೆ ಯಾನು ಬಡವು ಬಾಜಲು ಮೇಯ್ಕು ಕುಂಟಿಜ್ಜನ್ನ ಪೊರ್ತುಗು ಮಾತ ಭದ್ರತೆನ ಮಲ್ತು ಕೊರ್ದು ಏನನ್ನ ಈ ಮಟ್ಟಗು ಮುಟ್ಟಾಯಿನಂಚಿನ ಎನ್ನ ಪಾಲ್ದ ದೇವೇರಿ ಇರು ನಮ್ಮಿರಿ ಈ ಪೊರ್ತುಗು ನಮ್ಮ ಅರಮನೆಗೆ ಪಿದಾಡ್ದುಂತದ ದಾಯ ತಡಮಲ್ಪುನಿ ನಮ್ಮ ನಿರೀಕ್ಷೆಡೇ ಅರಮನೆ ಟಿಪ್ಪೆ ಯಾನು ಬರುಡೆ ಅರಮನೆಗೆ ಅಗತ್ಯ ಬರುಡು ಈ ಅಯ್ಯನ ಮೋಣೆ ತೂದೇ ಬರುಡತಿ ಖಂಡಿತ ಹೋಯ್ ನಮ್ಮ ರತ್ನನು ವಿನಯದೊಳ್ಳು ಸುರಿದನು ಜನಕ ಜನಕನ ಪದಯುಗ್ಮ ಕೆರಗುತ್ತ ರತ್ನನು ವಿನಯದೊಳು ಸುರಿದನು ಕರ್ಮದೇಳಿಗೆಗೈವ ಪಥವ ಕಂಡೀರ್ಪಿವು ಜನುಮದೇಳಿಗೆಗೈವ ಪಥವ ಕಂಡಿರ್ಪಿವು ಕರ ಪೂಜೆ ಗುರು ಮುಗದಿ ಜನಕನ ಪದಯುಗ್ಮ ಕೆರಗುತ್ತ ರತ್ನನು ವಿನಯದೊಳು ಸುರಿದನು ಪವಿತ್ರವಾಯಿನಂಚಿನ ಪಾದಗು ಸುಲ್ಮೆನ್ನು ಸಂದಾವಣ ಪುಣ್ಯ ಪಾದಗು ತರತಗ್ಗ ಅಪ್ಪಾಜಿ 16 ವರ್ಷಕ್ಕೂ ತುಂಬ ಈ ಅರಮನೆ ಹಿಡಿದು ಪಾಡ್ದು ಪೋಯಿನಕ್ಲು ಸರಿ ಬೋಡಿತ್ರಂಚಿನ ಬರವಸರವನ್ನು ಕಲ್ತದು ಜೀವನದ ಉತ್ಕರ್ಷಣ ಬಯಕನಂಚಿನ ನಿಖಲು ಎಡ್ಡೆ ಅಲೆ ಮಗ ಕಲ್ತದ ಬಲೆ ಆಶೀರ್ವಾದ ಕೊರ್ದು ಕಡಪುಡಿಯಾರು ದಿಂಜಿದ ಆಶೀರ್ವಾದ ಕೊರ್ತೆ 16 ವರ್ಷ ಐಗುಲೆ ಮಟ್ಟಟ್ಟು ಕಲ್ತ ಅಂದಪ್ಪ ಮೆಚ್ಚಿನಂಚಿನ ಗುರುಕುಲಂಜಿ ಪಾತಿರ ಪಂಡೇರು ವ್ರತ ಸಮಾವರ್ತನ ಹೋಮ ಕರೆಯನ್ನು ಮಗ ನಿಖಲು ನನ್ನ ಜೀವನಡು ಕಲ್ಪನ ಬೋಡಿತನಾತ ಉಂಡು ಪೋಲೆ ನನ್ನ ಸಂಸಾರದ ಜಂಜಾಟಗು ಬೂರಡೆ ಕೇವಲ ಸ್ವಾರ್ಥಿಲಾದ ಬದುಕಡೆ ನಿಖಲ ಕಲ್ತನ ವಿದ್ಯೆ ಉಂಡ ಇಂದು ಲೋಕದ ಉಪಕಾರಗು ಬೋಡದ ವಿನಿಯೋಗ ಮಲ್ಪುಲೆ ಇಂಚ ಆಶೀರ್ವಾದ ಕರೆದು ಕಡಪು ಸರಿಯಾಯಿನ ಮಾತಿರವು ಇಂದು ಯಾನು ಒರಿಯೇ ಬತ್ತಿನತ್ತೆ ನಮ್ಮ ಈ ಊರುಡೆ ಇಪ್ಪುಣೆ ಎನ್ನ ಆತ್ಮೀಯ ಮಿತ್ರೆ ರಾಜಣ್ಣೆಂದು ಪುದಾರು ಓಹೋ ಗುರುಮಠಟ್ಟು ನಿನ್ನ ಒಟ್ಟಿಗೆ ಕಲ್ತೊಂದು ನೋಡೋದಿ ತಾಯಿ ಬಜಿ ಬಡವೆ ಆಯಿ ಐಗುಲ ಮಠ ಕುಮಾರ್ಪುನ ಪೊರ್ತುಗು ವಿದ್ಯೆ ಕೊರ್ಲೇನು ಗುರುಕುಲ್ಡ ಕೆನ್ನಗ ಆಯನ ಸ್ಥಿತಿಗತಿನ ತೂದು ಆರು ವಿದ್ಯೆ ಕಲ್ಪಾಯರಂತೆ ಪಿರಜಾರಿಯರು ಆ ಪೊರ್ತುಗಾರಿಗ ಸಮಾಧಾನ ಪಂಡದು ಈರನ ಪುದರ ಪಂಡದಾಗ ವಿದ್ಯೆನ ಕಲ್ಪ ಧೈರ್ಯ ಕೊರ್ನಾರ ಅಂಚಂದ ಅವಲೇ ಬುಡ್ದು ಬರ್ರಂಕ ಮನಸ್ಸು ಬತ್ತಜಿ ಆಗ ಏರ್ಲ ಇಜ್ಜಿ ಐಕ್ಕ ಬಡ ದೀಡಲೆ ತೊಂದು ಬತ್ತಯ್ಯ ಎನ್ನ ಮೇಟಿಪ್ಪುಣ ಕುಂಟು ಎನ್ನ ಮೇಯ್ತು ನೆತ್ತೆರೆ ಅವು ಪರಪುಣ ನಾಂಡ ಈರ ಮಗನ ಕೊಡಿಗೆ ಎಂದು ತೆರಿಯೊಂದೆ ಆರು ಕೊರ್ನಂಚಿನ ಆ ಮಡನುಪ್ಪು ಎಂಕಿನ ಜೀವನకు ಭದ್ರತೆ ಆನಂದ್ ವಿಶ್ವಾಸೋಡು ಇಪ್ಪುಣಯ್ಯಾನ ಕಲ್ತನ ವಿದ್ಯೆ ಇತ್ತನ ಯಾವಂದು ಬೆಂದದು ತಿನ್ನೊಡ್ಡು ಜಗತ್ತಿನ ಜನಕಲು ಪಂಪಣಿಕೆ ಎಂದೆ ಬೇಲೆ ಮಲ್ಪಡೋಂಡು ಉಲ್ಲಾಸೊಂಡು ಕಲ್ತನ ವಿದ್ಯೆಗೆ ಸರಿಯಾದ ಬೇಲೆ ತಿಕ್ಕೊಂಡು ಆ ಬಣ್ಣ ವ್ಯತೆಟ್ಟುಳ್ಳೆ ಅವಕಾಶ ಒಂಜಿ ಕೊರ್ತು ಬೇಲೆ ನಿನ್ನ ಪುದರ್ ಎಂಜಿನ ಮಂಡಾಯಿ ಎನ್ನ ಪುದರ್ ರಾಜಣ್ಣೆ ರಾಜಣ್ಣೆ ಬಾಲರಿಂದಿಯ ಮಾತು ಕೇಳಿಯೇ ದೇಶ ಪಾಲನು ಮನದಲ್ಲಿ ಮರು ದೋಷ ತಾಳಿ ದೇಶಪಾಲರು ಮನದಲ್ಲಿ ಕಡು ತಾಳಿ ಶೀಲಗೆ ಅಂಗರಕ್ಷಕನ ಪಟ್ಟ ಪಾಲಿಸಿದ ಪುತ್ರನಾಸಖನೆನ್ನುತ್ತ ಬಾಲರೆತ್ತಿಗ ಮಾತ ಕೇಳಿ ದೇಶಪಾಲನು ಮನದಲ್ಲಿ ಕಡು ತೋಷ ತಾಳಿ ಎನ್ನ ಪುಗೆಲೆತ್ತರಗೂ ಬುಳೆದುಂತದ ಮಗ ನೀನನ್ನು ತೂದು ಸಂತೋಷ ಏತಾಂಡದ ಬಂದು ಬಣಿಯರ್ನೇ ಸಾಧ್ಯ ಇದ್ದಿ ಎನ್ನ ಒಂಜಿ ಜವಾಬ್ದಾರಿ ಆ ಪುದೆ ನಾನು ನಿನ್ನ ತರೀಕು ಬರೆಯರುಂಡು ಮಗ. ಓ ಸಂತೋಷ ಅಂಡು ಆತೆತ್ತು ನಿನ್ನ ಬಿರ್ಸಾತಿಗೆದ ಬಗ್ಗೆ ಎಂಕ್ ಮೆಚ್ಚುಗೆನೇ ಉಂಡು ಐತ ಜೊತೆಟ್ಟೆ ನಿನ್ನ ಗುಣತ್ತ ಬಗ್ಗೆ ಎಂಕ್ ಸಂತೋಷ ಆವೊಂದುಂಡು. ಇಂಬಿ ಆಯರ ಬಡವೆ ಬಡವೆ ಬಡವೇ ಬಂಡದ ತಿರಸ್ಕಾರ ಮಲ್ಪಂದೆ ಸಮಾಜೋಡ ಆಗ ಒಂಜಿ ಸ್ಥಾನಮಾನ ಬೋಡು ಬಂಡದ ತೆರಿಯೋನಂಚಿನ ಈ ನಿನ್ನ ಜೊತೆಟ್ಟೆ ಹ್ಯಾಂಗ್ಲಿ ತೊಂಡನ ಅಂದಪ್ಪಾಜಿ ಈಯೇ ಖರ್ಚಿ ಕೊಡ್ತಾ ಕಲ್ಪ ಏನ ಅಂದ ಆಯ್ ಬಿರ್ಸೆ ಏನ ಏನಡ್ದಲ್ಲ ಹುಷಾರುಲ್ಲೇ ಬೋಡಪ್ಪ ಬೋಡು ಸಮಾಜೋಡು ಖಂಡಿತವಾತಲ ಏರು ವಿದ್ಯಾವಂತೆ ಉಲ್ಲೇನ ಆಗ ಸ್ಥಾನಮಾನ ಉಂಡು ಬಂದ್ಬಿಡು ಖಂಡಿತವಾಯಿನ ಪಾತ್ರ ಸಂತೋಷ ಅಂಡ್ ಅಂಡ ಬುಕ್ಕೊಂಜಿ ವಿಚಾರ ಉದ್ಯೋಗ ನಿಕ್ಕು ಬೆನಿಯರ ಉದ್ಯೋಗ ಬೋಡಪ್ಪ ನರಮಣಿ ಏರೇ ಆವಡು ಬದುಕೇರ ಬೋಡ ಅದು ತಿರ್ಗೋಂದು ಇಪ್ಪು ದಾನ ಒಂಜಿ ಉದ್ಯೋಗ ಆಗ ಬೋಡು ಆಯನೆ ಬಂಡೊಂದಿತ್ತೆ ಏನಡ ನಿರುದ್ಯೋಗಿಯ ತಲೆ ಪಿಸಾಚಿಗಳ ಕಾರಕಾನೆ ಏಪಲ ಒಂದು ಅವೇ ತರೆಟ್ಟು ಕೆಲಸ ಮಲ್ತಂದು ಉದ್ಯೋಗಂ ಪುರುಷ ಲಕ್ಷಣಂ ಆತ ಆವಡು ಮಗ ಮಲ್ಲತ್ತು ನಿಕ್ ಬೆನೋಡು ನನದು ಮನಸ್ಸುಂಡತ್ತ ಖಂಡಿತ ಉಂಡು ಅವು ಎಂಕ್ ಸಂತೋಷ ಆಯ್ನಿ ಕೆಲವುದಾಗ್ಲಿಗೆ ಬೆನಿಯರ್ನೇ ಮನಸ್ಸಿಜ್ಜಿ ಕೆಲವರು ಬೆನ್ಪೌನಲ್ಲ ಇಜ್ಜಿರಿ ಅವೇ ಬೆನಿಯರ್ಲ ಮನಸ್ಸಿಜ್ಜಿ ಕೆಲವು ಬೆನ್ಪೌನಲ್ಲ ಇಜ್ಜಿರಿ ಬಿಡು ಅವು ಎಂಚನೆ ಪಡು ನಿಕ್ ಬೇಲೆ ಯಾನ್ ಕೊರ್ಪೆ ಮಗ ಯಾನ್ ಕೊರ್ಪೆ ವಾ ತೋಟಡು ವಾ ತೋಟದ ಬೇಲೆತ್ತು ಎನ್ನ ಮಗನ ಜೊತೆಟ್ಟು 14 ವರ್ಷ ಗುರುಮಠೊಟ್ಟಿ ವಿದ್ಯಾರ್ಜನೆ ಮಾಡ್ತಾರೆ ನಿಕ್ಕಲ ಸ್ಥಾನಮಾನ ನನ್ನ ಮಲ್ಲನೆ ನನ್ನ ದುಂಬುಗೂ ಈ ಊರ್ದ ಅಧಿಕಾರಿ ಅಪ್ಪನ ಎನ್ನ ಮಗಿ ಆಯನ ಒಟ್ಟಿಗೆ ಆಯನ ಅಂಗರಕ್ಷೆಗಾದ ಜೊತೆಟ್ಟೆ ಇತ್ತು ಸತ್ಯನ ಖಂಡಿತವಾಯಿನ ಮಾತಿರಂದು ಸಂತೋಷ ಅಂಡ ಸ್ವಾಮಿ ಸಂತೋಷ ಅಂಡ ಆವಡು ಮಗ ದೇವರೆಡ್ಡೆ ಮಲ್ಪಾಡು ಏಪನ ಮನುಷ್ಯಗಂದು ಎಡ್ಡೆ ಬೋಡು ಉಡಲ್ ಅಡೆಗೆ ದೇವರನ ಅನುಗ್ರಹ ಭಾಗ್ಯ ಯಾನೆನ್ನಿದಿತ್ತ ಇಂಚಿನೊಂಜಿ ಬೇಲೆ ತಿಕ್ಕುಮೂಲು ದಯಪಂಡ ಎನ್ನ ಅಪ್ಪಾಜಿನ ಮನಸ್ಸು ಪನ್ಪುನ ವಂಚಿನವು ಬಡವರಿನ ತುಂಡಾರೆ ಆತ ಕರುಣೆ ಉಂಡು ಆಂಡ ಇಂಕೊಂಜ ಆಶಯ ಎನ್ನ ಇಲ್ಲಡೆ ಯಾನು ಬತ್ತದಾನಗ ಎನ್ನ ತಂಗಡಿ ಪಾರೋಂದು ಬತ್ತಾಲು ಏತ ಸಂತೋಷ ಅಂಡಾಲಿಗೆ ಈಲ ಐಗುಲ್ಲ ಮಟ್ಟಟ್ಟು ಪಂಡೊಂದಿತ್ತ ಎಂಕೊರ್ತಿ ತಂಗಡಿ ಉಲ್ಲಾಲು ಎನ್ನ ಬದುಕಾಲು ಆತ ಏನನ್ನೇ ಕಾತೊಂದಿಪ್ಪ ನಿನ್ನನ್ನು ತೂವಡು ಒಂದು ಏತ ಆಶೆ ಡಿಪ್ಪಾಲು ಅಲ್ಲಿನ ತೂವಡು ಯಾನೇತ ಆಸೆ ಡಿಜ್ಜಿ ಐತ ಒಟ್ಟಿಗೆ ಎನ್ನೊಂಜಿ ಆಶೆನ ಪನೋಡ ದಾದವು ನಿನ್ನ ಇಲ್ಲು ನರ ತೂವಡು ಅಂದು ಎನ್ನ ಇಲ್ಲು ನಿನ್ನ ಇಲ್ಲುನು ತೂವಡು ಎನ್ನ ಇಲ್ಲ ಎನ್ನ ಅರಮನೆನು ತುಯ್ಜನ ಅರಮನೆ ಓಲು ಎನ್ನ ಇಲ್ಲೋಲು ಎನ್ನ ಗುಡಿಸೆಲ್ಲ ಈ ಅರಮನೆಲ್ಲ ಹೋಲಿಕೆ ಮಲ್ತ ನಾಪಡ ಬಲ್ಲೆಗೆ ಅವು ಪೂರ ಆಪುಜಿ ನಿನ್ನ ಇಲ್ಲು ನೀನು ತೂವಡು ನಿನ್ನ ಇಲ್ಲಲ್ಲ ಬಂಜಾರ ವನಸು ಅಂದಪ್ಪ ಎಂಕ ಆಶೆ ಅವು ನಿನ್ನ ಸ್ಥಿತಿಗತಿ ಎಂಚ ಕೈ ಮುಗಿದಿಕೆ ಎಣ್ಣೊಣ್ಣೆ ಒಂಜಿ ಎರಡು ದಿನ ಕರಿ ನಡೆದು ಬೊಕ್ಕ ತಿಂಗೊಲ್ದ ತಿಕ್ಕಿ ನಡೆದು ಬೊಕ್ಕ ಇರಿ ನಿಂಚೆನೆ ಯಾನು ಅರಲೆ ತಿಂದು ಒಪ್ಪೆ ಪಂಡ ಅವಳು ಉನಿಯರ ತಿನಿಯರ ಇಜ್ಜಿ ವ್ಯವಸ್ಥೆ ಇಜ್ಜಿ ಬಲ್ಲಿ ಈ ಆಲೋಚನೆ ಮಲ್ಪು ಪುರಾಣೋಡು ನಡತನ ಕತೆಕಲು ಪೂರ ನಂಕ ಜೀವನಗೂ ಆದರ್ಶ. ಕೌರವನ ಆಸ್ಥಾನೋಡು ಸಡ್ರಶೋಪೇತವಾಯಿನ ಭೋಜನದ ವ್ಯವಸ್ಥೆ ಇತ್ತಲ್ಲ. ಸಂಧಾನಗೂ ಪೋಯಿನಂಚಿನ ಕೃಷ್ಣದೇವರು ಕೌರವನ ಇಲ್ಲಲ್ವನ ಸಮಲ್ತಜೇರು. ಹೌದಾನೆ? ಬಡವೆ ವಿದುರನ ಇಲ್ಲಲ್ ಪೋದು ಕೊಂಡೆ ಪೇರನ್ನು ಪರಿಯೇರು, ಕಡೆ ಬಾಯಿಡೊಂಜಿ ಬಿಂದು ಪೇರನ್ನು ಜಪಡಾದು ಪೇರ್ದ ತುದೆನು ಪರಿಪಾಯರು. ಪನ್ಪನ ಕೇಂದ್ರ ಜನ ಅಪ್ಪಗೆ ಎನ್ನ ಇಲ್ಲಾಗಿ ಇರು ದೇವೇರಾದ ಬರ್ಪಾರೆ, ಎನ್ನ ಇಲ್ಲಾಗಿ ಇರು ದೇವೇರಾದ ಬರ್ಪಾರ್ನಾಂಡ ಕಡಲ್ ಕಡಲ್ ಇದ್ದ ಲೆಕ್ಕನ ತುದೆ ನೀರು ಪರಿಪ ಬರ್ನಾಂಡ ಐಟಿಯನ್ನು ಸಂತೋಷ ಪಡೆಪೆ ಇಲ್ಲ ರತು ಬಲೆ ಪೋಯಿ ಪೋಯ್. ಗೌರಿ ಗೌರಿ ಒಂದು ಮಗ ಬಲೆ ಯಾನ್ ಯಾನ್ ಬತ್ರೆ ಇಡೇ ಬರ್ಪಣೆದು ಅರಮನೆಕ್ ಪೋಯೆ. ಅರಮನೆಗೆ ಹೋದ ಇನ್ನೆ ಅರಸುಲು ದಾನೆ ಮಂಡಿರ್ ಗೊತ್ತು ಯಾನ್ ಕಲ್ತನ ಜನ ಬರೋ ಸರ ಸರ ಯಾವ್ದು ಎಂಕ್ ಬೇಲೆ ತಿಕ್ಕಣಿಯಾ ದಾನೆ ಬೇಲೆ ಅಣ್ಣ ಎನ್ನನ್ನು ಸಾಂಕಿನ ಅರುಳಿರ್ತ ನಮ್ಮನ ಮಾತ ರತ್ನಶೇಖರ್ ಯಾರ ಮಗಿ ಅರೇ ಎಂಕ್ ಬೇಲೆ ದಿಪ್ಪದು ಗೊರ್ನಿ ಎಂಚಿನ ಬೇಲೆ ಅಂಗರಕ್ಷಕ ಪದವಿ ನಿಕ್ಕೆ ಇನ್ನಿದ ಕೈ ತುತ್ತೈತೆ ಜಂಕ್ ಸ್ವಾಮಿ ದೇವರೇ ಅಣ್ಣ ಅಂಗರಕ್ಷಕ ಪದವಿ ತಿಕ್ಕಣ ನಿಕ್ಕದಾನ ಈ ಸೀರೆ ಇಜ್ಜಿ ಪಟ್ಟೆ ಸೀರೆ ಅಮ್ಮ ಪೊರ್ಲುದ ಸೀರೆ ಈ ತಿಂಟ ಪರತ್ತು ಸೀರೆ ತುತ್ತೊಂದಿತ್ತ ದೇವೇರ್ ಮಲ್ಲೆ ಅಣ್ಣ ಅಂದತ್ತ ಅಂತ ನಮ್ಮ ಪಾಲಿಗೆ ದೇವೇರ್ ಕಣ್ಣು ಬುಲಾಯರ ಕಣ್ಣು ಬುಲಾಯರ ಖಂಡಿತವಾದ ಒಂಜಿ ವಿಷಯ ಗೊತ್ತು ನಿಂಗೆ ನಮ್ಮ ಇಲ್ಲ ಬೈದೇರಿಯಾ ಏರಿ ಅರಸು ಮಗಿ ಅರಸು ಈ ಎಂಚಿನ ಅಣ್ಣ ದಾದೆಯ ಯಾಂಕ್ ನಿಕ್ಕ ಆತ್ಮಲ್ಲ ಕೆಲಸ ಇಕೊಂಡು ಮಾಡಿ ಸಂತೋಷ ಹಿಡಿತಂಡ ಅಪ್ಪಗನೇ ಎಂಕ್ ಬೇಜಾರನ್ನ ಕಣತು ಪಾಡಿ ದಾದೆಕ್ ಈ ನಮ್ಮ ಗುಡ್ಚಿಲಿಗೆ ಅರಸುಮಗೆ ಬೈದಿರ ನಾನು ಕೈ ಮುಗಿದು ಕಾರ್ ಬತ್ತಿ ಕೇಣ್ಣೆ ಬೊಡ್ಚಿಂದು ಆರು ಕೇಣ್ಣಂಜಿ ಬತ್ತೆರು ಈ ಬುಡ್ದೆ ಬರೋಡಿತ್ತಂಡಿ ಎಂಚ ಬುಡ್ದು ಬರ್ಪಣೆ ಆನೆ ಇದು ಒಲ್ಲಿ ಆರು ಬಿದೇವಿಲ್ಲ ಅದು ಬತ್ತೊಂದು ಎಲ್ಲ ಪಾತ್ರೆ ಅತ್ತಿಯ ಆರೆಗ್ ಇತ್ತೆ ಒಣಸುಗು ದಾದ ಅನ್ಪಣು ಅಣ್ಣ ಆರೆಗೆ ಒಣಸು ಅರಸುಮಗೆ ನಾನಾ ನಮ್ಮನಿದ ಒಣಸು ಮಲ್ಪನಾರ ಆರು ನಮ್ಮ ಇಲ್ಲಲ್ಲಿ ಎಂಚಿನ ಉಂಡಣ್ಣ ಗಂಜಿ ಉಂಡು ಬೊಕ್ಕ ಅವಲ ಇನಿತ್ತ ಅತ್ತೋಡು ಇನಿತ ತಂಜನಣ್ಣ ಅಂದ ಇತ್ತೆ ದಾದ ಬೊಕ್ಕ ಕಜಿಪು ಅರೆ ಪೇರು ದಾಲ ಪೇರ ಎಂಚಿನ ಕೊರ್ಪುನಿ ಪೇರ್ಲ ಇಜ್ಜಣ್ಣ ನೀರೇ ಕೊರಡಾತಿ ಕಜಿಪು ಎಂಚಿನ ಇಜ್ಜಿ ಬಸಲೆ ಅಂದ ಅಪ್ಪ ಗೊಂಜಿ ಕೆಲಸ ಆತು ದಾಲ ಕೊರ್ಪುನ ಬಿಡ್ಚಿ ಬಾಯಿಡೆ ನಮ್ಮ ಪೊರ್ಲು ಪಾತಿರ್ದು ಅರೆ ನಂಜಿ ಕುಲ್ಲಾದು ಅಣ್ಣ ಕೆಲಸ ಈ ಮಲ್ಪೊಡಾತಿ ನಡ್ದ ಒಂದು ಅಂದ ಈ ಮೆಲ್ಲು ಲೈಪು ಇನ್ನೆಲ್ಲಿಪ್ಪ ಬಲೆ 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 ಬಾರಿ ಸೋಕುದ ಇಲ್ಲ ಬಾರಿ ಬೋರ್ಲು ಏತು ತಂಪು ಅಯ್ಯೋ ಇಲ್ಲ ಲಾತ ವ್ಯವಸ್ಥೆ ಉಂಟು ಆಣ ಬೇಯ್ಪುಂಡು ಬೇಯ್ಪುಂಡು ಮೂಲು ಬೇಯ್ಪುಜಿ ಬಾರಿ ತಂಪು ತಟ್ಟಿದೆ ಪೂರ ಗಾಲಿ ಬರ್ಪುಂಡು ಮಾತ ಕಡಿಟ್ಲ ಇಂಚಿನೇ ಬೋಡ ಇಂಚಿನೇ ಬೋಡ ಕುಲ್ಲೆ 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 ಮೆಲ್ಲ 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 ಜೋರು ಕುಲ್ಲಿ ಅಂತ ತಿತ್ತು ಪೊಲೀಸ್ ಈರೆಗ್ ಅಪ್ಪೇ ಬಾಲೆ ನಾ ಇಡವಲ್ಲ ಇಡಲ್ಲ ಇಡಲ್ಲ ಅರಸು ಅರಸುಲ್ಲ ಮಗಿ ಬೈತೀರಿ ಬಲೆ ಇಡೇಗಿ ಬಲ್ಲ ಅದು ಬಲ್ಲ ಅಪ್ಪೆ ಅದು ಅರಸುಲು ಮಗಿ ಬೈದು ಅರೆ ಪರ್ರೆ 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 ಪೇರು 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 ಬರ್ಪುಜಿ ಪೇರು ಬರ್ಪುಜಿ ಯಾನು ನಾನು ಪೇರು ಬರ್ಪುಜಿ ಎಂಕಾಪುಜಿ ಪೇರು ಕಪ ಕಟ್ಟುಂಡು ಕಪ ಕಟ್ಟುಂಡು ಇಜ್ಜಿ ಯಾನು ಒನಸು ಮಲ್ಪೊಡುಂದಿಲ್ಲ ಒನಸು ಮಲ್ಪೊಡುಂದು ಅದೇ ಒಣಸು ಮಲ್ಪೊಡಿಗೆ ಒಣಸು ಮಲ್ಪೊಡಿಗೆ ಒಣಸು ತಂಜನ ಎಂಕ ಏಳನ್ ಮಗ ಕಜಿಪು ಬೊಡ್ಚಿ ಬೊಡ್ಚಿ ಬೆಚ್ಚ ಬೆಚ್ಚ ನುಪ್ಪು ಬೊಡ್ಚಿ ಎಂಕ ಕೋಡೆದ ತಂಜನ ಅಯ್ಯ ಏತು ಬರು ದೇವರೇ ಅಪ್ಪೆ ಎಂಕ ಬೇತ ಕಜಿಪು ಬೊಡ್ಚಿ ಬಸಲೆದ ಕಜಿಪೇ ಬೋಡು ಅಂಚ ಇತ್ತನ ಯಾನು ಒನಸು ಮಲ್ಪ ಅಣ್ಣ ಕೋಡೆದ ತಂಜನ ಬಸಲೆದ ಕಜಿಪು ನಮ್ಮ ಯಾಕಡೆ ಪಾತಿರನ ಕಿವಿ ಹೊರಿಯರ ನಿಂಬೆ ಇಜ್ಜಿಯಾ ಇಜ್ಜಿ ಅವು ದೇವೇರು ಹಣ್ಪಾಯಿ ಅಂತ ದೇವೇರು ಹಣ್ಮೆ ಅಬ್ಬಾ ಇತ್ತೆ ಉಣಲಿ వంಡ ಎಂಕಲ ಆರೆಲ್ಲ ಒಟ್ಟು ಉಣಪಿಲ್ಲ ಗಜ್ಜಿ ಬಟ್ಟಲ್ ರಡ್ಡಿ ಪಣತ ಈ ಉಣಪಣ ಬಟ್ಟಲ್ ರಡ್ಡಿ ಉಣಪವಣ ಸರಿ ಅಪ್ಪಣ ಇವನಲ್ಲ ಅವರು ನೀರಂಡದ ಅವು ಅವಲ ನಮ್ಮ ಹೊತ್ತು ನಮ್ಮ ಹೊತ್ತು ಅಪ್ಪದಿಲ್ಲದ ನಿಮ್ಮ ಪನ್ನಡಕ್ಕೆ ಅಣ್ಣ ಒಂಜಿ ನಮ್ಮ ಇಲ್ಲದಂಚಿ ದಂಗದಿಂದ ಮೆಲ್ಲ ಒಂಜಿ ಕೊಡಿ ಕೊಡಿ ಉಂಟು ಕೈದಕ್ಕೆ ನೀರ್ಗಾಲ ಕೈಗಲ್ಲ ಬಡ ಬಡ ಕೈದಕ್ಕೆ ನೀರ್ಗಾಲ ಕೈದಕ್ಕೆ ಕೈದಕ್ಕೆ ಬಲ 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 ಈ ಬಲ ಬಲ ಈ ಬಲ ಇರೇ ಬಡಿ ಇರೇ ಬಡಿ ಯಾನ್ ಬೊಕ್ಕ ರೂಪಾಯಿ ಪರಿಮಳಿ ಭೋಜನವ ಬಡಿಸುವ ತರುಣಿಯಾಕೆಯಾಯಿ ತರುಣಿಯಾಕಿಯ ದೊರೆಜಿಣುಗೆ ಮೈ ಮರೆತು ಕನಸಿನ ಲೋಕ ಸೇರುವನು ಸ್ಮರಣರಸಿಯೇ ರೂಪವಾಂತಳೋ ಸ್ಮರಣರಸಿಯೇ ರೂಪವಾಂತಳೋ ಧರಣಿಗೆ ಇಳಿಯೂತ ಪಂದಿಕೆಳು ಹಾದಿಕೆರೆಯ ದೊಡತಿಯ ನೀಕ್ಷಿಪುದೆ ಸೌಭಾಗ್ಯ ಎನ್ನುತ್ತ ದೊರೆಯಣುಗ ಮೈ ಮರೆತು ತರುಣಿಯ ಈಕ್ಷಿಸುತ್ತ ಮಲ್ಲ ಮನಸ್ಸಿಗೆ ಅಂತಾರೆ ತಗ್ಗವಳು. ಸತ್ಯ ಬನ್ಪೆ ರಾಜಣ್ಣ ಪುಟ್ಟುದು ಈತ ಮಲ್ಲ ಮಗೆ ಇಂಚಿನಂಜಿ ಮನಸ್ಸು ಎನ್ನ ಜೀವನುಡಿ ಮಲ್ತದನ್ನೇ ಈ ಖಂಡಿತ ಉಣಾಯರು ತಂಜನ ಇರೆ ಗೋಲ್ ಕೊಡ್ಪೇರು ದಾಯೆ ಪನ್ ದಾಯೆ ಮಲ್ತನ ಅಟಿಲಿಡು ರುಚಿ ಅತ್ತು ಬಲಸುನ ಕೈಟುಂಡು ರುಚಿ ಎನ್ನ ಬಾಲೆ ಅಮೃತ ಹಾಲು ಕೊರ್ನ ಇಂಚಿನ ಗೊಂಡಲ ಅಮೃತನೇ ಭಾರಿ ಖುಷಿ ಇದೀಗ ಆನಂದ ಅಂಡಿ ಪೋಯರ್ನೆ ಮನಸ್ಸು ಬರಬು ಜಿಂಕ್ ಅಂದೆ ನನರೊನ್ಕ ನನರೊನ್ಕ ಅಂತ ದಾನೆ ಅವಡು ಒಂದು ಇರನೇ ಇಲ್ಲ ಅಂಡ ನಮ್ಮ ಬತ್ತದಿನ ಅರಮನೆ ಹಿಡ್ದತ್ತ ಅಂದೆ ನಮ್ಮ ಉಂತೆರ ಆಪುಂಡ ಆಪುಚಿ ಪೋವಡೆ ಅತ್ತ ಪೋವಡೆ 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 ಆತ ಅಂದ ಬರ್ಪ ಬರ್ಪ ಮಗ ಏನಾರ ಬುಡ್ದು ಬರ್ಪ ಅಣ್ಣ ಈ ಬರ್ಪ ಏನಾರ ಬುಡ್ದು ಅಂದ ಬರ್ಪ ಬತ್ತ ಒಂದಿಪ್ಪ ಓ ರಾಜಣ್ಣ ನಿನ್ನ ಅಭಿಪ್ರಾಯ ಬನ್ನಡ ಎನ್ನ ಹೃದಯದ ವೀಣೆ ತಾಳ್ತೀಯ ನಿನ್ನ ಮೀಟಿಗಳು ಸಕನೆಯೇ ಸಕನೇ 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 ಕನ್ನೆಯಾಗಿಯ ವರಿಸುವಾಸಿಯು ಕನ್ನೆ ಆಕೆಯ ವರಿಸುವಾಸೆಯೋ ನನ್ನಿಗೆಲ್ಲ ಸಖನೇ ಕನ್ನೆಯಾಕೆಯ ವರಿಸುವುದೆಯು ನನ್ನಿಗೆಲ್ಲ ಎನ್ನ ಹೃದಯದ ವೀಣೆ ತಂತಿಯ ನಿನ್ನ ನುಜೆ ಮೀಟಿಗಳು ಸಖಾದ ಆಯ್ನಾತ ಬೇಗ ಅರಮನೆ ಸೇರಡುವಮ್ಮನ ಉದ್ದೇಶ ಪಿದಾಡ್ನಾಕ್ಲ ನಮ್ಮ ಮಧ್ಯ ತಾದಿಡು ಉಂತಾಯಿನದಾಯ ಗೊತ್ತುಂಡ ಅರ್ಥ ಆಯ್ಜಿ ತಪ್ಪು ಎನ್ನಿಜ ಮನಸ್ಸದ ಒಂಜಿ ಭಾವನೆನ ಪನೋಲ್ಯ ಈರ್ನ ಮನಸ್ಸು ರೀತಿನ ಕೇಂದ್ರೀತಿನ ಯಾನ ತಪ್ಪು ಎನ್ನಿನಂಚಿನ ಪ್ರಶ್ನೆನೇ ಇಜ್ಜಿತ್ತು ಎಂಚಿನ ಬೋಡು ಕೇನ್ಲೆ ಸುತ್ತು ಬಳಸದ ಪಾತಿರ್ದು ನಿನ್ನ ಮನಸ್ಸಿನ ಹಾಳು ಮಲ್ಪುಜಿ ನಿನ್ನ ತಂಗಡಿನ ರೂಪನ ತೂದು ಮನಸ್ಸು ಒತ್ತದೆ ಕೈಯೇರ್ದು ಎಂಕ ದಾರಮೈತದ ಕೊರ್ಪನ ಈ ಪಾತಿರ ಸತ್ಯನಾ ಸತ್ಯ ಈ ಪಾತಿರ ಸತ್ಯ ಖಂಡಿತ ಧನ್ಯವಾದಿ ಗಿಳಿಜ ನಿನ್ನ ವಚನ ವಾಲಿಸಿ ಧನ್ಯನಾದೆ ಗೆಳೆಯ ವಚನವಾಲಿಸಿ ನಿನ್ನ ವಚನವಾಲಿಸಿ ಇನ್ನು ಬೇಡಲೇನು ನಾನು ಈ ವಿಚಾರದಿ ಇನ್ನು ಬೇಡಲೇನು ನಾನು ಈ ವಿಚಾರದಿ ಗೆಳೆಯ ನಾನು ಈ ವಿಚಾರದಿ ಎನ್ನ ಜೀವ ತುಸಿದ ನಿನಗೆ ಕೊಡುವೆ ಖಂಡಿತ ಎನ್ನ ಜೀವ ತುಸಿರ ನಿನಗೆ ಕೊಡುವೆ ಖಂಡಿತ ನಿನಗೆ ಕೊಡುವೆ ಖಂಡಿತ ಎನ್ನ ಮನಕ್ಕೆ ಭಾರಿ ದೋಷವೆನಲು ನಿಶ್ಚಿತ ಗೆಳೆಯ ರಾಜಣ್ಣ ಎನ್ನ ಮನಸ್ಸಿಗೆ ಸಂತೋಷ ಅವನುಂಡು ಅನಾಥರಾದ ಬೂರ್ದನಂಚಿನ ಎಂಕ್ಲೇನೆ ಊರ್ದ ಜನಕ್ಕಲು ಸಂರಕ್ಷಣೆ ಮಲ್ತೀರಿ ಈ ಮಣ್ಣದ ಗುಣ ಊರ್ದ ಜನಕ್ಕಲಲ್ಲಿ ತೋಜದು ಬತ್ರಿ ಅನಾಥ ಅದು ವಿದ್ಯೆ ಕಲ್ಪನೆ ಮಾತುರಡು ಇತ್ತರಂಚಿನ ಎಂಕಿ ವಿದ್ಯಾದಾನ ಮಲ್ತಾರೆ ಆತೆತ್ತಿ ಬೇಲೆ ಜನಂಚಿನ ಬೇಲೆ ಕುರಿಯಾರೆ ಇಂದೆಡ್ದು ಮಲ್ಲ ಬದುಕಡ್ದಿತ್ತು ಈರು ಕೇಣ್ಣುಂಡತ್ತೆ ಎನ್ನ ಜೀವದ ಉಡಲಾರೆ ಎನ್ನ ಬದುಕಾಲೆ ಎನ್ನ ಜೀವದ ಉಸಿರಾಲೆ ಎನ್ನ ತಂಗಡಿ ನೀರು ಮದುವೆ ವ್ಯಾಪಾರ ದಾಂಡ ಐದು ಮಿತ್ತದ ಭಾಗ್ಯ ಬೇತ ಆದುಂಡು ಪಲ್ಲಿಗೆ ಎನ್ನ ತಂಗಡಿಗೆ ಪೊರ್ಲದ ವ್ಯವಸ್ಥೆ ಆದ ಅರಮನೆ ಬದುಕು ತಿಕ್ಕೊಂಡು ನಾಂಡ ಐದು ನೆಮ್ಮದಿ ಬೇತೆ ಎಂಚಿರುಂಡು ಪಲ್ಲಿಗೆ ಇರು ಕೇಣ್ಣ ಬೇತೆದ ಅಲತ್ತು ಎನ್ನ ಬದುಕನ್ನು ಸಂರಕ್ಷಣೆ ಮಲ್ಪಣಂಚಿನ ವ್ಯವಸ್ಥೆ ಇರು ಮಲ್ತಾರೆ ಭಾರಿ ಸಂತೋಷ ಭಾರಿ ಸಂತೋಷ. ರಾಜಣ್ಣ ಸಂತೋಷಡಿ ಪಾತ್ರ ಕೊರೊಂದುಲ್ಲ ಆಂಡ ಮದಿಮೆಂದ ಪನ್ಪುನವು ಕೇವಲ ಒರಿವರಿ ತೀರ್ಮಾನ ಮಲ್ಪುನತ್ತು ಆಲೆಗಲ ಮನಸುಂಡ ಅಂತ ತೆರಿಯೋ ನೋಡು ದಾದ ಮನ್ಪರಿ ಒತ್ತಾದ ಮದಿಮೆ ಏಪಲ ಮದಿಮೆ ಎನ್ನ ತಂಗಡಿ ಆಲೆ ಆಂಡ ಈರೆಗೆ ಒಂಜಿ ಪಾತ್ರೆ ಕೇಳಿ ಯಾನೊಂಜಿ ಗೆರೆ ಪಾಡಿ ಅಲ್ಲ ಅಂಚು ಪೋವಾಯಲೆ ಯಾನೊಂಜಿ ಪಾತ್ರೆ ಪಂಡ ದಂಟು ಪೋವಾಯಲೆ ಎನ್ನ ತಂಗಡಿ ಆಲೆ ಆ ಕಾರಣಗಳ ದಂಟು ಪೋಪಣತ್ತು ಆಲಿನ ಈ ಪೊರ್ತು ಬಿಟ್ಟು ಎನ್ನ ಮಗಲ ಲೆಕ್ಕ ಸಾಂಕದಾನೆ ಖಂಡಿತವಾದ ಎನ್ನ ತಂಗಡಿ ನೀರೇ ಮದುವೆ ಮಲ್ತದೆ ಯಾನೆ ಕೊರ್ರೆ ತೀರ್ಜಿನ ಯಾನ ಸೈವೆ ವಿಶ್ವಾಸ ಎಂಕ್ ಬತ್ತನೆ ಆಂಡ ಅಪ್ಪಾಜಿಗೆ ಮನಸ್ಸುಂಡ ಪನ್ಪುನ ಬಗ್ಗೆ ಸಮಯ ಸಂದರ್ಭ ತೂದು ಅಪ್ಪಾಜಿಡ ಪನ್ಪೆ ಆರು ಒಪ್ಪಿಗೆ ಕೊರಿಯಂದ ಶೀಘ್ರವಾದ ಮದಿಮೆ ಸಂತೋಷ ತಡಮಲ್ಪು ನೋಡ್ಚಿ ಪೋಯಾರ ಮನೆ. ಏತು ಸಂತೋಷ ಅವನುಂಡು ದಾದಾಂಡಿ ಆರು ಉಂಡುದು ಪೋಯಿರತ್ತ ಉಂಡುದು ಪೋಯಿನತ್ತಾರು ನಮ್ಮ ಮರ್ಯಾದೆ ಆರು ನಂಗೆ ನಿಧಿ ಕೊರದು ಪೋಯಿನಿ ಕುರಿಯರ ಅಂದು ಮಗ ಪಣ ಒತ್ತು ಆರು ನಮ್ಮ ಜೀವನ ಕೊಂಚ ಭದ್ರತೆ ಕೊರಿಯರು ಅಂದ ಅಂದು ಮಗ ದಾದಣ್ಣ ದಾ ವಿಷಯ ಗೊತ್ತುಂಡ ಎಂಚಿನ ನಿಕ್ಕೆ ಮದುವೆ ಮಲ್ಪೊಡುದಿಲ್ಲ ಏರಿಗೆ ನಿಕ್ ತಾನೆ ಮಗ ಮದುವೆ ಮಂಡಿಟ್ಟು ತೆಲ್ಕಿ ತೆಲ್ಕಿಡು ಮೋಣೆ ತೂತುಡಾಂಡು ಐತು ಬದಲು ಮೋಣೆ ಬಾಡ ಒಂದಿಲ್ಲ ದಾದೇಕ್ ಏರು ಗೊತ್ತು ನಾನು ಊರು ದರಸುಲ್ಲ ಮಗಿ ಆರು ಪ್ರೀತಿ ನಿನ್ನನ್ನು ಕೇಂದಿರಿ ನಿನ್ನನ್ನು ಮದುವೆ ಆಪೆಂದು ಆರು ಒತ್ತೊಂದಿರಿ ಆತ ಮಾತ್ರತ್ತು ನಿನ್ನನ್ನು ಮದುವೆ ಮಲ್ತದ್ದು ಕೊರ್ಪೆಂದು ಯಾನಾರೆ ಭಾಷೆ ಕೊರ್ದು ಬೈದೆ ದಾ ತೆಲ್ಕೋದಿ ಪೊಡು ನಾನ ಮೋಣೆ ಬಾಡ ಒಂದು ಪೆರಲ್ಲಿ ಕುಸಿಟ್ಟಿ ಪೊಡು ನಾನ ಅರ್ಥಾಂಡ ಅರ್ಥಾಂಡ ಯಾನು ಪಂಡಿನಿ ದಾ ಪೋ ಪೋ ಇಲ್ಲ ಕುಸಿಟ್ಟಿ ಅವ ಪೋ ಒಂಜಿ ನಮ್ಮನೆ ಈ ಪೊಣ್ಣುಲೆಗ್ ಮದುವೆದ ಸುದ್ದಿ ಕೇಳಿ ಬಿಟ್ಟು ನಾಚಿಗೆ ಆಪನು ಆ ನಾಚಿಗೆ ಹತ್ರ ಹಾಲಿಗೆ ಇಂಚಿನ ಪಾರಡದೆ ಗೊತ್ತಾಪಜಿ ರಾಜಕುಮಾರನ ಮದುವೆ ಆಪಣತ್ತ ಬಡವರಿಗೆ ಭಾಗ್ಯದ ನಿಧಿ ತಿಕ್ಕಿಲೆಕ್ಕ ಆತ್ರ ಅಲ್ಲಿ ಎನ್ನೆಂದಿಲ್ಲ ಎಂಚಿನ ಇಪ್ಪಡೆ ಮದುವೆದ ಪೂರ ವ್ಯವಸ್ಥೆ ಆಡು ಪೋಪೆ ಅಣ್ಣನೀ ತೆರ ನುಡಿದು ಸಾಗಲು ಕಣ್ಣಿಕೆಯು ತನ್ನ ತರಂಗದೀಜೆಯೇ ಚಿನ್ನಳಾದಳು ಗತಿ ಸುರತಗಳಿಗೆಯನು ಸ್ಮರಿಸುತ್ತಲೇ ಮುನ್ನ ನೃಪಸುತ ಬಿರಿದನಾದಿನ ಕನ್ಯೆಯ ಪ್ರೇಮದ ಸಾಕ್ಷಿ ಬುದ್ಧಿಗೆ ಜವದಲ್ಲಿ ಪೊಗುತ್ತವೆ ಎನ್ನುತ್ತ ಚಿಂತಿಸುತ್ತಾನ ಗೌರಿ. ಅಯ್ಯೋ ದೇವರೇ, ಎನ್ನ ಬದುಕಿದ ಚಿತ್ರಣ ಹಿಂಚು ದಾಯ ಅಂಡು ದೇವರೇ. ಮಾತಾ ಪುಣ್ಯೋಕಿಲ್ಲ ಮದಿಮೇನ್ ಮರ್ಮನಂಜನ ಆ ಶಬ್ದ ಕಿವಿಕು ಬೂರಿ ಬೆಟ್ಟಿಗೆ ಸಂತೋಷ. ಈ ಜೀ ಈ ಪ್ರಪಂಚನೇ ಮರಪೇರಿ ಅಂಡ ಈ ಗೌರಿನ ಜೀವನಡಿ ಮದಿಮೆ ಆ ಪೇರಿ ಎಂದು ಪನ್ಪುನಾಗ ತಿಡ್ಲೇ ಎನ್ನ ತರೆಕು ಬೂರಿನಂಚಿನ ಅನುಭವ ಒಂದುಂಡು. ಈ ತಂಗಡಿಗೆ ಮದುವೆ ಮಲ್ತದ ಆ ಮದುಮೆದ ಪೊರ್ಲುನು ತನ್ನ ರಡ್ಡೆ ಕಣ್ಣುಲೇಡೆ ತೂವಡನು ಆಸೆಡಿ ಎನ್ನ ಅಣ್ಣೆ ನೆಲತ ಮಿತ್ತು ಉಂತೊಂದಿಜ್ಜಿ ಆಯ ಸಂತೋಷದ ಕಡಲಿಡು ನೀನಂದುಲ್ಲಿ ಆಂಡ ಎನ್ನ ಉಡಲಿಡ ಅವನಿಪ್ಪುನಂಚಿನ ಆ ಬೇನೆ ಎನ್ನ ಮನಸ್ಸದ ಬೇನೆ ಎನ್ನ ಅಣ್ಣಗೆ ಗೊತ್ತಿಜ್ಜಿ. ಯಾರ ದಾದ ಮಲ್ಪಡು ಅರಸು ಮಗನ ಮದ್ಮ್ಯಾಪನಂಚಿನ ಸ್ಥಿತಿಟ್ಟಿ ಆನಿಜ್ಜಿ ದಾಯಂದು ಬಂಡ ಮಾರ್ತಾಂಡರಿಗೆ ಎನ್ನ ದೇಹನ ಒಪ್ಪಿಸಾದಾತಂಡ ಆ ಮೂಲಕವಾದ ಯಾನಿತೆ ಬನ್ಯ ಅಲ್ಲ ಆತೆ. ಈ ಸತ್ಯಾಂಶನ ಪನ್ಪುನಂಚಿನ ಸ್ಥಿತಿ ಎನ್ನ ಮತ್ತು ಅಣ್ಣನ ಸತ್ಯ ಸಂಗತಿ ಪನಿಯರ ಸಾಧ್ಯ ಇಜ್ಜಿ ಅಂಚಂದು ಅಣ್ಣನ ಆಸೆನ ತಿರಸ್ಕಾರ ಮಲ್ಪಿರಲ್ಲ ಸಾಧ್ಯ ಇಜ್ಜಿ. ಅಪ್ಪಣ ಯಾರು ದಾದ ಮಲ್ಪಡು ಇಜ್ಜಿ ಐಗುಪ್ಪುನಂಚಿನ ಸಾದಿ ಒಂಜಿ ಅಣ್ಣನ ಮರ್ಯಾದೆ ಒರಿಯೋಡು ಅಣ್ಣನ ಜೀವನದ ಗುಟ್ಟು ಗೊತ್ತಾಯಿರ ಬಲ್ಲಿ ಅಣ್ಣ ಭೂಮಿದ ಮಿಥ್ಯಾನ ಬದುಕಿರ ಬಲ್ಲಿ ಎನ್ನ ಕೇರಿದ ನಿರ್ಧಾರ ಇಜ್ಜಿ ಸಾದಿ ಅವ್ವಿ. ಕಣ್ಣ ನೀರು ಒರೆದಿ ಶಿರಬನೆ ಒರೆದಿ ತೈಸಿ ತಂಗಿಯೇ ತಂಗಿಯೇ. ಬಂಜಿ ಬಾಯಿ ಕಟ್ಟದ ಎಲ್ಲಿ ಎಪ್ಪು ದಿಂಜಿ ಇಡಿಮುಟ್ಟ ನೀನು ತಾಂಕೊಂಡು ಹೋಗ್ತೆ. ಎನ್ನ ಬದುಕಿ ಎನ್ನ ಜೀವನದ ತುಡರಿ ಈ ಜನ ಕೊಂಚ ಬದುಕಿಜ್ಜಿಂದ ನೀನೇ ಯಾನು ಅಂಚಿನಲ್ಪ ಆತ್ಮಹತ್ಯೆ ಮಲ್ತೊಂಡಿನ ತಪ್ಪು ಯಾನ್ ದಾದ ಮಲ್ತದೆ ದಾದ ಮಲ್ತೆ ಅದಕ್ಕೆ ಪೊರ್ಲು ದಾನ ಅಂತೂದು ಮದುವೆನೆ ಗಂಟು ಮಲ್ತೆ ನೀನು ಜೀವನ ಎಡ್ಡೆ ಹೊಡೆದು ಎನ್ನಿಯೆ ಎಣಮೆ ದಾತಲ ಯಾನ್ ನಿಕ್ಕ ಅನ್ಯಾಯ ಏನಿದೆ ನಿಕ್ಕೆ ಯಾನು ಮೋಸ ಮಲ್ತೀಚಿ ದಾಯದೆ ದಾಯೆ ಮಗ ಇನಿ ಮುಟ್ಟಲಿ ಕೊಂಜಿ ಪೆಟ್ಟ ಹಾಕಿದಿಚಿ ಯಾರು ನಿನ್ನ ಮನಸ್ಸಿಗೆ ಬೇನೆ ಮಲ್ಪಂಜಿನ ಪಾತೆರ ನಿನ್ನ ಬಂತಿಚಿ. ಅಯ್ಯೋ ದೇವರೇ ಅಲ್ಲಿ ಕಾಕಿಡ್ರೆ ಮಗ ನಿಕ್ಕಿಯನ ಹಾಕಿದ ಬೋಡನ ತಪ್ಪಾಂಡಮ್ಮ ಎನ್ನ ತಪ್ಪಾಡಿ ತಪ್ಪಾಂಡಿ ಯಾರ ಹಾಕಿದ ತಪ್ಪಣ್ಣ ನಿನ್ನ ತಪ್ಪತ್ತೆ ಯಾರು ತಪ್ಪು ಮಲ್ತೆ ದಾದ ಮಗ ನಿನ್ನ ಅಣ್ಣಡ ಪನದನ ಪೇತಿ ಪರ ನಿಕ್ಕು ಬೋಡದು ಆ ತ್ಯಾಗಲ ಯಾರು ಮಲ್ಪೆ ದಾದವಡಮ್ಮ ಪನ್ನು ಮಲೆ ಪನ್ನು ಯಾ ಪನ್ನು ಏನಡ ಹಿಂದೊಮ್ಮೆ ಮಾರ್ತಾಂಡ ಬಂದ ನಿಮ್ಮಯ ಗೃಹಕ್ಕೆ ಮುಂದೆ ಬರಿಸುವೆ ನೆನದು ನುಡಿದು ಹೊಳ್ದಿಗನು ತಾನು ಸುಖವ ಇಲ್ದ ಕಂದನಿಗ ನುದರದುಳು ಸತ್ಯ ಅಣ್ಣ ಆ ಆ ಏನನ್ನು ಬಿಡುದು ಪೋಪಡಿನ ತೀರ್ಮಾನ ದಾಯ ಮಲ್ತ ಪ್ರಾಣ ತ್ಯಾಗ ಮಲ್ಪಡಿನ ತೀರ್ಮಾನ ದಾಯ ಬತ್ತ ಯಾನ್ ಎಂಚಿನ ತಪ್ಪು ಮಲ್ತಿರಿ ಇಜ್ಜಣ್ಣ ಈ ತಪ್ಪು ಮಲ್ತಿಜಣ್ಣ ಈ ತಪ್ಪು ಮಲ್ತಿಜಣ್ಣ ಈ ಮಲ್ತಿಜ ನಿನ್ನ ತಂಗಡಿ ಯಾನು ತಪ್ಪು ಮಲ್ತಿದೆ ಅಣ್ಣ ಏನಂದು ತಪ್ಪ ಆತಣ್ಣ ಎನ್ನ ಬಾಲೆ ಈ ವಾ ತಪ್ಪು ಮಲ್ತಲ್ಲ ಕ್ಷಮಿಸ್ತಾವಣಂತೆ ಶಕ್ತಿ ಅನ್ಕೊಂಡು ದಾಲಚಿನ್ನ ದಾಲಚೆ ಸಮಾಧಾನ ಮಲ್ತನು. ಈ ಕ್ಷಮಿಸಾರ ಸಾಧ್ಯ ಇಜ್ಜನ್ನಂಚಿನ ತಪ್ಪು ಈ ನಿನ್ನ ಮೋಕಿದ ತಂಗಡಿ ಮಲ್ತದ ಆತನನ್ನ ದಾದ ಮಗ ಪಾತಿರುವಹಿ ದಾದಾ ಎಂಚಿನ ಪನೆರಡ ಈ ಪೊತ್ತು ಪೋಯಿನ ನಾಲೈಡಿ ಅನಿ ಎಂಚಾಂದು ಪನೆರಣ್ಣ ನಿನ್ನ ಪಾತ್ರೆ ಕೇಳಿದನ ಮುತ್ತುದ ಲೆಕ್ಕನ ಪಾತಿರಂದು ಪಣ್ಣೊಂದಿತ್ತಲೇ ಯಾನು ಅವೇನು ಇತ್ತಿಲ್ಲ ಯಾನು ಎನ್ನಿವೆ ಅವೇನೇ ಯೋಚನೆ ಮಲ್ಪ ಈ ಎಂಚಿನ ಪಂಡಲ ಹೆಂಗ್ ಪೊರ್ಲಿ ಎಂಚಿನ ದಾದಾಂಡು ಅಣ್ಣ ಈ ಅಂತೂ ಐಗುಲ ಮಠಕ್ಕೆ ವಿದ್ಯೆ ಕಲ್ಪೆರೆ ಪೋಯ್ತ ಒಂಜಿ ದಿನ ಯಾನ್ ಇಲ್ಲ ಪುನಗ ಒಂಜಿ ನರಮನಿ ಬತ್ತದ ನೀರು ಬೋಡೊಂದು ಕೇಂದ್ರಣ್ಣ ಬಾಜಿಲಿಡು ನೀರು ಕೆಣ್ಣಕ್ಲೆ ನೀರು ಕೊರಡು ಮಗ ಕೊರಡು ಚಾ ಅವೇ ಉದ್ದೇಶ ಅನಾರಿಗೆ ನೀರು ಕೊರಿಯೆ ಬಾಜಿಯಲ್ಲಿ ತೀರ್ಪಾಯಿನಂಚಿನ ಆ ನರಮಾನಿ ಎನ್ನ ಮಿತ್ತು ಮನಸ್ಸು ಮಲ್ತೀರಣ್ಣ ಯಾರು ಕೈ ಮುಗಿದ್ದು ನಟ್ಟೊಂಡೆ ಎನ್ನ ಪಾತಿರದಕ್ಕೆ ಏನಂಚಿನ ತಾಳ್ಮೆ ಆ ನರಮಾನಿಗೆ ಇತ್ತಿಜಿ ಎನ್ನ ಬಲಾತ್ಕಾರ ಮಲ್ಪೆರೆ ಬತ್ತೀರಿ ಆ ಪೊರ್ತುಡಿ ಯಾನು ಬೊಬ್ಬೆ ಬಾಡಿ ಅಣ್ಣ ಅಪಗ ಏರೋ ರುದ್ರಪುರದ ಅರಸುಗೆ ಮಾರ್ತಾಂಡೇಂದಾರನ ಪೂಜಾರಿಗೆ ಆರು ಪಾರು ಬತ್ತೀರಿ ಒಬ್ಬನ ಕೇಂಡಂಚಿನ ಆರು ಆ ಮರ್ಲಾಗ ಸರಿಯಾನಿಂಚಿನ ಬುದ್ಧಿನ ಕಲ್ಪಾಯರು ಹಂಗಿಡ್ತೀರ ಅನ್ನಣ್ಣ ಊರ್ದ ರಸಲು ಬಣ್ಣ ಅಂಚಿನ ಮಗ ಸಂರಕ್ಷಣೆಗೆ ಇಪ್ಪಣ ಹಾಕ್ಲಿ ಪೊಣ್ಣನ ಶೀಲನ ಒರಿಪೇರೆ ಬೋಡಾದು ಆರ್ನ ಪ್ರಯತ್ನ ಭಾರಿ ಮಟ್ಟೆ ಹೊರಪೋದರೆ ಕೈ ಮುಗಿದು ನಿನ್ನ ಮದುಮೆದ ಆಮಂತ್ರಣ ಅರಿ ಕೊರ್ಕ ಆರು ಬರ್ವೀರ್ ನಿನ್ನ ಮಾನವರಿಪ್ಪ ಏನಾರು ಎಟ್ಟನಾರ ಮನಿ ಬರ್ವೀರಾರು ದಾದ ಮಗ ದಾದಾಂಡಿಯಾ ಹಿಡಿದು ಬಕ್ಕ ಎನ್ನ ಮಾನ ರಕ್ಷಣೆ ಮಲ್ತಿನಂಚಿನ ಆರು ಎನ್ನ ಸಂಗತಿ ಪೂರ ಕೇಂಡಿರಣ್ಣ ಪಂತೋರಾರೆ ಪಂಡೆ ಎಂಕೊರೆ ಅಣ್ಣೆ ಉಲ್ಲೇಂದು ಎನ್ನ ಸಂಗತಿನ ಪೂರ ಪಂಡೆ ಖುಷಿ ಆದಿಪ್ಪ ನರಮನೆ ಆಗತ್ತಾ ಖುಷಿ ಆಯ್ನ ಮಾತ್ರ ಅತ್ತು ಸಮಯ ಸಂದರ್ಭನ ಉಪಯೋಗ ಮಲ್ತೇರಿ ಉಪಯೋಗ ಏನಲ್ಲ ಉಪಯೋಗ ಮಲ್ತೊಂಡೆ ಅರ್ಥ ಆಯ್ತು ಮಗ ಎನ್ನ ಸುಖ ಪಡೆಯರಣ್ಣ ಅಯ್ಯೋ ಅಯ್ಯೋ ದೇವರೇ ಅಯ್ಯೋ ದಾದ ಮಗಂದು ಮಾನಕು ಬೋಡಾದು ಒದ್ದಾಡುದಿತ್ತಂಚು ನಮ್ಮ ಜೀವನ ಇಂಚಿನ ಅಪಕೀರ್ತಿನ ದಾಯಕನತ್ತ ಬಾಲೆ ದಾಯಕನತ್ತ ಮಗ ಹಾರು ನಿನ್ನ ಮಾನ ರಕ್ಷಣೆ ಮಾತ್ರ ಪಕ್ಕ ಖುಷಿ ಪಡೆಯ ಹಾರು ನಿನ್ನ ದೇಹ ಸುಖ ಪಡೆಪಡವಳು ಈ ಅಣ್ಣೆ ಉಲ್ಲೇ ಬರ್ಬಿಡ ಮರತ್ತದೆ ಬಡಿಯತ್ತ ಮರತ್ತದೆ ತಪ್ಪು ಮಲ್ತೆ ಅಣ್ಣ ತಪ್ಪು ಒಂದು ಪಂಡ ಅಂತ ಜೀವನಡು ಏರಮ್ಮ ಕ್ಷಮಿಪಿರಿ ಅರಸು ಮಗಕ್ಕೆ ಪಾತ್ರ ಕೊಡ್ತೇನೆ ಅರೆ ಅರಸು ಮಗಕ್ಕೆ ಪಾತ್ರ ಕೊಡ್ತೇನೆ ಆ ಪೊರ್ತುಡ ಅರಣ ಕಾರ ಎಡ್ಡ ಮೂರ್ದು ಒಂಜಿ ಪಾತ್ರ ಕೇಂಡಣ್ಣ ಎನ್ನ ಸ್ಥಿತಿ ಇಂಚಾತಡಿ ಎಂಕ್ ಗತಿ ಇರುದು ಯಾರು ಕೇಂಡುಂಡೆ ಅಣ್ಣ ತಾನೇ ಬಂಡೀರಿ I ಕೊಂಜಿ ಪಾತ್ರ ಬಂಡೀರಿ ದಾದ ಮಗ ನಿನ್ನ ಯಾರು ಇಂಚಿನ ಬುಡ್ಪೂಜಿ ನಿನ್ನ ಯಾರು ಮದಿ ಮೇಪೆ ಬಂಡೀರಿ ಮದ್ಮೆ ಆಪಿ ಬಂತೀರಿ ಎಂಕ್ ವಿಶ್ವಾಸ ಬತ್ತಿಜಿ ಆ ಪೊರ್ತುಗು ನಾನಿನ್ನ ಧೈರ್ಯಕ್ಕೆ ಬಡಾದೆ ಭಾಷೆ ಕೊರ್ಪೆಂದು ಭಾಷೆ ಕೊರಿಯರಿ ಎಂಕ್ ನನ್ನ ಕೈ ತಟ್ಟದ ಬಾ ಅಣ್ಣ ನನ್ನ ಕೈ ತಟ್ಟದ ಭಾಷೆ ಕೊಡ್ತೀರಣ್ಣ ಯಾನು ಈ ಕೈ ತಟ್ಟದ ಹೇಗೆ ಭಾಷೆ ಕೊರಿಯೆ ಆಯ್ ಕೈ ತಟ್ಟದ ನಿಕ್ಕ ಭಾಷೆ ಕೊರಿ ಎನ್ನ ಜೀವಗೂ ಜೀವ ಎನ್ನ ಆತ್ಮೀಯ ನಿಮಿತ್ತ ಪ್ರಾಣನೇ ದೀವಂತೆ ಅಣ್ಣ ಎನ್ನ ಬಾಳ ಸಂಗಾತಿ ಆದಿ ಬರ್ಪೆ ಇಲ್ಲಿ ಬರ್ಪಲ ಇನಿ ಬರ್ಪಲ ತೆನ್ನಿ ನಂಜಿನ ಎನ್ನ ಮಿತ್ರನ ಪೋದು ಯಾನು ಮಾನಾಲ ಎಡುಪನುಡು ಎನ್ನ ತಂಗಡಿ ನನ್ನೊರೆಕ್ ಮೇಯ್ ಕೊರ್ತಾಲೆ ಆಲೆ ದೇಹ ಶುದ್ಧಜ್ಜಿ ಆಲೆ ನಿಕ್ ಮದುವೆ ಮಲ್ತು ಕೊರ್ಪುಜಿ ಮಾರ್ತಾಂಡೆ ಬರ್ಬಿಡಾಗ ಮದುವೆ ಮಲ್ತದ್ದು ಕೊರ್ಪೆ ಯಾರು ಪಂಡೆಂಡ ಚೇರಿ ನಮ್ಮ ಸುಟ್ಟುಕು ಮಾನ ಕೆಟ್ಟದ್ದು ಬದುಕು ನಿಕ್ಲ ಜನ್ಮಗ ಅರ್ಥ ಇಜ್ಜಿ ನಾಯಿ ಪಂಡೆಂಡ ಆ ಬದುಕು ದಾದಮ್ಮ ಯಾರು ಮಲ್ಪೋಡು ಅಣ್ಣ ಎನ್ನ ಸ್ಥಿತಿನ ತೂಲ ಅಡೆಗೆ ಉಂತಿಜಣ್ಣ ಯಾನಿತ್ತೆ ಯಾನಿತ್ತೆ ಬಂಜಿನಲ್ಲ ತುಯ್ಯನ ಮಗ ಪೊಣ್ಣು ಕಾರು ಜಾರನ ಅಂಡ ಆಲ್ನ ಜೀವನ ಓಡೆ ಮುಟ್ಟಲು ತುಯ್ಯನ ಕಣನ ಇರ್ದ ಕೈದೆಕ್ಕೊಂದು ಲೈತೆ ಆಂಡ ಐಕ್ ಉತ್ತರ ಕೊರಡು ಯಾನೆತ್ತ ಒಂಜಿ ಪಾತೆರಿಕೇನು ಮಗ ದಾದಣ್ಣ Arasu ಮಗನ ಮನಸ್ಸಿಯಾನ ಬದಲಾವಣೆ ಮಲ್ಪೆ ಮಾರ್ತಾಂಡನ ಕೈತರೆ ಪೋದು ಕಾರುಬತ್ತು ನಟ್ಟುವೆ ನಿನ್ನ ಮದುವೆ ಮಲ್ಪವನ ವ್ಯವಸ್ಥೆ ಮಲ್ಪೆ ಯಾನು ಪೋದು ಬಂಡೇಟ ಆತ್ಮಹತ್ಯದ ಮನಸ್ಸು ಮಲ್ಪಡ ಮಗ, ಆತ್ಮಹತ್ಯದ ಮನಸ್ಸು ಮಲ್ಪಡ. ಈ ಜನಕ್ಕೆ ಬದುಕೆ ಇಜ್ಜಪ್ಪೆ, ಈ ಜನಕ್ಕೆ ಬದುಕೆ ಇಜ್ಜ. ಆತ್ಮಹತ್ಯೆ ಮಲ್ಪೆರ ಮನಸ್ಸು ಮಲ್ಪುಚಿದ್ ಕೈ ತಟ್ಟದ ಭಾಷೆ ಕೊರು ಮಗ. ತಾನಮ್ಮ ಅರ್ಧ ಜನ ಜೀವನ ಎನ್ನ ಮಿತ್ರಡ ಪೋದು ಯಾಂದಾದನ ಪನಡು ವಾನ ಪನಡು ವಾನ ಅರ್ಥ ಹೋಯ್ಕಲ ಆಯನ ಕೈತರೆ ಪೋಬಿತು. ಎಣ್ಣ ಮಂಡೆ ಬೆಚ್ಚಡು ಮೂಳು ತಿರ್ಗೊಂದುಳ್ಳ ಮಾರರೆ ಈರು ಒಂಜಿ ಬತ್ತ ತಾಂತೇವೆ ಏರಿ ಏರಿ ಅದೇ ಈರು ಜನ ಏರು ಹೆಂಗ್ ಗೊತ್ತಾಯ್ತ? ಚೆನ್ನಯ್ಯೇ ಚೆನ್ನನಾಯ್ ಚೆನ್ನನಾಯ್ ಅತ್ತು ಚೆನ್ನೈ ಏನ್ ಎನ್ನ ಪುದಾರು ಇರಗ್ಲ ಒಂಜಿ ಮಂಡೆ ಹೆಚ್ಚ ಅತ್ತ ಮಂಡೆ ಹೆಚ್ಚ ಹೆಚ್ಚಂದ್ರೆ ನರಮಣಿ ಏರುಳ್ಳೇರು ಬಣ್ಲೆಗೆ ಪ್ರತಿ ಒಂಜಿ ನರಮಣಿ ಮಂಡೆ ಹೆಚ್ಚ ಒಂದುಂಡು. ಅವ್ ಈರಿಗೆ ಎಂಜಿನತ್ತ ಮಂಡೆ ಹೆಚ್ಚ ಮಂಡೆ ಬೆಚ್ಚ ಒಂದಂಡ ಹೆಂಗ್ ಕೊರತೆ ಅಕ್ಕೊಲ್ಲ ಅಕ್ಕ ಅಕ್ಕ ಕೊರತೆ ಮಗಳುಳ್ಳ ಅಲ್ಲ ಒಂಜಿ ಮದ್ಮೆ ಆಲ್ಪೊಡು ಒಂಜಿ ಆನು ನಾಡು ಎಂದು ಬಂದಲ್ಲ ಅಂಚೆ ಮಾರ್ತಾಂಡಿರು ಪನ್ಪನಾರು ಉಳ್ಳೇರತ್ತ ಅವ್ರಿಗೆ ಮದ್ಮೆ ಆಲ್ಪು ಒಂಜಿ ಅಟ್ಟ ಬಿದಾಡ್ನಿ ಮಾರ ಅರ್ನಾಡಿ ಪೋಪುನಿ ಇಂಚ ಹೌದಾನೆ ಎಂಕೊಂಚರ್ತಿ ಸಮಾನ ಆಲುಕುಳ್ಳ ಅದನ್ನ ಮಾರ ರಾಜ ಆರು ಕುಲ್ಲದೇರು ಮತ್ತೆ ಆ ಮಂಡೆ ಚೊಡ್ದಿರ್ಕೊಂಡು ಬೈದಿನಿ ಆರು ಜನ ಎಂಚ ಮಲ್ಲಾದಿಗೆ ಪೂರ ಉಂಡತ್ತ ಒಳ್ಳದಿಗ ಕೊಂಡ ಎತ್ತು ಬೋಡಾಯ್ನಾತುಂಡ ಮನುಷ್ಯ ದಾಲ ಪೊಡಿ ಪೊಡ್ಚೀರು ಯಾನೇರು ಗೊತ್ತಣ್ಣ ಏರಿ ಚಿಕ್ಕೆ ಬಣದು ಏರ್ನ ಚಿಕ್ಕೆ ಏರ್ನ ಚಿಕ್ಕೆ ಅತ್ತು ಪುದರ್ ಚಿಕ್ಕೆ ಎಂಗಲ ಮಂಡ ಗುರುಕುಲ ಬಾರಿ ಒಂಜಿ ಕಾರ್ಣಿಕದ ಮನುಷ್ಯ ಜನ ಅಂದ ಮಂತ್ರವಾದಿ ಮಾಮಲ್ಲ ಮಂತ್ರವಾದಿ ಅರೆಡ್ದಾವಂದಿನ ಬೇಲೆ ಓಲ ಇಜ್ಜಿ ಆರ್ನ ಶಿಷ್ಯರ್ದ ಎಂಕ ಏನರ್ದ ಬೇಲೆ ಆಪು ಸುರುಕಿತ ಆರು ಮದ್ಮೆ ಗೊತ್ತು ನೋಡ ಐಕಿತ ತಾತ ದಾಲ ಮಂಡೆ ಹೆಚ್ಚಿಜ್ಜಿ ಇತ್ತೆ ಮುಳ್ಳು ನೇಪಲ ಮುಳ್ಳುಡೇ ಗೆಪ್ಪೋಡು ಬಂದ್ಬಿಡು ಒಂಜಿ ಕ್ರಮ ಇಜ್ಜ ಇತ್ತೆ ಮಂಡೆ ವೆಚ್ಚ ಇನ್ ಅರೆಡ್ದತ್ತ ಆರ್ನಡೆಗೆ ಪೋಯ್ ಅಲ್ಪ ದಾದ ಅಲ್ಪ ಯಾನ್ ಸಾದಿಡೆ ಪೋಣಗ ಬನ್ಪೆ ಇತರ ಮರ್ದಾಂಡನ ಸದಿತ ಇದ್ದಲ ಮಾರ್ದಾಂಡ ಇರುವ ವೇಳೆಯುಳಿತ ಚಿನ್ನಯ್ಯ ಚಿಕ್ಕರಾಗಮನವರು ಆಡುತ್ತ ಮಾತಾಡ ஒரு ಸಾಧಕನ ಸಾಧನದ ಮೂಲಕ ಆ ಪರಮೋಚ್ಚ ಸ್ಥಿತಿಗೆ ಎತ್ತನಗ ಆನ ಮಾತ್ರಲ ಬೆರಿ ತಟ್ಟದ ಪ್ರೋತ್ಸಾಹ ಮಲ್ಪುಣ ಬದಲಿ ఆయన దాలత్తంగా మల్పడంచిన ಒಂಜಿ ಸಮಾಜ ಉಂಡುಂದಾನೋ ಅಂಚಿನ ಸಮಾಜಗನ್ನು ಧಿಕ್ಕಾರ. ಎನ್ನ ಬಗ್ಗೆ ಎಡ್ಡ ಪಾತ್ರ ಏರ್ನಲಜ್ಜಿ ಏರು ಮಾರ್ತಾಂಡೇನಾ ರುದ್ರಬುರದ ಅರಸು I ಬಜ್ಜಿ ದತ್ತ ಬಾಣ್ಣ ಇಂಚ ಮಾತ್ರ ಅಪಖ್ಯಾತಿಗೆ ಯಾನು ಪತ್ರ ಪ್ರಯತ್ನ ಒಂಜರಡ್ಡ ಒಂಜಿ ರೀತಿ ಕಾಡದ ಲೆಕ್ಕದ ಈ ಊರು ನನ್ನ ನಿರ್ಮಾಣ ಮಲ್ತಾರೆ ಯಾನೆ ಮಾರ್ತಾಂಡೆ ಮಂಡ ಸೂರ್ಯ ಅಂದ್ರೆ ಲೆಕ್ಕ ಸೂರ್ಯನ ಪ್ರಕಾಶದ ರೂಪಡು ಈ ಊರ್ಗೊಂಜಿ ಪ್ರಭೆನ ಕೊರ್ಲೆ ಯಾನೆ ಹಾ ಎನ್ನ ಬಗ್ಗೆ ಏರ್ ದಾದಲೆ ಮಾಡೋಡಿ ಆಡ ಎನ್ನ ರೀತಿ ನೀತಿ ನೆಟ್ಟು ಬದಲಾವಣೆ ಜಿ ಏರ್ಗೆ ನಿಕ್ಕಲು ಹುಚ್ಚು ಒತ್ತನಕ್ಕಲ ಹುಚ್ಚು ಒತ್ತನಾಗಲು ಎನ್ನ ಮಾಡಿದ್ದು ಗುರ್ತಾಯ್ತು ದಾಲ ಬರದಿಜ್ಜಮ್ಮ ಇಟ್ಟು ಇಮ್ಮೇನು ಬಣ್ಣ ಉಳ್ಳಾಲೋರ್ದು ಬತ್ತನ್ನ ಚಕ್ರಿ ಈರ್ ಬಣ್ಣ ಜನ ಒಂದು ಏನ ಹಾ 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 ತೂನಾನೆ ಗೊತ್ತಾಪುಂಡು ಪಚ್ಚ ಬೆದಂಬೆ ಪಂಡ ಪಚ್ಚೆ ಪೆದಂಬೆತ್ತಿ ಅಟ್ಟೆ ಪೆದಂಬೆ ಅಟ್ಟೆ ಪೆದಂಬೆನಾ ಏರೇನು ಏರ ನಿಖಲ್ ನಿಖಲ್ ಹಣ್ಣೊಣ್ಣೇನಾ ಓ ಅಣ್ಣ ಓಲು ಉಲ್ಲಾರ್ದು ನೆನಪುಂಡತ್ತ ಗೊತ್ತಾಳಿ ರುದ್ರಬರ ಮಾರ್ತಾಂಡೆ ಯಾನೆ ಚೆನ್ನೈ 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 ಪುದರ್ ಚೆನ್ನೈ ಆಣಿ ನೀನು ಅನುತೂತೆ ಪೊಣ್ಣು ಗಲಾಟಾಡಿ ಏನ್ರಡ್ಡು ಉಡ್ನಿ ಬೇಜಾರು ಮಲ್ಪ ಈರು ಈರು ಹೆಂಗೆ ಹಾಕಿನಿ ಬೇಜಾರು ಮಲ್ಪ వచ్చి ಬೇಜಾರು ಮಿಂದಾಳಜ್ಜಿ అవుదాల ಬರ್ಚಿ ದೆಬ್ಬಜಿ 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 ಆರು ಪೆಟ್ಟು ತಿನ್ಪುಲ್ಲ ಲೈಟ್ ಅವಳು ಬೇಜಾರ್ದಿ ಒಂದು ಬತ್ತಾನ ದಾದಾಂಡಲಕ್ಕೆ ಪರಿಹಾರ ಬೋರ್ಡ್ದಾಣ ಕೇಳಿಲ್ಲ ನಿನ್ನ ಕುಟುಂಬದ ಏನ ಮಂತ್ರವಾದಿನ ಶಿಷ್ಯೆ ಓಂ ಹ್ರೀಂ ರಂ ನಮ್ಮ ಅವು ಎಪ್ಪುನು ಪೋಪುಲ್ನ ಅಡ್ಡೆಗೆ ಅಂಚತ್ತು ಆರು ಸಾದಿಯ ತಿಕ್ಕೆ ಅಡ್ಡೆಗೆ ಮಂತ್ರವಾದ ಅಡೆಗೆ ಅಂಚೆಲ್ಲ ಎಂಕಲ ಕ್ರಮ ಅಂಚೆನೆ ದಾನ ಬರ್ತಾರೆ ದಾನ ಬರ್ತಾರೆ ಇರ್ನೊಟ್ಟಿಗೆ ಉಪ್ಪುಗ ಇರಡೊಂದು ಆಶ್ರಯ ತನಕ ಅಂದು ಬರ್ತೀನಿ ಎಂಕ ನಿಕ್ಕಲ್ನ ಅಗತ್ಯ ಹೆಚ್ಚು ಅಂಚವನೇರಲ್ಲಿ ವಿಷಯ ಎಂಜನ ಗೊತ್ತುಲ್ಲ ಆಣಿ ದಾದನ ಒಂಜಿ ಭರಮ ಸುಡು ದಾದನಂಜಿ ತಪ್ಪಾದ ಓತುನಾರ್ನ ಪಾಪ ಏರ ತಪ್ಪು ಆರ್ನ ಅವು ವಿಷಯನ ತಂಚಿನ ಎಣ್ಣ ಬದುಕಿಡು ಒಂಜಿ ರಟ್ಟದ್ದು ಆಣ ತಪ್ಪು ಮಲ್ತಿನ ಹಿಡ್ಬೇಕ ತಪ್ಪುದ ಬೇರೆ ಬೋಪುಣ ಆಲಗೆ ಬೇಜಾರಾಗ್ಲಿಕ್ಕೆ ಅಲ್ಪ ಮತ್ತೆ ವ್ಯವಸ್ಥೆ ಆಯ್ತು ಅವು ಮಲ್ತುಪಾರ ಹೆಂಗ್ ಕೊಡ್ತದೆ ಇದು ಬೇತದಲ್ಲ ಅಂಚಿನ ವ್ಯವಸ್ಥೆ ಉಂಟು ಅಂಚಿನ ಅಂಚಿನ ಎಂಚಿನ ನನ್ನಲ್ಲ ಅಂಚೆನೆ ಉಪ್ಪುಣ ಅಂಚಿನಟ್ಟು ತಿಕ್ಕನ ಸುಖ ಸಂತೋಷ ಬೇತ ಓಲ್ ತಿಕ್ಕೊಂಡು ಅಂಚನೆ ಎಪ್ಪಳ ಉಪ್ಪೆರವಲ್ಲಿ ಇತ ನಿಕ್ಕುಲಿತ ದಾದ ಅಭಿಪ್ರಾಯ ಮಲ್ತ ಇಡಬ ಇದ್ದಾರೆ ಅದೇ ಉಂಡ ಹೆಂಗ್ ಕೊರ್ತೆ ಅಕ್ಕೊಳ್ಳ ಏತ ಪ್ರಾಯ ಪ್ರಾಯ ಒಂಜಿ ನಲ್ವತ್ತೈದು ಮನೆ ಅವು ನಮಸ್ಕಾರ ಎಂಚಿನ ಆ ಬಗ್ಗೆ ಆಡ ಮಾತಾಡಿ ಅವು ಅತ್ತಿ ಅವು ಇಲ್ಲಲ್ಲೇ ಮಾತಾಡ ಇದೀನ ಪಲ್ಲೆ ಇನ್ನು ಅಕ್ಕ ಕೊರ್ತಿ ಮಗಳುಳ್ಳ ಏತ ಪ್ರಾಯ 14 15 ಐದು ನಾನೂರ ಬಣ್ಣ ನಾನೂರ ಬಣ್ಣ 15 16 ಕರೀದು ಶಬಾಸ್ ಓಲ್ ತಿಕ್ಕೋಲಿ ಇಲ್ಲ ಅವಳ ಜಿಲ್ಲ ಕೇಳಲೆ ಒರ್ಮೊರ್ ಮಾತ್ರ ಅಡ್ಡು ಉಂಟು ಕೂಡ ಬೇತೆ ಈ ಅವೆಲ್ಲ ಕೇಳೋದಿಲ್ಲ ರೊತ್ತ ಹೌದಾ ತಿನ್ಪುಣಾನ ಪೊಣ್ಣಿಯ ಪೊಣ್ಣನ ಬಗ್ಗೆ ಬಂದ ಏನ್ ನೀರಿನ ಬಗ್ಗೆ ಅಕ್ಕಡ ಪಣದಾನಗ ಅರೆಗೆ ನಮ್ಮ ಮಗಳನ್ನ ಕೊರ್ಕ ಆಲೆಗೆ ತೆರಿಯು ಮದಿಮೆ ಮಲ್ಪುಗಾನ್ ಮದಿಮೆ ಇಂಜೆ ಕೊರ್ಕ ಉಂಡು ಅಂಚೆನೆ ಕೊಣ ತೋರ್ಪಣತ್ತು ಮದಿಮೆ ಮಲ್ಪುಗಾನ್ ಮದಿಮೆ ಪಣಪಣ ಎನ್ನ ಬದುಕಿಡೊಂದು ಸುರುಯಾನ ಕೇಳಂಜನ ಒಂಜಿ ವಿಷಯ ಆಲೆಂಡ ಪೊದು ತೀರ ಬಂಡಲ್ಲಿ ಈರೇನೆ ಅನ ಪಂಡೆ ತೀರೆಗಿಂತ ಅಕ್ಕನ ಮಗಳನ್ನ ನಮ್ಮ ಈ ಪಣಪುಣ ಪೂರ ಸರಿ ನಿಕ ಮರ್ಮಲತ್ತ ಪಣ್ಣು ನಿನ್ನ ಮರ್ಮಲ್ಲಾವು ತಂಗಡಿಲಾವು ಏರ್ಲಾವು ಅವು ಅಜ್ಜಿಲಾವು ಅವ್ವ ತವ್ವ ತಾತ ದುಂಪು ಜವಂದಿ ಪಣ್ಣು ಏರ್ಲಾವು ಮದಿಮೆ ಅಂದ ಪಣ್ಣ ಒಂಚೂರು ಯೋಚನೆ ಮಾಡ್ಬೋದು ಎಲ್ಲ ಬಗ್ಗೆ ನಿಕ್ಕಲು ತೆರಿಯೋನಂತ ಮಾತೆಲ್ಲ ತೆರಿಯೋ ಅದು ಪಣಪರಿಗೆ ಆ ಪಣ್ಣ ಬರಲಿ ಪಣ್ ಯಾನು ಎಣ್ಣು ಆ ಪಣಪುಣ ಎನ್ನ ಎದುರ್ತಿಕೊಡು ಅತ ಪೊಣ್ಣ ಏರಗಿಜ್ಜಂದನೆ ಪೂರ ಬಿಡ್ಲ ಕಾವಿ ಕುಟ್ಟು ಕುಂಟು ತುತ್ತಲ ಕಿಲಗಲ ಹೊಣ್ಣ ಮರಲ ಕಾವಿ ಕೈ ಬಾಡೊಚ್ಚಿ ಯಾನುಳ್ಳೆ ಅತ್ತ ವಿಷಯ ಪಣ್ಣ ಬ್ರಹ್ಮಚಾರಿ ಯಾನು ಅಕ್ಕಲ್ಲೆಲ್ಲ ಉಪ್ಪುಂಡು ಆಯ್ನ ಬೇತ ರೂಪುಡು ತೀರ್ಸೋಣ ಬೇರೆ ಯಾನ ಅಂಚತ್ತಿ ಅಕ್ಕಗೆ ಈರೆಗೆ ಮದ್ಮೆ ಮಲ್ಪುಗನ್ ಮನಸ್ಸುಂಡು ಇನ್ನು ಬಾವಗಂಚು ಯಾನ ಅವೇನೆ ಪಣಪುಣಿ ನಿನ್ನ ಬಾವೆ ಭದ್ರಸೇನತ್ತ ಆಯ್ ಪಣಪುಣಾಲ ಕೇಂದಾನೆ ಅಂದ ಆಯ್ ಬಜ್ಜಿ ದತ್ತ ಮಾಡ್ನೆ ಮಾರ್ತಾಂಡೆ ಆಗ ನಾನು ಹೊಣ್ಣೀರ್ ಕೊರುವರಿ ಆ ಇಂಚನೆ ಬೋರಿ ಬಸವೆ ಇಂಚ ಮತ್ತ ಪಂತಂದ ಮಣ ವರ್ತಮ ಅಂಚಕ್ಕೆ ನಿನ್ನ ಬಾವಾಗ ಪೊಣ್ಣು ಕೊರ್ರೆ ಮನಸ್ಸು ಮನಸ್ಸಿಜ್ಜಿ ಇತ್ತ ಹೌದಾ ಎಂಚ ಮಲ್ಪುಣಿ ಉಂಟು ಉಂಟು ನಿನ್ನ ಬಾವಾಗ ಮನಸ್ಸಿಜ್ಜಂದೆ ನಿನ್ನ ಬಾವನ ಮಗಲಿ ಇಂಕ ಮದುವೆ ರಾಪುಡ ಅಂದ ಅಕ್ಕಗ ಮನಸ್ಸಿತ್ತು ನನ್ನ ಬಾವೆ ಒತ್ತೊಚ್ಚ ಬಾವೆ ಒತ್ತೊಣ ಲೆಕ್ಕ ಹೊಡಿತೆ ಐಕೀರ ಮಂಡೆ ಚಮಲ್ ಪೊಡಿಚಿ ಇರೆಗ್ ಮದುವೆ ಮನಸ್ಸುಂಡ ಸುರು ಬಲ್ಲೆ ಮನಸ್ಸುಂಡ ಆಯ್ ಒತ್ತೊಂಡತ್ತ ಆಯ್ ಒತ್ತೊಂಡ ಲೆಕ್ಕ ಯಾನ್ ಮಲ್ಪು ಎತ್ತ ಮೂಲು ಯಾನ್ ಇಜ್ಜನ ಬೊಕ ಯಾನ್ ದೇವ ಐತಿನಿ ಬೇಲೆ ದಾದ ಮಲ್ಪೆರಾಪುಂಡು ಎನ್ನ ಬಣ್ಣ ಎನ್ನಡ ದಾಪಿನ ಅತ್ತವು ಎನ್ನೊಂಜಿ ಗುರುಕುಲು ಉಳ್ಳೇರು ಗುರುಕುಲು ಹಾ ಗುರುಜಿ ಗುರ್ಜಿ ಗುರುಜಿ ಗುಜ್ಜಿ ಬಾಡ್ನಾರು ಗುಜ್ಜಿ ಬಾಡ್ನಾತು ಗುರುಜಿ ಗುರೂಜಿ ಬಾರಿ ಮಲ್ಲ ಸಂತೆ ಬಾರಿ ಮಲ್ಲ ಸಂತೆ ಎತ್ತಾರು ಆರು ಪಣ್ಣ ಬಾತೆರ ಆಪುಂಡು ಹಾ ಆರು ಮಾತ್ರ ಪಾಡಿ ಬೊಕ್ಕ ಏರ್ಲ ತಿಕ್ಕರೆ ಅಲ್ಲಿ ಪಾಡಿ ಬೊಕ್ಕ ಜನ ಜನ ಒಂದು ದಾದ ಪಾಡಿ ಪಜೆ ಪಾಡಿ ಅತ್ತತ್ತು ಭಸ್ಮ ಮಾಡಿ ಬೊಕ್ಕ ಪಾಡಿ ಬೊಕ್ಕ ಒಂದು ಮಾಡ್ಲಿಕ್ಕತ್ತು ಭಸ್ಮ ಮಾಡಿ ಬೊಕ್ಕ ಜನ ಒಂದು ಈರ್ನ ಬೇಲೆ ಅವಡು ನಂಡ ಇರರ್ದು ಒಂಜಿ ಬೇಲೆ ಅವಡು ಈರು ಹೊರದೆಕ್ಕ ಆರ್ನ ಎದುರು ಹೊರ ಇಲ್ಲ ಅವಡು ಆತ್ಮ ಹೊರ ಮಾತ್ರ ಎಲ್ಲಿ ಆರ್ದಾನೆ ಆಹಾ ಆಯ್ ಬಾರಿ ಮಲ್ಲ ಯೋಗ್ಯತದ ನಿನ್ನ ಗುರು ಅಂದನಾಡ ಎನ್ನ ಬೇಲೆ ಹಾಪುನಾಡ ಕಾರ್ಡ್ಲ ಬತ್ತುವೆ ಎನ್ನ ಬೇಳೆ ಕಾರ್ಡ್ ಬತ್ತ ಕಾರ್ಡ್ ಬಲೆ ಪತ್ತೊಂದೇ ಬಲೆ ಕಾರ್ಡ್ ಬತ್ತೊಂದು ಬರ್ತದೆ ನಮ್ಮ ಬಾತಿರ್ ಕಲ್ಪ ಕಾರ್ ಬರ್ತದೆ ಅಂದ್ ಕಾರ್ ಬರ್ತದೆ ಬಾತಿರ್ ಸ್ವಲ್ಪ ಉಪ್ಪು ಅಲ್ಪ ಆರ್ ಸಮಾಧಿ ಹೋಯ್ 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 ಪಾಕ ತಿರ್ಗೆ ನಮಸ್ಕಾರ ಪ್ರತಿ ನಮಸ್ಕಾರ ಜನ ಅಂಚೆ ಪೂರ ಕೈ ಕೈ ಬಿರಿಯಾನಿ ಮತ್ತೆ ತೊಜ್ ಬಾರೆ ಬಲ್ಲಿ ಅರೆಗ ಭಾಣಿ ಜನ ಪಾಡಿ ಬೆಟ್ಟಿಗೆ ಆಪುಜಿ ಮಣಿ ಜನ ಬಿರಿಯಾನಿ ಮತ್ತೆ ತೊಜ್ ಬಾರೆ ಬಲ್ಲಿ ಕೈ ಮುಗ್ದೋಡು ಮೂಲು ಅಡಿಗೆದಾರ ಅಡಿಗೆದಾರ ಅತ್ತು ಆರು ಎಲ್ಲ ಗುರುಜಿ ಅಂಚೆತನ ಅಂಗಿಜ್ಜ ಅಂಗೆತ್ತು ಆರು ಏಪತ್ತು ಉಂಡಲ್ಲ ಸಮಾಧಿ ಡಿಪ್ಪು ಹಾ ಸಮಾಧಿ ಡಿಪ್ಪುನಾಗ ಏರ್ಲ ಪಾತೇರ ಮತ್ತೆ ಮಾರಿ ಬಲ್ಲಿ ಸಮಾಧಿ ಬಂಡ ದೂಪೆದೊಲಾಯಿ ಅವು ಅತ್ತು ಪಂಡ ಆರು ಜಪ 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 ಮತ ದೇವರನೇ ಸಂಬಂಧ ಆರು ಬುಲಾಯರು ನನ್ನ ನಿಕ್ಲು ಅಡಿಗೆ ಭಸ್ಮ ಹಾಪ ಬೇರೆ ನಂಬುಣ ದೇವರಿ ಬೇರೆ ಕಾಳಿ ಪೂರ ಏ ಭಕ್ತನ ಇಲ್ಲ ಅವು ಕಾಳಿ ಅತ್ತು ರುದ್ರಕಾಳಿ ಮಹಾಕಾಳಿ ಮಹಾಕಾಳಿ ಭಕ್ತನ ಕಾಳಿ ಮತ್ ಅವುಚಿ ಅವು ಕಾಳಿ ಕಾಳಿ ಬೇರೆ ಅಲ್ಲಿ ಇದೇ ಕಾಳಿ ಬೇರೆ ಅಲ್ಲಿ ಅವು ಮಹಾಕಾಳಿ ಅಂಚ ಅದು ಪುನಗ ನಿಕಲ ಮನಸ್ಸು ಎಂಚಿನ ಬೇನುಂಡ ಅವಿನ ಒಂತ ಯಾನ್ ಮನ್ಪೆ ಬಾಕಿದೆ ನಿಕ್ಲು ಬಣ್ಣ ಈರು ಸುರು ಮಲ್ಪೆ ಗುರುಜಿ ಏರು ಮಕ್ಕಳು ದಾನ ಬರ್ತೇವೆ ಈರು ಬಳ್ಳಿ ಲಕ್ಕಣೆ ಊರೋಲ್ ಮೇ ಮಾತ್ರ ತಿರ್ಕೊಂಡು ಪೋಯೆ ಪೋಣಗ ಭಕ್ತರು ಇರ್ನ ತಿಕ್ಕಿಯರು ರಟ್ಟು ಜನ ಮೇರೆ ಕೊಂಚ ಸಮಸ್ಯೆ ಬತ್ತಿನ ಮೇರಿನ ಸಮಸ್ಯೆಗೆ ಆರು ಪರಿಹಾರ ಕುರಿಯರು ಇತ್ತಾರಿಗೆ ಪರಿಹಾರ ಬೋರ್ಡ್ಗೆ ಪರಿಹಾರ ಪರಿಹಾರ ಬರ್ಚಂಕಿ ಪರಿಹಾರ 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 ಬೋರ್ಡ್ಗೆ ಅಂಚ ಪುನಗ ಆರಿಗೆ ಪರಿಹಾರ ಕೊರ್ಪರ್ ಮನ್ಪುಣ ನಂಬಿಕೆ ನೀರ ಕೈತಲ್ ಬೈದೆ ಈರು ಬಿಡ್ತು ಬಿಡ್ಲೆ ಇಂಚಿನ ಬಣ್ಣ ಎನ್ನ ಅಕ್ಕನ ಮಗಳನ್ನ ಬೇರೆ ಕೊಡುದು ಯಾನೊಂದು ಆಲೋಚನೆ ಮಾಡ್ತದೆ ಅಕ್ಕಳ ಬಾವೆ ಒತ್ತೊಂಜರಿ ಎನ್ನ ಬಾವೆ ಒತ್ತೊಂಡ್ಲೆಕ್ಕ ಇರೋ ಯಾನು ರುದ್ರಪುರ ತರಸು ಮಾರ್ತಾಂಡೆ ಎಂದು ಪುದಾರೆ ಈ ಉಪಕಾರ ಮಲ್ಪೊಡು ಈರನು ಮದಪ್ಪ ಈರು ಯಾನ ಪಣ್ಲೆಕ ಪುಣ್ಯಂಕ ಮದಿಮೆ ಆಪುಲೆ ಕಾಂಡ ಈರನ್ನ ಅಡ್ಡೆಗೆ ಅಡ್ಡೆಗೆ ಬಂಗಾರ ಮುಚ್ಚಾವೆ ಎಂಚಿನ ಬೋರ್ಡು ಅವು ಕೊರ್ಪ ಏತ್ ಮಣ್ಣು ಬೋರ್ಡು ಏತ್ ಮಾಡಿದ್ರೆ ಮಣ್ಣು ಬಂಡ ಯಾರಿತ್ತ ಮಣ್ಣು ಭೂಮಿ ಕರಮಲ್ಪುಣ ಮಣ್ಣ ಭೂಮಿ ಮಣ್ಣು ಈರನು ಬಟ್ಟಿ ಬಟ್ಟಿ ಗೊಬ್ಬರದ ಬಟ್ಟಿಯ ಬಂಗಾರ ಪದ್ದೆ ಬಂಗಾರ ಪದ್ದೆ ರಾಶಿ ಮೂಲು ಪರಿಯರೇ ಬೋಡ ಓವು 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 ಬೋಡಿರೇ ಈರ ಮೂರ್ತಿ ಮೂಜಿ ಮಾರ್ಗ ಬಟ್ಟು ಅವು ಎಲ್ಲ ಅಂಜಿಗ ಪ್ರತಿಷ್ಠೆ ಮಾಡ್ತದೆ ಇಲ್ಲ ಸಾಧನೆ ಅವು ಎತ್ತವೋ ಇತ್ತಲ ಆಸೆ ಅಂಕಿಜ್ಜಿ ಎಲ್ಲ ಉಡಲದ ಆಸೆನೇ ಬೇತೆ ಇತ್ತ ಆ ಪೊಣ್ಣನು ಆ ಪಣ್ಣನ ಅಮ್ಮೆನಿಕ್ ಕೊರ್ಪಿಲೆ ಕಾವಡತ್ತ ಭದ್ರಸೇನೆ ಆನ ಮಗಲೇನೆ ಇಂಕ ಕೊರ್ಪಿಲೆ ಕಾವಡು ಐಕದೇ ಬೋಡಿವ ದಾದ ಮಲ್ಪೊರಿ ದಾದ ಮಲ್ಪೊರಿ ಕಾಳಿದೇವಿಗೆ ನರಬಲಿಯ ನಿಶಿವೇಳೆ ನೀಡಲು ಬಲಿ ಪಶುವಾದ ಆ ಆ ಕಾಳಿದೇವಿ ನರಬಲಿಯ ನಿಶಿವೇಳೆ ನೀಡಲು ಅಲಿ ಪಶುವನಿಯೇ ಮೇಳವಿಸು ನೃಪಜಾತೆ ಒಲಿಯುವ ತೆರದಿಗೈವೆ ಒಲಿದಿಗೈವೆ ಮಂತ್ರವಾದಿನ ಯಾನುಪ್ಪುನು ಈ ಕಾಳಿದೇವಿನ ಭಕ್ತಿ ಅದು ನಿತ್ಯಲಾಲನ ಪೂಜೆ ಮಲ್ತೊಂದುಲ್ಲ ಎನ್ನ ಒಂಜಿ ಕಾರ್ಯಲ ಅವಡು ಈರ್ನ ಕಾರ್ಯ ಇತ್ತು ಜೋಡಿ ಪುರಾಣೆ ಅದಕ್ಕೆ ಬೈದಾರ ಅಂದು ನಿಕಲ ಬೇಲೆ ಅಂಡ ಅರ್ನಲ್ ಒಂಜಿ ಬೇಲೆ ಮಲ್ತುಕೊಡು ಕಾರ್ಯ ಬಣ್ಣ ಅಂಚ ಆ ಪಣ್ಣು ಇದನ್ನು ಮದ್ನ ಆಪಿಲೆಕೊ ಯಾನು ವ್ಯವಸ್ಥೆ ಅಲ್ಪ ಆತ ಮಲ್ತಿಂಡ ಎಂಕೊಂಜಿ ಉಪಕಾರ ಅವಡು ಈರೆಗು ಉಪಕಾರಣ ಬಾಲಜಿ ಅವೆ ಕೊಂಚ ನರಬಲಿ ಆವಡು ನರಿ ನರಿಯತ್ತು ಕುರಿ ಕುರಿ ಕುರಿಯ ಏಡಿ ನರಬಲಿ ನರಮಾನ್ಯನ ಬಲಿ ನರಮಾನ್ಯನ ಬಲಿ ಭದ್ರಕಾಳಿಗೆ ಕೊರಡು ಎರಡು ಮಕ್ಕಳ ಮೂಲೆ ಅದೇನಾ ಚೆಕ್ ನಮ್ಮ ಬೇಲೆ ಆಪುಂಡತ್ತ ಆಯ್ ನರಮಲ್ಲಕ್ಕೆ ನಿನ್ನ ಬೇಲೆ ಆಪುಡು ಯಾನ್ ಬಲಿ ಆವಡುಂದ ಪುದರ್ ಒರಿ ಪೂಜಾ ಪುದರ್ ಮರಲ್ವತ್ತೊಡು ಪುದರ್ ಯಾನ್ ಸೈತದೆಂಕ್ ಪುದರ್ ಆಣವಲಿ ಎತ್ತು ಆಣ ಆಪಿಡ್ತುಲ ಆಣ ಆಪಿಡ್ತು. ಐಕ್ ಪೊಣ್ಣೆ ಆವಡು ಪೊಣ್ಣೆ ಆವಡು. ನಿನ್ನ ಅಕ್ಕನ ಕುರ್ಕ ಪರಬು ಪೋಡನ್ ಅವು ಏರ್ಲಾವ್ ಒಂಜಿ ಪೊಣ್ಣನ ಬೆಕ್ಕ ಬಲಿ ಕೊರಿಯರ ನಿಕ್ಲು ಕೊಣತ್ತ ಕೊರಿಯರ ನಾಂಡ ಆ ಭದ್ರಸೇನೆ ಒಲಿದು ಪೊಣ್ಣನ ನಿಕ್ ಮದ್ದೆ ಮಲ್ತಿ ಕೊರ್ಪಿಲೆಕ್ಕ ಇಂದಾ ಪತ್ತೊನು ಬಸ್ ಇತ್ತ ಇತ್ತ ಒಂಜಿ ವಿಷಯ ಸುರುಟು ಮದಿಮೆ ಬೇಲೆ ಅವಡೇಕಲ್ಲ ಬೇಲೆ ಅವಡ್ದನೆ ಇಕ್ಕಲು ಸುರು ಮಲ್ಪಡೋನ ಬೇಲೆ ದಾದ ದುಂಬು ಕೊಣದು ನೆನ್ನು ಭದ್ರಸೇನಗ ಪಾಡು ಎಂಚ ಬೆಚ್ಚ ನೀರು ಕೊರಡಾಯಿನ ಹತ್ತು ನೆಟ್ಟು ಕಳಂಕ ನೀರು ಆನ ಮೇಕ್ ಅವು ಸ್ಪರ್ಶ ಅವಡು ಉಳಾಯ್ ಬೋಡ ಪಿದಾಯಿದೆ ಬಾಂಡ ಪಿದಾಯ್ ಬಾಂಡ ಯಾರುಂಡು ಗೊತ್ತಾಣತ್ತ ಅವು ಎಂಚಿನವು ಅವು ಭಸ್ಮ ಓಡೆ ಯಾರು ಏವು ಆರು ಈತು ಮಲ್ಲ ಜೀವ ಹೌದಲ್ಲ ಇಡೀ ಮೈಕ್ ಲೇಪಿಸವನ ಹೌದಲ್ಲ ಲೇಪ ಮಾಡಿರತ್ತೆ ಗೋಡೆಗೆ ಸುಣ್ಣ ಕೊರ್ಪುರಂದೆ ಪುಳುಕ್ಕ ದಕ್ಕಂಡ ಚೂರು ಚೂರು ಮೈಕ್ ಚೂರು ತಾಗಂಡ ಯಾರು మన ಪರಿವರ್ತನೆ ಅప్పుడు ಫೊಡಲ್ ಕೊರತು ಬಂದ ಅಲ್ಪೆ ಚೂರು ಆತು ಪ್ರಭಾವ ಉಂಡು ಉಂಡು. ಇರಪಗ ಸಾಮಾನ್ಯ ನರಮಣೆ ಅತ್ತಿ ಅವು ತೆರಿಯೊಲ್ನೆ ಆಂಡ ವಂಜಿ ನಿಖಲ್ನ ಬೇಲಾಯಿ ಬುಕ್ಕ ಎನನು ಅಲ್ಲ ಮದತ್ತುಂಡ ನಮ್ಮ ಬೇಲಾಂಡ ಬೊಕ್ಕ ಮದ ಮದಪ್ಪೆರ್ ಇದ್ದಿ. ಇಜ್ಜತ್ತ ನಮ್ಮ ಕೊರ್ಪ ಅಂದ ಮಂಡ ಕೊರ್ಂಡೆ ಯಾನೇ ಕೊರ್ವೆ ಇಜ್ಜಿಂದ ಏರಾಂಡಲ ಕೊರ್ವೆ ಏರಾಂಡಲ ಅಪ್ಪು ಜಿಯೇ ಕೊರ್ವೆ ಏರ್ಲಾ ಕೊರ್ಜಿ ಎರಡು ಪಕ್ಕ ದೇವರೇ ಕೊರ್ಪೆ ದೇವರು ಕೊರ್ಪೆರ್ತಾನೆ ನಮ್ಮ ಮಾಲು ಪುಣಂಚಿದೆ. ನನ್ನ ಮನೆ ಕೊರ್ಕೆ ಒಂಜಿ ವೇಳೆ ಕೊರ್ಜಿಂದ ಅಂಡ ಯಾನು ಬರ್ಪುಜಿ ಯಾನಡ ಬರ್ಪುಜಿ ಈರ್ ಬರ್ಪುಲಕಲ ಇಜ್ಜವು ಬರ್ಪುನೇಕ್ ಬೇತೆ ಸಾದಿ ಉಂಡು ನಿಕ್ಕಲಾದ ಬರುವಾರು ಯಾನು ಬರ್ಪ ಮರಳುವುದು ಅಂದ ಯಾನು ಬರ್ಪುಜಿ ನಿಕ್ಕಲಾದ ಬರ್ಪಿಲಕ ಮಲ್ಪೆ ಪಂಡಿ ಮಾತರಿಗೂ ತಪ್ಪಚ್ಚಿ ಮದಿಮೆಗದಾಲ ಸಮಸ್ಯೆ ಒಂದ ದಾಳ ತೊಂದರೆ ಒಂದು ಉರ್ಕುಬಿನಿ ಕೊರ್ಪ ಅಗತ್ಯ ಅಜ್ಜಿ ಬೊಣ್ಣೆಂಡತ್ತೆ ಅತ್ತ ನಂಕ್ ನಂಗೆ ಕೊಡ್ತಿ ತಕಡಿ ದಾಳ ವರ್ಚಿ ಸದ್ಯಗವ ಅಗತ್ಯ ಅಜ್ಜಿ ವ್ಯವಸ್ಥಾಪನು ಬಲಿಕ್ ತಯಾರಾದ ಬಲಿ ಜಾಗ್ರತೆ ಹೋದಲ್ಲೇ ನಂಬೋಲ್ಯ ನಂಬೋಲ್ಯಪ್ಪ ಭಯಂಕರತೆ ಯಾನೆ ಇಂಚಿನಪುರ ಮಂತ್ರೋದಿಲೇನೆ ನಂಬುಣೆ ಬಾರಿ ಪೊಡಿಗೆ ಆಪುಂಡು ದಾಳ ಪೊಡಿ ಒಂಜಿ ರಡ್ತಿಕಡೆ ಪೋದು ತಿಕ್ಕದು ಬುಡ್ದೆ ಯಾನೆ ಉಂಕ ತೀರು ಬೊಕ್ಕವ ಆ ಸ್ವಾಮಿ ನಡೆ ಮಾತ ಪೋಂಡಾವ ಅವು ಮಾತೆ ಎಂಚಿನವು ಪಂಡ್ರಾಪುಚಿ ವಾ ವ್ಯಕ್ತಿ ಎಂಚಂದ ಮನೆ ವಾ ಪುಂಚೋಡು ವಾ ಉಚ್ಚುಡು ಪಂಡ್ರಾಪುಜಿ ಆ ಪುಂಚೋಡು ದುಂಬೆ ಉಚ್ಚಿತ್ರು ಬೇತೆ ಅಂಚಾದ ಇತ್ತೆಂಬಿ ಎಂಚಿನ ಎಂದು ನಂಗೆ ಗೊತ್ತಾಗ್ಬಿಡ್ದಾರೆ ಪ್ರಯೋಗ ಈ ಬೊಣ್ಣೆ ಮಾಡ್ದದು ಪ್ಯಾನ್ ಬೊಣ್ಣೆ ಈ ಬಣ್ಣನೇ ಆ ಬಣ್ಣ ಯಾವ ಮಾಡುವೆ ಹೇಳುತ್ತೆ ಬೊಣ್ಣೆ ಮಾತಾಡೋ ಸರಿ ಹೋಯ್ ಚೆನ್ನೈ ಅಂದ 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 ಏರಿಗೆ ನಮಸ್ಕಾರ ಬಾಬಾ ಗೊಂಜಿ ನಮಸ್ಕಾರ ಅತ್ತ ನಿನ್ನಡೆ ದಾನೆ ಬಂತೆ ದಾನೆ ಅಂತಾರೆ ಎನಡ ಬಾತೆರ್ರೆ ಇಡೆ ಬರ್ರ ಬಲಿ ಅಂದ ನಿಕ್ಕದಾನೆ ಅನ್ನ ಪಾತೆರ್ರೆ ಎತ್ತನ ಆಲ್ಡ ಉಲಾಯ್ಬೋದು ಬಾತೆರುಡು ಅಕ್ಕಡನ ಪಾತ್ರ ಒಂದಿತ್ತ ಅಕ್ಕಡ ಪಾತ್ರನ ವಿಷಯ ದಾಲ ಕಡಿಮೆ ಆತನ ಅವು ಅವು ಎಂಚಿನ ಆಲ್ಡ ಕೇಳನ ಅಲ್ಪರ್ದೆ ಮತ್ತೊಂದು ಬೋಲಾಯ್ ಒಂದು ಅವ್ವತ್ತು ವಿಷಯ ಬೊಕೆಂಜಿನ ಇರಡಲೇ ಪರೋಡ ವಿಷಯ ಏನಡ ಅಂದ ಅಂದ ದಾದಾ ಅದೇ ಬಾವ ಅಡೆ ಅಡೆ ಹಾ ಅದೇ ಬಣ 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 ಎನ್ನ ಮರ್ಮಲ್ ಅಂದು ಇರನ ಮಗಲ್ ಅಂದು ಪ್ರಾಯ ಗೊತ್ತ ಅಂದ ಅಂದು ಮತ್ತೆ ಪಡ್ತ ಅವು ಹೆಂಗ್ ಗೊತ್ತಿದ್ಯಾ ಗೊತ್ತಿದ್ದಲ್ಲ ಮಲ್ಪದಗಳು ಎನ್ನ ಮಗಲೇ ಮದಿಮೆ ಮಲ್ಪಡುವಂಟದ್ದು ಎಂಕ್ ತೆರಿಯು ಯಾನರಿ ಸಮ್ಮಳತೆ ಎಂಕೊಂಜಿ ಅಕ್ಕಿದ್ಯೆ ಆವು ಮಾರ ಈ ಒಂಜಿ ಕುಡುಟ್ಟು ಸಮ್ಮಲ ಇತ್ತಲೇಕ ಬಿಡು ಇಂದು ಅಂಚ ಒಂಜಿ ಆಣ ತೂತೆ ಎಡ್ಡೆ ಏರಿಯ ರುದ್ರಪುರ ರುದ್ರಪುರ ತರಸು ರುದ್ರಪುರ ತರಸು ಮಾರ್ತಾಂಡಿ ಅಂದು ಅಂದು ಎಂಚಿ ಜವನಿ ಭಾರಿ ಪೊರ್ಲಗಟ್ಟದೆ ಭಾರಿ ವಿದ್ಯಾವಂತೆ ಭಾರಿ ಶಕ್ತಿವಂತೆ ಭಾರಿ ಐಶ್ವರ್ಯವಂತೆ ಅವೇ ಆನಗ ಕೊರ್ಕ ಅಂದ್ರೆ ಅಕ್ಕಳೆಲ್ಲ ಬಂಡೇನೆ ಅಕ್ಕಳ ಒಂದು ಬಂತಾಳೆ ಅಂಚ ಎಂಚ ಕೊರ್ಕತ್ತ ಮದ್ವೆ ಆಗ್ಬೇಕತ್ತ ನಿನ್ನ ಪತ್ತನ ಗಿರ್ಬುದಾರಿ ಪೂರ ವಿರ್ಪೆ ಕಣ್ಣೋಜಿ ಕಣ್ಣೋಜಿ ಎಲ್ಲ ಮಗలని ಏರೆಗೊಡು ಅಂತ ಹೆಂಗ್ ಗೊತ್ತಿದ್ಯಾ ಇದೇ ಗೊತ್ತುಂಟು ಆಂಡ ಸಮ್ಮಳ ಒಂದು ಆಲೋಚನೆ ಮಾಡ್ಬಾರ್ದು ಈ ಸಮ್ಮಳ వంటದ ಆನಂದ ತೋಜ್ ಪೈನ ಏರನು ಮಾರ್ತಾಂಡೆ ರುದ್ರ ಬರತಾರ ಸುಮಾರ್ತಾಂಡಿ ಮಾರ್ತಾಂಡೆ ಆತ ಅಂದೆ ಅಯ್ಯ ಜನ ಎಂಚಂತ ತೆರಿಯುವ ನಿಕ್ ತಾನೇ ಪದ್ಧತಿ ಆ ಜನತ ಬಗ್ಗೆ ಎಂಕು ಗೊತ್ತಿತ್ತು ದಾನೆ ತೆರೀದ ತುಕಾರಾಮನಿಗೆ ಹೆಚ್ಚಿನ ಶಕ್ತಿವಂತೆ ಗೊತ್ತುಂಡೆ ಆತ ಅವು ಹೆಂಗ್ ಗೊತ್ತಾದ್ರು ಅಂದ ಅವನಿಗೆ ಕಾಲ ಅವು ಬರ್ಚಾವು ಅವು ವಿಷಯ ಬರ್ಚೆ ಇಂದ ಎಂಕ ಅರ್ಥ ಆಪುಡು ಮಾತ ಎಂಕ ಅರ್ಥ ಆಪುಡು ಆ ರುದ್ರಪುರ ಪುರತ ಅರಸು ಮಾರ್ತಾಂಡಿ ಆಯರಿ ಕುರ್ಚಲಿ ಆಯರಿ ಪೊನ್ನವರ್ಲ ಆಯರಿ ಕಣ್ಣೋಜಿ ಅಂಚಿನ ದೆತ್ತು ಪಾಟ್ನಾಯಕ್ ಎನ್ನ ಮಗಲಿನ ಮದುವೆ ಮಲ್ತು ಬರಡ ಆಗ ಪೊನ್ನಕೇನಾರ ಬತ್ತಾತೈ ಆತನ ಎಡ್ಡೆ ಜವಣಿ ಮಾರ್ಯಾರೆ ಬಾರಿ ಬರಲದ ಹುಡುಗಿ ಆಗ ಕೊರ್ಕಂದು ಯಾನ್ ಪಂಡೊಂದುಲ್ಲ ಪೆದಂ ಪಾತೆರೊಂದುಲ್ಲ ನಿಕ್ಕ ಪೂರಾ ಹಾಳಾತು ನಿನ್ನ ಮಂಡೆ ಯಾನ ಆಯ್ ಪಾತೆರ್ನಾಗ ದಾದನ ಅಂದ್ರೆ ಇದಿರ್ನಿ ಬುಕ್ಕ ತುನಕಂದುಲ್ಲ ಆಯ್ ಪೊರ್ಲು ಮಾಡ್ತಾರೆ ವಿದಾಡ್ನೆ ಅಕ್ಕಲ వంಡಲು ಏರೆಗೆ ಅಕ್ಕಲ వంಡಲು ಇಂದ ಮರ್ಯಾದೆ ಮುಳ್ಪಾರ್ದಿತ್ತೆ ಪೋಡು ಈ ಪೋಂದ ಇತ್ತನ್ನ ನಿನ್ನ ಮೋಣದ ಎದುರುಂಡ ತಲಡ್ ಐನ್ಲದೆಪ್ಪೆ ಲೆಪ್ಪಡ ಅಕ್ಕಲ ವಾಕ ವರಪ್ಪ ಒಂದಳ್ಳಿ ಮಾರಾಣಿಯು ಗುರುಗುಟ್ಟಿ ನೋಡಿ ಬಲಗಲವಾದ ಸುರವಿತ್ತಿ ತಾನ ಕ್ಷಣಾದ ಈ ತರದ ನುಡಿಯಿದೇಕೆ ಎನ್ನ ತನು ಜಾತಿಯಾಗಿರುವಳಾಕೆ ಖ್ಯಾತನ ಮಾರ್ತಂಡನು ಬಲ್ಲೆ ಚಾಮಾತನಾಗಲು ಶ್ರೇಷ್ಠನು ಈ ತರದ ನುಡಿಯಿದೇಕೆ ಅರಸುಲೆ ಎಂಚಿನೇ ಭಾರಿ ಬೊಬ್ಬೆ ಗೆಂಡು ಭಾರಿ ಬೊಬ್ಬೆ ಗೆಂಡು ಎಂಚಿನ ಆಲೋಚನೆ ಮಾಡ್ತದ ಪಾರ್ವತನೆ ಅನ್ನ ದಾದ ತೋಡ್ ರೋಡು ಒಂದು ನಿನ್ನ ಮೇಕಿ ಬಣ್ಣ ಪಾತೆನ ಕಿವಿಯೋರಿಯನ ಕೇಂಡಿ ಎಂಕ ಕೇಂಡದೆ ಬತ್ತಿನತ್ತಯ್ಯ ನಮ್ಮ ಮಾಧುರಿಗೆ ಆ ರುದ್ರಪುರ ತರಸು ಮಾತಾಡ ಮದ್ಮೆ ಮಾಡ್ತು ಕೊರಡಿಗೆ ತಪ್ಪ ಅಂದಿಗೇನು ಯಾನ ಇತ್ತನ ಬೆತ್ತ ಅಲೆಗೆ ಮದ್ಮೆ ಮಲ್ಪಡ ನಮ್ಮ ಹೊಣೆಗಾರಿಕೆ ಅಂತ ನಮ್ಮ ಹೊಣೆಗಾರಿಕೆನೆ ಅಂದೆ ಸಾಮಾನ್ಯ ಒಂಜಿ ನರಮನಗ್ ಕೊರ್ದು ಮದ್ಮೆ ಮಲ್ಪಗಂದ ಆಯ್ಪನೊಂದುಲ್ಲೇನಾ ಒಂಜಿ ಅರಸು ರುದ್ರಪುರದ ಅರಸು ಆಗದ ರೂಪ ಇಜ್ಜ ಯೋಗ್ಯತೆ ಇಜ್ಜ ಆಯ್ ಗಟ್ಟಿ ಮುಟ್ಟು ಇಜ್ಜೇನ ಅಂಚಿನ ಆಗ ಕೊರ್ಪುನವು ತಪ್ಪ ಪ್ರಾಯ ಆತಂಡು ಆಲೋಚನೆ ಅಲ್ಪಡ್ಚ ಅಂಚ ಅತ್ತು ಮಾರಾಯದಿ ಮಾತ ಊರ್ದಗ್ಲ ಆಯನ ಬಗ್ಗೆ ದಾದನ ಮಾತ ಊರ್ದಗ್ಲ ದಾಳ ಬನ್ಬೇರು ಮರ್ಲು ಬಾವ ಮರಲ್ಲ ಅದೇ ಮರ್ಲೇನೆ ಇದು ಅತ್ತ ಇರು ಸರಿ ಇಜ್ಜಾರ ನಮ್ಮ ಇನ್ನ ಆಲೋಚನೆ ಮಲ್ಪೊಡ್ಚ ಪ್ರಾಯಗ ಬತ್ರ ಜವಂತಿ ಪೊಣ್ಣು ಮಗಲಿನ ಮದ್ವೆ ಮಲ್ತು ಕೊರಂದೆ ದಾನೆ ನಮ್ಮ ಉಪ್ಪರ ಮಾಡ್ದೇನೆ ಅವು ಎಂಕೊಂಜ ಆಸೆ ಇಜ್ಜ ಎನ್ನ ಮಗಲ ಎಡ್ಡೆ ಕೋಡಿಗೆ ಸೇರೋಡುಂದು ಇತ್ತೆ ಈ ಆಯನೆ ಆವುನು ಅನ್ಪುಣ್ಣ ಆಯನೆ ಆವು ಹಾಗೇ ಕೊರಡು ಎಣ್ಣ ಮಗ್ಗಿದಾನೆ ಆತ ತೆರಿಯಂದೆ ಬಂದ ಹಾಗದಾನೆ ಬುದ್ಧಿ ಇಜ್ಜ ಅಂದ ಮಾರಾಯದಿ ಎಂಜಿನ ಇತ್ತೆ ನಿನ್ನ ಮಗಳು ಪಂಡ ಎನ್ನ ಮಗಳು ನಮ್ಮ ಮಗಲೇ ನಮ್ಮ ಮಗಳು ಆಲೇನ ಹಾಗೆ ಮದ್ವೆ ಮಲ್ತು ಹೊರಡುದು ನಿಕ್ಕ ಮನಸ್ಸಿತ್ತಿಂದ ಯಾಂದಾನೆ ಬೊಡ್ಚಿ ಮಾಡ್ಬೇಕು ಅವು ಎಡ್ಡೆ ಗುಣ ನಮ್ಮ ಮಗಳೇನೊಂದು ಆಯ್ನಾತು ಬೇಕ ಮದ್ವೆ ಮಲ್ತು ಹೊರಡು ಮಾಡ್ದಿ ಹೆಂಗ್ ಗೊತ್ತಿದ್ಯ ಮಾರ ಈರ್ನ ಮನಸ್ಸು ಯಾನೊಂಜಿ ಪಂಡಿನಿ ಅಪ್ಪ ಯಾನೊಂಜಿ ಪಂಡಿನಿ ಆರು ಒರೋರು ಅಂಚನೆ ಆರ್ನ ಮನಸ್ಸು ಭಾರಿ ಎಡ್ಡೆ ಯಾಕಂದ್ರೆ ಜೋರ್ ಮಾಡ್ತೀರಿ ಈ ಕೇನ್ ಆ ರುದ್ರಪುರ ಅರಸು ಮಾರ್ತಾಂಡಾಗ ಎಂಕಲ್ನ ಮಗಳೇನು ಮದ್ವೆ ಆಲ್ತು ಒಂಜಿ ಪಾತ್ರ ಶೇಖರ ದಾದ ಮಾಡ ಲಾಲಿಸದೊಡೆಯನ್ನ ಮನದಿಂಗಿತವನೊಮ್ಮೆ ತಾತ ಕೇಳು ಮನದಿಂಗಿತವನೊಮ್ಮೆ ತಾತ ಕೇಳು ಹೀಗೆ ಬೇಳುವಕ್ಕೂ ಬೇಳೆಯು ಬಂದೊಂದಿಗೆ ಸತ್ಯ ತಾತ ಕೇಳು ಶೀಲೆ ಗೌರಿಯು ನಮ್ಮ ರಾಜಣ್ಣ ನನುಜೆಯು ತಾತ ಕೇಳು ಎನ್ನ ಬಾಳ ನಾಯಕಿ ಜಾಗಿ ಪಡೆವ ಸೆಜುವುದಲ್ಲಿ ತಾತ ಕೇಳು ಲಾಲಿತ ದೊಡೆಯನ್ನ ಮನದಿಂಗಿದವನೊಮ್ಮೆ ತಾತ ಆ ಪಾತೆರನನ್ನು ಪೂರ ಕಿವಿ ಕೊರ್ದು ಕೇಂಡೆ ಪಾತ್ರೆ ಕೆಬಿರೇನಿ ಅಂದಪ್ಪ ಮಾಮಣ್ಣೆಲ್ಲ ಬತ್ತ ಬನ್ನ ವಿಷಯ ಆರೆಗ್ಲ ಒಂಜಿ ಹೊಣೆಗಾರಿಕೆ ಬನ್ಪನ ಉಂಡ ಮರ್ಮಾಲೆಗೆ ಒಂಜಿ ಮದ್ಮೆ ಮಲ್ಪೋಡು ನಿನ್ನ ಚಿಕ್ಕ ಮಲಾಯ್ಕು ಒತ್ತುಂಡಲು ನಂಗೆ ಆಗ್ರಹ ಇಪ್ಪು ನೆಂಚಿನ ಆಯನ ಬುದ್ಧಿ ಎಡ್ಡೆಜ್ಜಿ ಆಯನ ಆಚಾರ ವಿಚಾರ ಸರಿ ಇಜ್ಜಿ ಪನ್ಪುನ ಕೇಂದ್ರ ಜರ ಸ್ತ್ರೀಯ ಚರಿತ್ರ ಪುರುಷಸ್ಯ ಭಾಗ್ಯ ಪೊಣ್ಣನ ಕಾರ ಗುಣದ ಅವರ ಹಾಳಾಯಿನ ಎಡ್ಡಾವೆ ಎಡ್ಡೆ ಎತ್ತಿನ ಹಾಳಾವೆ ಕಾರದ ಗುಣ ಎಡ್ಡೆ ಸತಾ ಪೋಳಿಲಿತ್ರವು ಮದಿಮೇಲೆ ಹಿಡ್ದಕ್ಕ ಬಾರಿ ಧರ್ಮದ ಆಲಕ ಗೊತ್ತಿದ್ಯಾ ನಮ್ಮ ಮಗಲ್ಲ ಕಾರದ ಗುಣೋಡ್ದ ಅದು ಅಲ್ಲಿ ಪೊಗ್ಗು ನೆಡ್ದು ಬುಕ್ಕ ದಾಯ ಎಡ್ಡೆ ಬಲ್ಲಿ ಐಕ್ಯತೆ ಒತ್ತೊಣ್ಣಿ ಮದಿಮೆಗೆ ದುಂಬು ಮುಂಕು ಮುಟ್ಟ ಬರೊಂದಿತ್ತು ನಾವು ಮದಿಮೆ ನೆಡ್ದುಕ ಬುಡ್ದು ಅಂಚಾದ ಪೊಣ್ಣು ಕೊರ್ಪುನವಳು ಸಮ್ಮತಿ ಅದೀಚೆ ನಿನ್ನೆ ಒಪ್ಪಿಕೊಂಡತ್ತ ಆಂಡ ಎನ್ನ ನನೊಂಜಿ ಆಶೆ ಉಂಡು ಎನ್ನ ಮಿತ್ರೆ ಅಂಗರಕ್ಷಕೆ ರಾಜಣ್ಣಿ ರಾಜಣ್ಣಿ ಹೇಗೊರ್ತಿ ತಂಗಡಿ ಇಲ್ಲ ಏರಿಗೆ ಆಗಲ ತಂಗಡಿ ಇಲ್ಲ ಅಂದಪ್ಪ ಅದೊಂದು ದಲ ಬೊಡಿಗೆನ ಬೊಕ್ಕ ರೂಪ ನವತಿ ಒಂಜಿ ದಿನ ಅಕ್ಲ ಇಲ್ಲಡೆ ಪೋಯಿನ ಏ ಅಲ್ನ ರೂಪನು ತೂದು ಮನಸ್ಸುಡೊಂಜಿ ತೀರ್ಮಾನ ಮಲ್ತದೆ ಎಂಚ ಆಲೆನೇ ಮದಿಮೆ ಆಪುನೇನು ತೀರ್ಮಾನ ಮಲ್ತೆ ತಪ್ಪು ಎಣ್ಣೆ ಜಾರಂದಾಂಡ ಆಲೆ ನಿಂಕ ಮದ್ಮೆ ಮಲ್ತದ ಕೊರಡು ಒಂದು ಕೇಳು ರತ್ನಶೇಖರ ನಿನ್ನ ಭಾವ ಬಗ್ಗೆಲ್ಲ ಯಾನು ತಪ್ಪು ಅಭಿಪ್ರಾಯ ಮಲ್ಪೇನ ಒಳ್ಳಗೆ ಇತ್ತೆ ಆಲೇನು ಮದುವೆ ಅವಡು ನೀ ಕಾಶ ಉಂಡ ಮಲ್ಲತ್ತು ನಿನ್ನ ಪ್ರಾಣ ಸ್ನೇಹಿತೆ ರಾಜಣ್ಣಿ ఆయన ತಂಗಡಿ ಬಂದಾಗ ఆయన ಗುಣ ತಲೆಕೆನೆ ಅಲ್ಲ ಗುಣಳ ಇಪ್ಪು ಅಂಚಿನ ಬೊಣ್ಣನೆ ಮದುವೆ ಅವಡು ಅನ್ನೋದು ಆಶೆ ಮಲ್ತದ ಎನ್ನ ಒಪ್ಪಿಗೆ ಉಂಡಾಯ್ತು ಎಣ್ಣೋ ದುಂಬೆ ಕೇವಲ ಪೊಣ್ಣನ ರೂಪಕ್ಕೂ ಮೆಚ್ಚಿದೆ ಆಯನ ಜೀವನದ ಬಗ್ಗೆ ಯಾನು ಎಡ್ಡೆ ಕಲ್ಪನೆಯನ್ನು ಪಾಡೊಂದು ಆ ನೆರವೇರಡು ನಾಂಡ ಯಾನು ತಂಗಡಿನ ಮದ್ಮೆ ಆ ಐತ ಬಗ್ಗೆ ಆಕ್ಷೇಪನೇ ಇಜ್ಜೆನ್ನ ಎಡ್ಡೆ ಸುಹುಮೂರ್ತಡು ಯಾನು ಮದ್ಮೆ ಸಮಾಧಾನ ಹೌದಾ ಎಂಬೆ ಸಮಾಧಾನ ಜಿನಿಕ್ ಪಾಪದ ತಂಗಡಿ ನಮ್ಮ ಮನೆತನಕ್ಕೂ ಸರಿಯಾದ ಕೊಂಡು ಗೆತ್ತ ಪನ್ಯರ ಅಪ್ಪಜಿ ಮಾಮಣ್ಣ ಅರಸು ವಂಶಡು ಪುಟ್ಟು ನಿಗಲು ಕೂಬೈರಿನ ಸಂತಾನದಾಗಲ ಅತ್ತೆ ನಿನ್ನ ಪಾಲಿನ ಯಾನು ಮದಿಮೆ ಆತೆಗೆ ನಿಕ್ಕ ಪೊಣ್ಣು ಕೊರಿಯರ ಅವಂದ ಆತ ಪಂಡದ ಎಂಕಲ ಮಂಡತ ನಮ್ಮ ದುಂಬುದೇನು ನಮ್ಮ ನಾಳಿಗೆಗೆ ಪೋಯಿ ನಡೆದು ಏನಿನ ಮದಪ್ಪೆ ನಮ್ಮ ಮೂಲ ವ್ಯವಸ್ಥೆ ರಾಜಣ್ಣ ದಾದೆ ತರೆ ಕಂತ ಬಾರ್ದ ಕಣ್ಣನೀರು ಜಪ್ಪಡೊಂದುಲ್ಲ ದಾದನೋ ಒಂಜಿ ಪನಿಯರಾವಂದನ ಬೇಜಾರು ನಿನ್ನ ಮನಸ್ಸುಡುಂಡು ಅಂತ ಎರಿಯೊಂಡೆ ದಾದಾ ತಂದಿತ್ತು ಪನಿಯ ನಡ ಪನಿಯ ಇಜ್ಜಿ ಪಣಿಯರ ವಿಷಯನೇ ಒರೀತಿಜೆ ನಡ ಪಂಡ ಎನ್ನ ಮನಸ್ಥಿತಿ ಎನ್ನ ಬೇನೆ ಎನ್ನಡ ನೀಪಾಡು ಅವು ಏರಿಗಲು ಬಿಡ್ತು ಆರೋಗ್ಯ ಸಮಯಜ್ಜ ತಂಗಡಿ ಕ್ಷೇಮನ ದಾದಾಣು ನಿಕ್ಕ ಪನ ಈ ಪನೋಡೆ ನಿನ್ನ ನಿನ್ನ ಮೋನಡು ದುಃಖ ಇತ್ತಿನ ನಾಡ ಎನ್ನ ಮನಸ್ಸು ಸಂತೋಷ ಇಪ್ಪಂದು ಎನ್ನ ಪ್ರಾಣ ಸ್ನೇಹಿತೆ ಎನ್ನ ಜೀವದ ಗಂಟೆ ಪನು ಮಿತ್ರ ದಾನೆ ಯಾವ ಯಾವ ಮನ್ನಿಪದು ಬೇಡಿಕೊಂಬೆ ಪರಿಣಯವೂ ಇನ್ನಿಲ್ಲ ಗೌರಿಯೊಡನೆ ಪರಿಣಯವೂ ಇನ್ನಿಲ್ಲ ಗೌರಿಯೊಡನೆ என்னೊಡನೆ ಕಾರಣವನು ಕೇಳದಿರು ಮಿತ್ರ என்னೊಡನೆ ಕಾರಣವನು ಕೇಳದಿರು ಸನ್ನುತನೆ ದಯವನಿರಿದು ಮನ್ನಿದು ರತ್ನಶೇಖರ ಎನ್ನ ಜೀವನಗೂ ಭದ್ರತೆಯನ್ನು ಕೊರ್ನೈ ನಿನ್ನ ಸಂತೋಷ ಎನ್ನ ಸಂತೋಷ ಅಂತಿರಿಯುಣ್ಣಯ್ಯ ಆಂಡ ಎನ್ನ ಎನ್ನ ತಂಗಡಿನೇ ನಿಕ್ಕು ಮದುವೆ ಮಲ್ತು ಕೊರ್ರೆ ಮದು ಕೊರ್ರೆ ಮದುವೆ ಮಲ್ತು ಕೊರ್ರೆ ಎಂಕೆ ಇಷ್ಟ ಅಜ್ಜಿ ಎಂಕೆ ಇಷ್ಟ ಅಜ್ಜಿ ತಮಾಷೆ ಮಾತಿರುವ ನೆನಡ ಆನಿದ ದಿನ ಕೈ ತಟ್ಟದ ಭಾಷೆ ಕೊರ್ತ ಈ ಎಂಕ ಪುಣ್ಣು ಕೊರ್ಪುಜಿಯಿಂದ ಬರೋಣ ಏನಡ ದಾದಾ ಅಲ್ಲೊಂಜಿ ದೋಷ ಬಡ್ಚ ದಾದ ತಪ್ಪು ಎನ್ನ ತಂಗಡಿ ಎನ್ನ ತಂಗಡಿ ನೇರ ಕೊರಡು ಹೆಂಗ್ ಗೊತ್ತುಂಡು ಎನ್ನ ತಂಗಡಿ ಮದುವೆ ಮಲ್ತು ಚೋರಿ ಪೌಡದೆ ಗೊತ್ತುಂಟು ನಿಕ್ಕಿ ಯಾರು ಎನ್ನ ತಂಗಡಿ ಮದುವೆ ಮಲ್ತು ಕರ್ಪುಜಿ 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 ಈ ಅಂಕ ತಂಗಡಿನ ಕೊರ್ಜಿಲ್ಲ ಅವು ಕೊರ್ಪುಜಿ ಮಮ್ಮನ ಕಾರಣ ಎಂಚಿನ ಪನು ಚಾಂಡ ಪನ್ಪುಜಿ ಎನ್ನ ಗುತಿ ಪನೋಡು ಪನ್ಪುಜಿ ಎನ್ನಾಜ ಉಂಡು ಪನೋಡು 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 ಪನ್ಪುಜಿ ಯಾನು ಸಹಿತಿಲ್ಲ ಪನ್ಪುಜಿ ಪನ್ಪುಡ ವಿಷಯ ಏನತ್ತೆ ಯಾನು ಪನ್ಪುಜಿ ದಾದ ನಿನ್ನೆ ದಾದ ನಿನ್ನೆ ದಾನೆ ನಿನ್ನ ತಂಗಡಿ ನಿಂಕ ಕೊರ್ಪುಜ ಬನ್ನಾಡೆಗೆ ನಿನ್ನ ಕಾರು ಬತ್ತ ದಮ್ಮಯ ಪಾಡುವೆ ನಿನ್ಯಾನ ಯಾನ್ ನಿನ್ನಡ ಕೇಂಡನ್ನೇ ಎನ್ನಡ ಇತ್ತಿನ ದೌರ್ಬಲ್ಯ ದಾದ ಅಂತ ತೆರಿಯೋನ್ಯಾರ ದಾನೆ ನಿನ್ನ ತಂಗಡಿ ಭೂಲೋಕ ರಂಬೆ ಅಂದ ಬಂಡದು ನಿನ್ನ ತಂಗಡಿ ಮದಿಮೆ ಅಪ್ಪನ್ಯಾನ ಒತ್ತೊನ್ನೇನ ನಿನ್ನ ಸ್ಥಿತಿ ನಿಂಕ ತೂವೆರಾಯಿಜಿ ಗುಡಿಚೆಲ್ಡು ದಿನದ ಪುನಕಲ ನಿಕ್ಕಲು ತೆಲಿಯ ಗಂಜ ಉಪ್ಪ ನೀರ ತಿನಿಯರ ಬಂಜಿಗೆ ಗಂಜಿದ ಗತಿ ಇಜ್ಜಿ ಅಂಚಿನ ಸ್ಥಿತಿಟ್ಟು ಈ ಉಲ್ಲ ಈ ನಿನ್ನ ತಂಗಡಿ ಒಂಜಿ ಅರಸುಮಗನ ಮದ್ಮೇಡ ಅರಮನೆಗೆ ಬೋದು ಮಹಾರಾಣಿ ಆಪುನೇನು ನಿನ್ನ ಕನ್ನಡ ಈ ತೂವಡು ಒಂದು ಯಾನ ಆಶೆ ಮಲ್ತೆ ಎಂಕದಾನೆ ಪೊನ್ನುಲು ತಿಕ್ಕಾಯರ್ನ ಆಲೋಚನೆ ಮಲ್ತಾನ ನಿನ್ನ ತಂಗಡಿ ಎಂಕ ಆವಡು ಆಲೋಚನೆ ಮಲ್ತಾನ ವಿಶ್ವಾಸದ್ರೋಹಿ ಈ ಎನ್ನ ಒಟ್ಟುಗಿಪ್ಪೆರ ಅರ್ಹತ್ತು ಈ ನನ್ನ ದುಂಬುಗೆ ಎನ್ನೊಟ್ಟುಗಿಪ್ಪೆರ ಬಲ್ಲಿ ನಾ ಕಡೆ ಆದ ಬಣ್ಣನ್ನುಲ್ಲೆ ಈ ಅರಮನೆಡು ಎಲ್ಲ ದೃಷ್ಟಿಗೆ ಬೂರ್ಯರ ಬಲ್ಲಿ ನಾ ನಿನ್ನ ಕಣ್ಣುಗು ಒಂದ ನೆನೆದರೆ ವಿಧಿಯೂತ ಮತ್ತೊಂದ ನೆನೆವುದು ಎಂಬ ಮನವು ಇರೋದು ನಿಜವಾಯ್ತು ಇರುಳು ನಿಜವಾಯ್ತು ಮಿತ್ರನ ಮನವ ಕದಡಿಗೆನು ಅಂದು ಮಾತಿಗೆ ತಪ್ಪಿಗೆನು ಅಂದು ಮಾತಿಗೆ ತಪ್ಪಿಗೆನು ನಾನಿರುವುದು ಮರುಗುತ ಶೀಲಾ ಮುಂದ ಕೈದಿದ ಪೀಳವೇನ ವಿಧಿ ವಿಲಾಸವನು ಹಾ ವಿಧಿಯೇ ವಿಧಿಯೇ ಭಗವಂತ ನಾಯಿ ಯಾಕ್ಲಿ ಪರೀಕ್ಷೆಂಕ್ ವಾ ತಪ್ಪು ಮಲ್ತ್ರಿಕೆಂಗೆ ಶಿಕ್ಷೆ ಕನಮನಟ್ಲವರೆಗೂ ದ್ರೋಹ ಬಗೆಯಿದೆ ಆನತ್ ಹಾಡಲು ಎಲ್ಲೇ ಪ್ರಾಯಣ ಅಪ್ಪೆಮ್ಮನ್ನು ಹೋಯ್ತೊಂಡ ಎಂಕ್ಲೆ ನಾನು ಅಂತೀರ ಅದು ಮಲ್ತ ಪ್ರಾಣ ಹಿಡಿದು ಪ್ರಾಣ ಅದೇನ ತಂಗಡಿದೆ ಅನ್ನ ಬದುಕು ತಾಕಿ ಹಾಲ ಜೀವನ ಈ ರೀತಿಯ ದುರಂತಗು ವಾ ತಪ್ಪು ಮಲ್ತ್ರೇಕೆ ಪ್ರಾಣ ಹಿಡಿದಲು ಹೆಚ್ಚಿಗೆ ಪ್ರೀತಿ ತೂವೊಂದಿತ್ತನಂಚೆ ನನ್ನ ಆತ್ಮೀಯೇ ಎನ್ನ ಮಿತ್ರೆ ಆ ಎಲ್ಲ ಕಳೆ ಉಂಟೆ ಈ ಚಿನ್ನ ನಂಗೆ ಬದುಕಿಜ್ಜಿ ಎಲ್ಲ ಕೈ ತಲೆ ಬೋಡು ಪುಲ್ಲೆಗಾಂಡ ರಕ್ಕಣ ನಿನ್ನ ಮೋಣೆ ತುಂಡೆಂಗೆ ಸಂತೋಷ ತಿಕ್ಕೊಂಡು ಬಣ್ಣನ ಮಿತ್ರೆ ಎಂಗ ಮೋಣೆ ತೋಜ ಹೊರ್ಚಿ ಮೋಣೆ ತೋಜ ಅಯ್ಯೋ ಆಂಡ ಎನ್ನ ಜೀವನ ಎನ್ನ ಜೀವನ ಎಂಚಿನ ಆಂಡಲಾವು ಎನ್ನ ತಂಗಡಿನ ಜೀವನಗೂ ಭದ್ರತೆ ತಿಕ್ಕೊಡು ಐಕು ಬಡಾತೆ ಹಾಲಿನಲ್ಲಿ ಎತ್ತೊಂದು ಮಾರ್ತಾಂಡನ ಕೈತಡೆ ಪೋಪೆ ಆಯನ ಪೋದು ನಟ್ಟುವೆ ಆಯನ ಕೈಕಾರು ಬತ್ತದಕ್ಕೇನ್ವೆ ಎನ್ನ ತಂಗಡಿಗೆ ಬಾಳ್ವೆ ಕೊರಲ ಅದಕ್ಕೇನನ್ವೆ ಖಂಡಿತ ಆಶ್ರಯ ಕೊರುವೆ ಅಪ್ಪೇ ಗೌರಿ ಗೌರಿ ದಾದಿ ದಾದಿ ಯಾನ ಮತ್ತೆ ತಯಾರಿ ಕೆಡಿತೆ ಅಲ್ಪ ಅಲ್ಲ ದಿಬ್ಬಣ ಬತ್ತಿಗೆ ಬಂಡೇರಿ ಓ, ಬರೋದಿಲ್ಲ ರೀ. ಜೋಯ್ಸರ್ ಬಂಡೋದಿಲ್ಲ ಅಂದು ನಮಸ್ಕಾರ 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 ಬಲಿ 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 ಮಾಮಿಗಿಲ್ಲ ನಮಸ್ಕಾರ ಆಡ ಆಡಿ ಇಡ್ಡೆ ಆಡಿ ಓ ಓ ಓ ಅಪ್ಪೋ ನಮ್ಮ ಮಗಲಿಲ್ಲ ಆಯ್ತು ಆತನ್ರಿ ಆಯ್ತು ಆತನ್ರಿ ಕಡೆ ತಗಲ್ ಮಾತ ಕೊಳ್ಳಲು ನಮ್ಮ ಬಳೆ ಒಂದು ಲಕ್ ಮಗ ಲಕ್. ಈ ಇಂದು ನಿನ್ನ ಸುಧಾರಿಕೆನಾ? ಸುಧಾರಿಕೆ ಬಂದೆ ಅಲ್ಪ ಪಿದೆ ಬತ್ತನ ಏತು ಕೊಡ್ತು ಬಣ್ಣಗ ತಿಂದಿರಿಗೆ ಹಿರಿಯ ನಮ್ಮ ಮನಪೂರ್ವಕವಾದ మీకు కండని ఆవు పండుగ లేకని ఆయన కంతిలుగా మాలిన పాట. ವಂದಿಸುವೆ ನೃಪವರನೇ ಅನುಜಯನಗಿ ಬಾಲೆ ಇಂದಿರಾವರನು ಮಾರ್ತಾಂಡ ನೃಪವರನೇ ಹಿಂದೊಮ್ಮೆ ಈ ಕೇಳ ತನು ಸುಖವ ಪಡೆದೀರ್ಪ ಹಿಂದೊಮ್ಮೆ ಈ ಕೇಳ ತನು ಸುಖವ ಪಡೆದೀರ್ಪ ಹೊಂದಿಗಳು ಗರ್ಭವನ್ನೀಗೆ ವಂದಿಸುವೆ. ಈರ್ನ ಜೀವನ ಹಾಳಾಯಿರಬಲ್ಲಿ, ಈರ್ನ ಬಾಲ್ಯದ ಜೀವನ ಹಾಳಾಯಿರಬಲ್ಲಿ, ಈ ಮಣ್ಣದ ಮಾನ ಕಳೆಯೊಂಡ್ರಬಲ್ಲಿ ಬಲ್ಲಿ ಐಕಾತ್ರಿ ಕೈ ಮುಗಿದ ಕೇಳೋಣ ದಾದ ಮಗ ದಾದ. ಈ ಪುಣ್ಯಾತ್ಮೆ ಮಾರ್ತಾಂಡೆ ಬಂದ್ಬಿಡಾರಿ ಒಂಜಿ ಪೊರ್ತು ಯಾಲಿ ಚೆನ್ನ ಪೊರ್ತು ಎನ್ನಿಲ್ಲ ಬರ್ತದೆ. ಈರ್ನ ತಂಗಡಿಗೆ ಆಸೆ ತೋಜಾದು ಮದುವೆ ಆಪೆದು ಪಾತ್ರ ಕೊರ್ದು ಹಾಲ ಮೇಯ್ತ ಸುಖ ಪಡೆದು ಹಾಲಿನ ಪೂಜಿತುಕೊಳ್ಳ ಬಂಜಿನಲ್ಲಿ ಎನ್ನ ತಂಗಡಿಗೆ ಬದುಕು ಕೊರ್ಲಿ, ಎನ್ನ ತಂಗಡಿಗೆ ಜೀವನ ಕೊರ್ಲಿ, ಆರೆಗೆ ಅರಣ ಪಲ್ಲೆ ದಮ್ಮಯ್ಯ ದಮ್ಮಯ್ಯ ಎನ್ನ ತಂಗಡಿಗೆ ಜೀವನ. ಈ ಬಣ್ಣ ಮಾತ್ರ ಸತ್ಯ ನಂದು, ಈ ಬಣ್ಣ ಮಾತ್ರ ಸತ್ಯ, ಈ ಭೂಮಿ ಸತ್ಯ. ನಿನ್ನ ಬಗ್ಗೆ ಒಂತಂತೆ ತುಂಬತ್ತ ತೆರೆದಿತ್ತೆ ಆಂಡಲೋ ಎನ್ನ ಬಡದಿ ಬಂಡಾಲು ಬಂದು ಒಪ್ಪಿಗೆ ನಿಕ್ಕ ಮದ್ವೆ ಮಲ್ತು ಕೊರ್ಪೆ ಎನ್ನ ಮಗಳೆಂದು ಬಂಡೆ ಇತ್ತೆಲ್ಲ ರಾಜನ್ನೇ ಬತ್ತು ಬನ್ಪೆ ಆಯನ ತಂಗಡಿನ ಹಾಳು ಮಲ್ತ ಈ ಬಂದು ಅಂಚಿನ ನಿಕ್ಕ ಎನ್ನ ಮಗಳನ್ನು ಕೊರಿಯಲು ಸಾಧ್ಯ ಎನ್ನ ಮಗಳನ್ನ ಒಂಜಿ ಪಾತ್ರಕ್ಕೆ ಎಂಚಿನ ಯಾನು ಏರು ಒಂಜಿ ಊರ್ದ ಅರಸು ಅಂದ ಇನ್ನಿತ್ತ ಸುಪ್ರಸಿದ್ಧ ವ್ಯಕ್ತಿ ಅಂದ ಎಡ್ಡೆ ನರಮಾನನ ಮೋನೆಗೆ ಮಜ್ಜಿ ಪೂಜುನಂಚಿನ ಒಂಜಿ ಷಡ್ಯಂತ್ರದ ಒಂಜಿ ಭಾಗ ಉಂದು. ಇಂದು ಷಡ್ಯಂತ್ರ ಎಂದು ಭನೋರ್ಜಿ ಪುಣ್ಯಾತ್ಮ ಷಡ್ಯಂತ್ರ ಪ್ರತ್ಯಕ್ಷವಾದ ಉಳ್ಳೇರ ತಗೊಂಡು ಅಕ್ಕಲು ಸಾವಿರ ಪಣುವೆ ಎಂಕ್ ಗೊತ್ತು ಬೊರ್ಚ ಸತ್ಯ ಬಣಪೆ ಇಂಬಿ ಏರಿಂದೇ ಗೊತ್ತುಜ್ಜಿ ಆ ಪೊಣ್ಣು ಯಾನು ಪುಟ್ಟುನರ್ದ ಬಕ್ಕ ತೂದಿಪ್ಪಂದು ಇಂದೇನು ಪೂರ ಇರು ನಂಬುಡ ಬಂಡ ಇಂದು ಕಲಿಯುಗ ಅಂತ್ಯ ಆನಂದಿ ಎನ್ನಿ ಬೇಣ தானே பணப்பா. ಚೆನ್ನಯ್ಯನು ಬೇಡಿದನು ಮುಂದೈದ ಜವದೊಳವರು ಬಂದಮದಿ ಕನ್ನಿಯು ಕೊನೆಗೆ ಗುಂದಲಿಡಿದು ಅರಿಯುವರು. ದಾಲ ಮಲ್ಪಡಿ ದಾಲ ಬೋಡಿ ಇರ್ತಿ ದುಂಬ ಉಂಟು ಮಗ ಯಾನುಲ್ಲೆ ಯಾನು ವಿಚಾರಪ ಯಾನು ವಿಚಾರಪ ಎಂಚಿನ ಎಂಚಿನ ಕೇನು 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 ಇದು ನಿನ್ನ ಪುದಾರು ಗೌರಿ ನಬುದಾರಂಚ ಗೌರಿ ಗೌರಿ ಮಾತಾ ದಾಯಕೇನು ಜಾತ ಜಾತ ಹೋದಲ್ಲ ಇಲ್ಲೇ ಒಂಜಿ ವಿಚಾರಣೆ ಮಾಡ್ಬಿಡದ ಪುತಾರ ಮಕ್ಕಳ ಅಗತ್ಯ ಜನರಿಗೆ ಕೇಳಿ ಬರು ಅಪ್ಪ ಮೇತೀರಾ ಇಜ್ಜೇರು ಇಂದು ಅಣ್ಣೆ ಅಣ್ಣೇನಾ ಆರು ಬತ್ತಿತ್ತೇರಿಂದ ಪಂಡೆ ಅಂದವು ಅಂದು ಯಾಪವು ಈರು ಬತ್ತಿತ್ತರತಿ ಜನರ ಅಡ್ಡಾಂಡಿ ಹ್ಯಾಂಡ್ ಬತ್ತಿತ್ತೆ ಸುರುಟಿ ಏರು ಬರ್ತೀನಿ ಯಾರು ಬರ್ತೀನಿ ಯಾರು ಬರ್ತೀನಿ ಈರು ಬರ್ತೀನಿ ಜೀವ ಪುಂಡು ಸೈಪೆ ಕೇಳಕ್ಕೆ ಮಾತ್ರ ಅಂದು ಹತ್ತು ರಡ್ಡೆರ್ದಲ್ಲಿ ಮಾತ್ರ ಮಾಡೋಡು ಯಾನು ಕೇಳುವ ಬಾವ ಮಣಿಪರವಲ್ಲಿರಿ ಹಾಂ ಇಂದು ನಬುದಾರಂಚ ಗೌರಿ ಗೌರಿ ಹ್ಞೂ ಹ್ಞೂ ಬೇರೆ ಬರ್ತಿತ್ತಾರ ಅಂದ ಯಾಪವು ಸುಮಾರು ದಿನ ಅಂಡು ಅಂದ ಹ್ಞೂ ಐದು ತುಂಬ ಯಾರು ಬರ್ತಿತ್ತೇನ ನೆನಪಣ ನನಗೆ ಅವೇನು ಮಾತ ದಾಯಕ್ಕೇನು ಮಾರ್ರೆ ಓಡಿಯೇ ಮತ್ತೆ ಮತ್ತೆ ಮೂರ್ತ ಕರಿ ಒಂದು ಉಂಟು ಬಣ್ಪೇನು ಇಲ್ಲ ಬಾಬಾ ಸಾಧಿ ತಪ್ಪ ಹರಿ ಮೌರ್ತಪ್ಪಾಡು ಸಾಧಿ ತಪ್ಪ ಮೌರ್ತಪ್ಪಾಡು ಮೌರ್ತಪ್ಪಾಡು ನ್ಯಾಯ ತುರೆ ಯಾರಲ್ಲ ಹೋತ ಐದು ಬೊಕ್ಕ ಬರ್ತಾರ ಅಂದ ಮತ್ತೆ ನಾಳೆ ಮಲ್ತೀರಿ ಅವೇನು ಕೇಳೋರ್ಚ ಬೋಡು ಬೋಡು ದಾನೆ ಮಲ್ತೀರಿ ದಾನೆ ಮಲ್ತೀರಿ ದಾನೆ ಮಲ್ತೀರಿ ಬರಡು ಬರಡು ಮದುವೆ ಆಪೇನು ಬಂಡಿರಿ ಆ ಮದುವೆ ಬಂಡಿರಿ ಮದುವೆ ಬಂಡ ಬೊಕ್ಕ ಬಂಜಿನಾಳ ಎಂಚವು ಮದುವೆ ಬಂಡ್ಬೆಟ್ಟಿಗೆ ಬಂಜಿನಾಳ ಅವು ಲೀಲೆ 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 ಮಾರ್ತಾಂಡ ಲೀಲೆ ಲೀಲೆ ಉಂತ್ಲೆ ಈ ಬಾಯಿ ಮಾಡರ್ಚಿ ಈ ತತ್ವ ಪರ ಇದು ಅಪಂಡ ಈ ಅರೆಗೆ ಸಿರಗು ಮಾಡಿ ಅಂದ ಆರ್ನ ಒಪ್ಪಿಗೆದ ಮೇರೆಗೆ ಅಂದ ಸುರುಕು ಯಾನ ಬರ್ತಿತ್ತೆ ಐದು ಒಕ್ಕ ಆರು ಬರ್ತೀರಿ ಐದು ಒಕ್ಕ ಏರೇರಿ ಮಾತಾ ಬತ್ತದೇರಿ ಏರೇ ಗೊತ್ತು ನಿನ್ನ ಜನ್ಮಗು ಈ ಪೊಣ್ಣ ಎನ್ನ ಆತ್ಮೀಯ ಮಿತ್ರ ಎಂದು ನಿನ್ನ ಲೆಕ್ಕ ಮಾಡದಿತ್ತೆ, ಎನ್ನ ಪ್ರಾಣ ಸ್ನೇಹಿತೆ ಎಂದು ಲೆಕ್ಕ ಮಾಡಿ ನಿನ್ನ ಜೀವನಗೊಂಜಿ ರೂಪರೇಷನ್ ಕಲ್ಪಿಸ ಓಡುಂದು ನಿನ್ನ ತಂಗಡಿನ ಮದಿಮೆ ಓಡೊಂದು ಆಶೆ ಮಲ್ತೆ ಭಾಷೆ ಕೊರಿಯ ಪೊಣ್ಣು ಕೊರ್ಪುಜಿಯಿಂದ ಬಂಡ ಇಂಕಿತ್ತೆ ಅರ್ಥಾಂಡಿಯ ದಾಯ ನಿನ್ನ ತಂಗಡಿ ನಿಂಕ ಕೊರ್ಪುಜಿಯಿಂದ ಬಂಡ ಆಲು ಸರಿ ಇಜ್ಜಾಲು ಬಂಜಿದ ಬಡೆಪತ್ತకు ಬೋಡಾದು ಪತ್ತು ಜನಕ್ಕೂ ಮೇಯ್ ಮಾರ್ದ ದಿನ ದೆತ್ತಾಲು ನಿನ್ನ ತಂಗಡಿ ಏರು ಗೊತ್ತುಂಡ ಕಾಟು ಸೂಳೆ ಮದುವೆ ಇಲ್ಲೊಂದು ನೆನದ ಮಸಾಲ ಮಾಡ್ಬೋದು ರಸುಲೆ ಒಂದು ಎಡ್ಡೆ ಬೇಳೆ ಹೊಡುವಂತ ಹಾಳು ಮಾಡ್ಬೋಣ ಮಗ, ಹಾಳು ಮಾಡ್ಬೋಣ ಮದುವೆ ಅಂದ್ರೆ ಮಾರಿ ನಿನ್ನ ಪ್ರಾಣ ಸ್ನೇಹಿತೆಯನ್ನು ಹೊಂಡೋಯ್ತದ ನಾನು ಖರ್ಚಿಗೆ ಹೆಲ್ಪ್ ಈ ಪಣಪುರ ಯಾಕಿಡುತ್ತೆ ಈ ಬೋದ ತಲೆ ಕಟ್ತೀರ ಒಬ್ಬನ ಅಂದ್ರೆ ಮದುವೆ ಮೇಲೆ ಉತ್ತಾರ ತೂಪಣ ಚಲಬುಕಲ್ಲ ಹಾಳು ಮಾಡ್ಬೇಡ ಮಗ, ಅರಸುಲೆ ಮದುವೆ ಮಂಟಪನ ಹಾಳು ಮಾಡ್ಬೇಡಿ ಖಂಡಿತ ಅಜ್ಜಿ ಮದುವೆ ಹಾಳು ಮಲ್ಪಡ ದೂರ್ತ ತನ್ನಡು ಬೈದ್ರೆ ಅನ್ನತ್ತಿ ಒಂಜಿ ಪಾತ್ರೆ ನೆನಪುದಿಲ್ಲ ಪೊಣ್ಣನ ಕಣ್ಣೀರು ಈ ಮಣ್ಣುக்கு ಬೂರ್ದನ ಮಣ್ಣು ಮಸ ನಾವು ಎಲ್ಲ ತಂಗಡಿ ನಿರ್ಮಲ ಮನಸ್ಸದ ಪೊಣ್ಣು ಹಾಲೆಗೆ ಅನ್ಯಾಯ ಮಾತ್ರಕ್ಲಿ ಏರ್ಲ ಎಡ್ಡೆ ಅಪುಜೇರು ಯಾನು ಪಂಡಿನ ಪುರ ಸತ್ಯ ಆಂಡೆಂಗ್ಲೆಗೆ ಅನ್ಯಾಯ ಮಾತ್ರಕ್ಲಿ ಹಾಳಾದ ಮಣ್ಣು ತಿಂದು ಎನ್ನ ಮದುವೆ ಉಂತಾರ ತುಯಿಲ ಜನ ನಿಕ್ಕಲು ಹಾಳಾದ ಮಣ್ಣು ತಿಂದದ್ದು ನರಸಂತಾಳಾದ ಬೋಡು ನಿಕ್ಕಲು ಅರಸುಲೆ ಹಿಂಚಿನ ಅವಮಾನ ಹಿಂಚಿನ ಜಾಗಿಡು ನನ್ನ ಒಂಜಿಗಳಿಗೆ ಲೊಂತುಚಿ ಕತ್ತಿ ಕೈக்கு ಕೊರಿಯಾರು ಇರ್ನ ಮಗನ ಅಂಗರಕ್ಷೆ ಕಾದು ಬರಡು ಬಂಡಾರು ಬಡಬುಳು ಆಂಡ ಓವೇನ ಅಣ್ಣ ತಿಂದದ್ದು ಬದುಕಿನ ಜನ್ಮ ಇಂಕ್ಲತ್ತಿ ಬುದ್ಧಿ ಬಡವರಾದಿಪ್ಪು ನಟ್ಟದು ತಿನ್ವೆ ನನ್ನವರೇನು ಮಂಡೆ ಹಾಕದಿತ್ತಿದೆ ಯಾ ನೀರು ಇಲ್ಲಗ ರಡ್ಡು ಬಗೆದಿಜ್ಜಿ ಇಲ್ಲ ರಡ್ಡು ಬಗೆದಿಜ್ಜಿ ಆಂಡ ದಾವ ತೆರಿಯ ಬಾಲೆಗೆ ಅನ್ನೆ ಆಂಡಿ ಅವ ಮಾತ್ರ ದೇವರು ಹೊರಿಪೋರು ದೇವರು ತೆರಿಪೋರು ಮಲ ಮಗ ಅಣ್ಣ ಬೊಡ್ಚಣ್ಣ ನಮ್ಮ ಪಾತಿರದು ಪುನಃ ವ್ಯರ್ಥ ಅಣ್ಣ ನ್ಯಾಯಮೂರ್ತಿಲಿಂದ ಎದುರು ನಂಗೆ ನ್ಯಾಯ ತಿಕ್ಕುವ ವಿಶ್ವಾಸಡು ನಮ್ಮ ಇಡ ಬತ್ತ ಇಜ್ಜಿ ನ್ಯಾಯದೇವತೆನ ಕಣ್ಣಿಗೆ ಕುಂಟೆ ಕಟ್ಟಲೆಕ್ಕ ಆತನಿ ನಮ್ಮ ಪಾತೆರಿಗೆ ನೆಟ್ಟು ಬೀಲೆ ಇಜ್ಜಣ್ಣ ನಮ್ಮ ನೆಟ್ಟ ಉಂತೆರ ಬಲ್ಲಿ ಮನೆಟೆ ಪೋಯಣ್ಣ. ಇತ್ತ ಪಣಪೇನೆ ಆಲನು ಈ ಸ್ಥಿತಿ ಕೊಣತನೆ ಯಾನೆ ಯಾನೆ ದನ ತೀರ್ನಿ ಕೈ ಮಾರ್ತಾಂಡ ತೇಜ ಅರ್ಥಾನೆ ಕಿತ್ತ దానమండ రాజన్నాడు దానమండ రాజన్నాడు ఆయన తంగడిన హాలు మల్తనే ఇయ్యి ಹಾಲು ಮಲ್ತರೆ ಪೋಯಿನಾಯಿ ಈ ಒಂಜಿ ಬೊನ್ನೆ ಮುಚ್ಚಿನ ಗೆಂಡ ಬಣದ ಎಂಕೀರ್ತೆ ಅರ್ತಾಂಡು ಇತ್ತೆತ್ತಿಯ ನೆಕ್ಕು ದುಂಬೆ ಗೊತ್ತಿತ್ತು ದಾನೆ ಮಲ್ಪಣೆ ಪನಿ ಬಲ್ಲ ಚೋಲಿ ಅಂತ ಬಲ್ಲೆನ ಉಂಡು ತೆರಿದು ಆಲ್ನ ಪೊರ್ಲು ಮರಳು ಕಟ್ಟದು ಹಾಲು ಬಣ್ಣ ಬಟ್ಟ ಪಾತ್ರೆ ಮಾತಾಡ ತರೆ ಆಡೆ ಇತ್ತ ಇತ್ತ ಮಗಳೇನು ಕೊರ್ಪೆ ಇತ್ತ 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 ಹಾಲನ್ನ ತಾಪಣೆ ಇಂದಾ ಆ ಪಾಪ ರಾಜಣ್ಣ ಕಣನೀರ್ದೆತ್ತ ಉಲ್ಪ ಸಪಿತದು ಪೋಯಿ ಅಂಚಿನ ఆయన ಪಾತ್ರೆ ಪೊಲ ಸತ್ಯವನ್ನು ನಿಕ್ಕು ನಾವೇ ಕುದುಪೆ ಕಂಡ್ಲೊಂಜೆ ಈ ಚೆನ್ನೈ ಹಾಲು ದಾನ ಮಣಪಲಕ್ಕೆ ಏರು ಹಾಲು ದಾನ ಮನ್ಪುಣ ಮದಿಮೆ ಆಪಣಲ ಆಲತ್ತೆ ಆಲದ ಕೇಳಿ ಕುಪ್ಪ ಹುಟ್ಟಾಯಿನ ಅಮ್ಮೆ ಯಾನು ನಿಕ್ಕು ಪೊಣ್ಣು ಕೊರ್ಪುಜಿ ಪೊಣ್ಣು ಕೊರ್ಪುಣ ನಿನ್ನ ತಲೆ ಆಡ್ಬೇಕು ಲೋಕದ ಹೊಣ್ಣು ಪೂರ ಮಣ್ಣು ತಿಂದು ಹೋಯೋಣ ಈರ ಮಗಳದಾರಿ ಸ್ವರ್ಗಲೋಕ ಜೊತೆ ಬರ್ತನಲ್ಲ ಜನಲಕ್ಕಲ್ಲ ಯೋಗ್ಯತಾ ಬಂತೆ ಮದುವೆ ಬಂದು ಹಣ್ಣಗ ದಮ್ಮ ಬಂಡದಿಲ್ಲ ಕಾರು ಪತ್ತದೆ ನನ್ನ ಕೊರೋನಾಯನ ಜಾಗ ಈರ್ನ ತತ್ತ ಮಾತಾಡ ಬರ ಆ ಬಣ್ಣ ಹಾಳು ಮಾಡ್ತಾನಂತೆ ಈರ್ನ ಪಣ್ಣ ಕಣ್ಣದು ಪ್ರತಿಯೊಂದಿನ ತೋಜೊಂದು ನನ್ನಲ ಬಣ್ಪೆ ಅಪರಾಧಿ ಅತ್ತೆ ಆರೋಪಿ ಆರೋಪ ನಿನ್ನ ತಿಕ್ಕಳ ದಾಟದ ಆರೋಪ ಈರ್ನ ಪಣ್ಣ ಆರೋಪಣ ಈರ್ನ ಮಗಳೇನು ಮದಿಮತ್ತೆ ಆಲೆಲ್ಲ ಹಾಳು ಮಲ್ಪೆ ಏರೇನು ಏಪ್ಪ ಕಣ್ಣೆದುರೆ ಈ ಒರಿಯಲತ್ತ ಈ ಒರಿಯಲತ್ತ ನಿನ್ನ ಆಂಡಲ ಎನ್ನ ತಂಗಡಿನ ಕೊರ್ಪುನವಲ ಮನಸ್ಸು ಮಲ್ತೆಯಾನು ಇನಿ ಮದಿಮೆದ ದೊಂಪಡೆನ ಅಪ್ಪಾಜಿನ ಕುತ್ತದು ಕೆರಿಯನ ನಿನ್ನ ತರರಟ್ಟವೆ ನಿನ್ನ ಅಮ್ಮೆ ತತ್ತದ ನಡತೆ ಪೊಣ್ಣನ ಹಾಳು ಮಲ್ತರಂದೆ ಯಾನದಾಲ ಮಟ್ಟಟುಕುಳ್ಳುನ ಮಠಾಧೀಶತ್ತೆ ಪೂರಬಣ್ಣ ಸನ್ಯಾಸತ್ತೆ ಯಾನು ತೀರು ಮಲ್ತೆ ನಿಕ್ಕಿಲೆಗೆ ತೀರನ್ನೇರಾದ್ರೆ ಎನ್ನ ಮಿತ್ತ ಆರೋಪ ಏಯ್ ದಾನ ಪರಿಣಾಮ ಗೊತ್ತಾಣ ನಿನ್ನ ತಂಗಡಿ ಅದ ಅದು ಅಂದ್ಕೊರು ಅದು ಜೀವಡಿತ್ತದು ನಿಕ್ಕು ಇಜ್ಜ ಕೊರೆ ನಿನ್ನ ಕೆರ್ಪುಗೆ ಮಗ ಈ ಅನುಭವಿಸೋಡು ಈ ಮಾರ್ತಾಂಡನ ಯೋಗ್ಯತೆ ದಾದಂದು ಕರ್ಪಿಲ್ ಹಿಡಿತು ನಿಕ್ಕ ಅನುಭವ ಉಂತಲಪ್ಪ ಚೂರು ಸಮಾಧಾನ ಮಲ್ತೋಲ್ಲ ಈ ಬಾರಿ ಎಡ್ಡೆ ಅಂತಾನೆ ಬಾರಿ ಎಡ್ಡೆ ಬೇಲೆನೆ ಮಲ್ತಾಂದಿತ್ತೆ ಅಂಕ ಮಾತ ಗೊತ್ತಾಂಡು ಅಂಡ ಎನ್ನ ಮಗಳಿನ ಮದ್ವೆ ಮಲ್ತು ಕೊರ್ನಾಗ ಚೂರು ಆಲ್ಡ ಯಾನು ಪಾತ್ರೆ ಮಗ ಒಂಜಿ ಕ್ಷಣ ಉಂತಲ ಅಂದಪ್ಪೆ ಮದಿಮೆ ಪನ್ಪಡೋ ನಿನ್ನ ಭವಿಷ್ಯದ ಬಗ್ಗೆ ಮಗ ಆಲೋಚನೆ ಮಲ್ಪಡಾಪುಂಡು ಇನಿ ಯಾವ್ದು ಎಲ್ಲ ಬುಡಿಪಿನವತ್ತು ಇಂದಾ ಇಂಬ್ಯಾನ ಮದಿ ಮೇರ ನಿಕ್ ಮನಸಾಕ್ಷಿ ಅದು ಮನಸುಂಡ ಮಗ ಆಯನ ಮದಿ ಮೇಪನೇ ದಾದ ಪನ್ಪರಮ್ಮ ನಡತಿನ ಸತ್ಯಕತೆ ದಾದಂದು ಇರ್ ಕಣ್ಣಾರೆ ತುಯಿನಾರು ಅಂದಿ ಅಣ್ಣೆ ತಂಗಡಿ ಬತದ ಮುಲ್ಲ ದಾದಾನ್ ಸತ್ಯಕತೆ ಪೂರ ಪಂಡೇರು ಆನಿ ಒಂಜಿ ದಿನ ನಾನು ಲೆತ್ತದಿರು ಮದಿಮೆದ ಒಪ್ಪಿಗೆ ಕೇಂಡಾರು ಮನಸ್ಸಿಜ್ಜಿಂದು ಪಂಡೆ ಅಪ್ಪಮ್ಮನ ಪಾತಿರನ್ನು ಜೋಕುಲು ಏಪಲ ದಂಟೆರ ಬಲ್ಲಿ ಪನ್ಪಿ ಒಂಜಿ ಕಾರಣಗೆ ಈ ಮದಿಮೆಗೆ ಆನು ಒಪ್ಪಿಗೆ ಕೊರಿಯೆ ಸತ್ಯಕತೆ ದಾದಾಂದು ನಂಕ್ ತೆರಿ ನೀ ಒಂಜಿ ಇಂಚಿನನೆ ಏತಿ ಇಲ್ಲದ ಪೊಣ್ಣುಲೆನ ಜೀವನನ್ನು ಹಾಳು ಮಲ್ತದೇರಂದು ಏರೇ ಗೊತ್ತು ನಾನಲ್ಲ ಈರ್ನ ಒತ್ತಾಗಿ ನನ್ನ ಮದ್ಮೆ ಮಲ್ತು ಕೊರ್ಪಾರ್ದಂಡ ಯಾನು ಕೆರೆನ ಸುದೆಕ್ಕಲಾಗಿದ್ದು ಸೈಪೇನ್ ಉಂತಲ ಮಗ ನಿನ್ನ ಪಾತ್ರೆಗೂ ಕಟ್ಟದ ಬುರಿಯ ಮಗಯನ ನಿಕ್ಕ ಬಡದ ಸುರುಟಿಯಾನು ಒತ್ತೊಣ್ಣೆ ಇಜಿದಂಡ ಒತ್ತೊರೆದಿಜ್ಜಾನ ಮಾಮಿ ಆಪುನಾರನ್ನು ಎನ್ನಿದ್ದು ಗೌರವ ಪಾತ್ರ ಅಂದ ನಿಕ್ ಎನ್ನ ಮಗನ ಕೊರಡ ಮಾನ ಕೆಟ್ಟಿದಯ ಮರ್ಯಾದೆ ಕೆಟ್ಟಿದಯ ಹಣೆ ಬೆಲೆ ಕೆಟ್ಟಿದಯ ನಿಕ್ಕ ಕೊರ್ಪಣ ಮಗನೇ ಹಲ್ಲು ಕಟ್ಟ ಗುಂಡಿ ಮಾಡುವೆ ಕೊರಾಯ ಕೊರಾಯ ಬಲೆಲ್ಲ ಕೆರ್ಪುಣೆ ಅತ್ತಿ ನಿಕ್ಕ ಕೊರ್ಪಣ ಮಗನ ಗುಂಡಿಗೆ ಮಾಡುವೆ ನನ್ನ ಪಾತ್ರ ರುಚಿ ನನ್ನ ಅಕ್ಕವು ನನ್ನ ಪಾತ್ರ ಪಾತ್ರ ಬಲ್ಲಿ ನಿನ್ನ ಪಾತ್ರ ನಾಲ್ದು ಬತ್ತದ ನಾವೇ ಕೆರಿಯನಲ್ಲ ಅವು ಕೆರಿಯ ಬಲ್ಲಿ ಬಂದಾಗ ಓಡೆ ನಿನ್ನ ಅಮ್ಮಡಿ ಬಾಪ बोला ಓಡೆ ನಾನು ನಿನ್ನನ್ನು ಬುಡ್ದು ಬಿಡೋದೇನ ತಮ್ಮ ಯಾತಾದ ಮತ್ತೆ ಬಂದಳ ಎಂಚಿನೋ ಸೀದಲ್ಲೇ ತೋಪೋಯ್ ಹೋಯ್ ನಕ್ಲು ದಾನ ಬತ್ತು ಜೇರು ಅವಳೇ ಯಾಲ ಹೊರಡು ನಿನ್ನೆ ಮದಿಮೆದ ದಾಂಡ ಬಲ ಇಡೆ ಓ ಶುಭವಾಗಲಿ ಪೊಣ್ಣನ ಕೊಡತ್ತೆ ನಾನು ದಾದಂದ ಬಲ್ಲೆ ಮದಿಮೆದ ವಿಷಯ ದಾದಾಂಡ ಮದಿಮೆ ಅರ್ಧಡು ಉಂಟುಡು ಮದಿಮೆಗೆ ಒತ್ತೊನ್ನ ಪಣ್ಣು ಮೋಲೆ ఒక ತತ್ತಲಿ ಅಲ್ಪ ದಾನ ಮಾತಾಡಿ ಈರ ಮೇಲೆ ಅಂಡಲ ಆಡು ಹೌದ ಅನ್ನತ ಅಪಗಂಡ ಕಾಳಿಕಾ ದೇವಾಲಯಗೂ ಬೋಡು ಮೊಲ ತರಗಟ್ಟದ ದೇವಿಗೆ ಬಲಿ ಕೊರಡು ಆ ಕೆಲಸ ಮಲ್ಪುಲೆ ಒಕ್ಕ ಯಾಣಿ ಇರ ಅಂತೂಪೆ ನಮಸ್ಕಾರ ಪಂಡಿ ವೇಳೆ ಮಲ್ತದು ಬೋಯೆ ದೇವಿ ಒಲಿವಾಲ ನಂಗೆ ನರಬಲಿ ಬೊಣ್ಣನೇ ಬೋಡ್ತೀನಿ ಉಂಟಾವು ಅಲ್ಲ ಅಮ್ಮ ತರದಕವು ತರದಕದುಂದು ಅಂಚ ಓಂ ರಾಮ್ ರೀಂ ಕಾಳಿ ಕರ್ಕಾಳಿ ದುರ್ಗೆ ಮಹೇಶ್ವರಿ ಭದ್ರಕಾಳಿ ಓಂ ಮನುಷ್ಯತ್ವ ಜನಕ್ಕೆ ಹೂವೇ ಕಾರಣಗಾಲಿಗೆ ದಲ ಅನ್ಯಾಯ ಬಿಡೆ ಎನ್ನ ಜೀವ ಇತ್ರ ಮುಟ್ಟ ಬಿಡೆ ನಿನ್ನ ತರೆಗಡಪೆ ನಾಡೊಂದು ಬೈದಿನತ್ತಿಯಾನ ಎನ್ನ ಕಣ್ಣಿಗೆ ತೋಜಿ ಐಕ್ ಬಡ ತಡಿತೇನೆ ಎಲ್ಲ ಎರಡೋರಿ ಪಾತ್ಯರ ದಾದದ ಮುಂದೆ ಆಲೋಚನೆ ಮಲ್ಪೇರು ಓ ಈ ಬ್ರಹ್ಮ ರಕ್ಕಸಿ ಅಂಚಿನಲ್ಪ ಭತ್ತದನ್ನ ಕೈತ ಕತ್ತಿನ ಗೆತ್ತಾನ ಏಯ್ ದಾನೆ ಉಂದೆನ್ನ ಸ್ವಾರ್ಥ ಸಾಧನೆಗೆ ನಿಕ್ಕಾಗತ್ತೆ ಇಜ್ಜಿ ನಿಕ್ಕದಾರ ಉಪದ್ರ ಹೊರಪುಜಿ ಫೋನಿನ ತಾದಿ ಬತ್ತೆ ಎಂಕ್ಲ ಅರಸುಲ್ ನಮ್ಮ ಗಲಾಲೆ ಯಾನು ಬುಡೆ ಬುಡೆ ಎನ್ನ ಜೀವ ಇತ್ತು ಬಿಡೆ ನಿನ್ನ ನಿನ್ನಲ್ಲ ಎಲ್ಲ ಕರ್ತದ ಅಕ್ಕದೇ ಮುಗಿಪುನೆ ನೀನಲ್ಲ ಎಲ್ಲ ಕಡ್ತು ದಕ್ಕದೇ ಬುಡುಪುಣು ಒಂದು ತೆಲಿಪುಣು ಇನಿ ಮುಟ್ಟ ಇಡಗೇರ್ಲ ಬೈಜೇರಿ ಬೈದಿನಕುಲು ಅಂಚೆನೆ ಸೀದೋಡು ಬಿರ ಪೋತು ಜೇರಿ ಎಂಚಿನ ಆವಿಯ ನಿಕ್ಲೆ ಸಂಗತಿ ತೆರೆಯೊಂದ ಬೈದಾರೆ ಆಸೆಂಡುಡ ಬಿರ ಹೋಗ್ಜನ ಹೋಗ್ಜನ ಎಂಕಲೆಗ್ ಕತ್ತಿ ಬೊರ್ಚಿ ಎಂಕಲ ಮಂಡೆಂಡು ಮಂಡೆನೆ ಕಡ್ಪುಣಿ ಯಾನು ಕಡ್ಪಾನ ಕಡ್ಪೆ ಕಡ್ಪಾನ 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 ತಾನಾಗಿ ಬಳಲು ದರೆಯುಳುರುಳಲು ಜೋಗಿಸಿದ ರಾಧಾಯ ಮೋಸ ಮಲ್ತೆ ಮಗ ಅಯ್ಯೋ ನಮ್ಮ ಈ ಕಾಡ್ ಹೆಂಚ ಬದುಕಾಡೆ ಕೈ ಕಾರ್ ಬರ್ಪುಜಣ್ಣ ಅಯ್ಯೋ ಲಕ್ಕ ರಾಪುಜಿ ನನ್ನ ಓಡಿ ಹೋಗ್ರಣ್ಣ ಅಯ್ಯೋ ನನ್ನದು ಹೊರ್ತುಂಡು ಬಂಡೆ ಏನಾಡಿದ್ರೆ ತೀರುಜಿ ಮಗ ಏರ್ಲೇರಪ್ಪ ಏರ್ಲ ಇಜ್ಜೇರಿ ದೇವರೇ ಅಲ್ಲ ಅವಳೇರೋ ಬತ್ತೊಂದುಲ್ಲೇರಿ ಅವಳೇರೋ ಬತ್ತೊಂದು ಪಲ್ಕ ಅಯ್ಯೋ ಏರೋ ಲಕ್ಲೆ ಹಾಕ್ತಾರೆ ತಪವನೆ ಪದಾಡಕನೋ ವಿಪರೀತ ರೂಪಿಗಳಿಗೊರೆದ ಬೆದರದಿರಿ ನೀವುಗಳು ರೋಜವಿಳಿನಿತಿಲ್ಲ ಮುದವಾತೆ ನಿಮ್ಮ ನೀಕ್ಷಿಸುತ್ತ ಹದನವೆಲ್ಲವ ನುಡಿವೆನೆನು ತಲಾಕ್ಷಣ ಪೂರ್ವ ಕಥೆಯನೆಲ್ಲವ ನೊರೆದನಾಗ ದಂಡಕ ಎಂಕ್ಲ ಅವಸ್ಥೆ ತುರೆ ತುಯ್ಯೆ ಲಕ್ಕದ ಉಂತೆರಾಪಜಿ ನಡಪೆರಾಪಜಿ ಕಣ್ಣಾರೆ ತುಯ್ಯೆ ಎನ್ನ ಜಾಗೆಗೆ ನಿಕಲು ಬರ್ಪರ್ ಬನ್ಪುನ ಆ ನಿರೀಕ್ಷೆಲ ಎಂಕಿತ್ತನು ಎಂಚ ಬತ್ತರ್ ದಾಯಗ ಬಾಡದ್ ಬತ್ತರ್ ಬನ್ಪುನ ಕತೆ ನಿಕ್ಲೆಗ್ ತೆರಿಯಂದಪ್ಪ ಭೂಲೋಕೊಡು ಪುಟದಿನ ಜನಕುಲು ನಿಕುಲತ್ತು ನಿಕ್ಕುಲು ಇತ್ತಿಲು ಅಲ್ಪ ಜಾಗೇಡು ಮಿತ್ತ ಮೀರಿಲೋಕೊಡು ಇತ್ತಿನಂಚಿನ ಗಂಧರ್ವೇರ್ ನಿಕುಲು ಭೂಲೋಕನು ತಿರ್ಗೋಡು ಬನ್ಪುನಂಚಿನ ಉದ್ದೇಶಡು ಭೂಮಿಗೆ ಬತ್ತರು ಬತ್ತು ಬತ್ತದು ಯಾನಪ್ಪುನಂಚಿನ ಆಶ್ರಮದ ಕೈತಾಡಿ ಬತ್ತರು ಯಾನೆ ತಾಂಕದು ಮಲ್ಲೆ ಮಲ್ತಿನಂಚಿನ ರಡ್ಡು ಹಂಸಲು ಗೊಬ್ಬಂದುಪ್ಪುನಂಚಿನ ಪೊಡ್ತುಗು ಎಲ್ಲ ಕಳ್ಳೆದುರುಡೆ ಐಕ್ ಪಗರಿನ ಬುಡ್ದು ಅವೇನೇ ನಿಕ್ಕಲು ಕೆರಿಯರ್ ತುಲ್ಲರ್ದು ತುಲ್ಲರ್ದು ಜೀವ ಬುಡುಪುನಂಚಿನ ಆ ದೃಶ್ಯನೇ ತುಯ್ಯೆ ಎಂಕ್ಲೆಯನ್ನ ಕಣ್ಣಡು ಕನದುಕ್ಕ ಬಿಟ್ಟುದು ಬತ್ತನು ಅಪ್ಪಗಲೆ ಕೊರಿಯ ನಿಕ್ಲೆಗ್ ಶಾಪ ಬೂಲ ಕೊಡುಪುನಂಚಿನ ಪೊಡ್ತುಗು ನಿಕ್ಲೆಗ್ ಕೈಕಾರ ಬರಂದೇನೆ ಪೋವಾಡಿ ಆ ಪೊಡ್ತುಗು ಎನ್ನ ಜಾಗೆ ನಿಕ್ಲು ಎನ್ನ ನಾಡೊಂದು ತನ್ನಾತಿಗೆ ಬರ್ಪರ್ ಬಣದು ಈ ಪೊಡ್ತುಗು ನಿಕ್ಲು ಬತ್ತಾರತ್ತ ಜೋಕ್ಲೆ ಪರಿಹಾರ ಪರಿಹಾರ ಉಂಡಮ್ಮ ಪರಿಹಾರ ಉಂಡು ಐತ ತಾದಿನಿ ಯಾನೇ ಪನ್ಪೆ ನಿಕ್ಲೆಗ್ ದುಮ್ಮದಲೆಕ್ಕನೆ ನಿಕ್ಕಿಲ ಕೈಕಾರ ಬರಡು ಬಂದಾಂಡ ನಾಗಲೋಕುಡು ಇತ್ತಿನಂಚಿನ ನಾಗರಾಜನ ಕೈ ಇತ್ತಿನಂಚಿನ ಬಂಗಾರದ ಪಿಂಗಾರನ್ನು ನಿಕ್ಕಲು ಪತ್ತೊಂಬರಡು ಸಾವಿರ ಸಾವಿರ ಜನ ಪೋಪುನಂಚಿನ ಸಂದರ್ಶನ ಮಲ್ಪುನಂಚಿನ ಮಲೆತ ನಡುಟು ಇಪ್ಪುನಂಚಿನ ಆ ಸ್ವಾಮಿ ಅಯ್ಯಪ್ಪ ನೆಲೆಯನಿಂಚಿನ ಶಬರಿಮಲಿಕ್ ಕೊನೋಡು ಮಕರ ಸಂಕ್ರಾಂತಿ ದಾನಿ ಶಬರಿಮಲಿಕ್ ಪೋದು ಆ ಬಂಗಾರದ ಪಿಂಗಾರನು ಸಮರ್ಪಣೆ ಮಲ್ತರ್ ಬಂದಾಂಡ ನಿಕ್ಲ ಪೋಯಿನಂಚಿನ ಕೈಕಾರು ದುಮ್ಮದಲೆಕ್ಕನೇ ಆಪುಂಡಪ್ಪ ಅಯ್ಯ ದಾನೆ ಶಕ್ತಿ ಕುಂದಿನಂಚಿನ ಎಂಕ್ಲು ಪಾತಾಳಗೆಂಚ ಪಾಡು ನಾಗರಾಜನೆಂಚ ತೂವಾಡು ಎಂಕ್ಲಿಗೆ ಐಗೆ ಶಕ್ತಿ ಇಚ್ಚತ್ತಿ ಸರಿಯಪ್ಪ ಕೈಕಾರಿ ಇಜ್ಜಂದಿನ ನಿಕ್ಕುಲು ಶಬರಿಮಲೆಕ್ ಪೋಯರ್ಲ ಸಾಧ್ಯಜ್ಜಿ ಆಂಡ ಸ್ವಾಮಿ ಅಯ್ಯಪ್ಪೆ ಕೈಕಾರಿ ಇಜ್ಜಂದಿನ ಅಕ್ಲೆಲ್ಲ ತಂದು ಪೋಪೆ ಪನ್ಪುನೆಕ್ ಸಾಕ್ಷಿ ಎತ್ತ ಉಂಡು ಪಾತಾಳಗು ಪೋಯರ್ ನಿಕ್ಲೆಗ್ ಆಪು ಜತ್ತ ನಿಕ್ಕುಲು ದಾಲ ಯೋಚನೆ ಮಲ್ಪೊಡ್ಚಿ ನಿಕ್ಕಲ ತರತ ಮಿತ್ ರಡ್ಡು ಕೈಲ ದೀಪೆ ನಿಕ್ಲೆಗ್ ಪೋಪುಲಂಚಿನ ಶಕ್ತಿನೇ ಅನ್ಕೊರ್ಪ ಹೋದು ಬಲೆ ಬಂಗಾರದ ಪಿಂಗಾರ ಸ್ವಾಮಿನ ಸನ್ನಿಧಿಗೆ ಎತ್ತೊಡೈನ ವಾರನ ಸಂಕಲ್ಪ ಮಿತ್ತದ ಮಿರಿಲೋ ಕಡಿತನಂಚಿನ ಎಂಕ್ಲಿಗೆ ಜನ್ಮ ಭೂಮಿ ಹಾಣದಲ್ಲ ಈ ಜನ್ಮ ಮುಗಿಪು ನಡಿ ಮುಟ್ಟು ನಮ್ಮ ಇಪ್ಪೊಡೈನ ನಮ್ಮ ಧರ್ಮ ಆಯನ ಹತ್ರ ನಮ್ಮ ಆಯನಾತ್ ಬೇಗ ಆ ದೇವರನ್ನು ಎನ್ನಿದು ಪಾತಾಳಗು ಜತ್ತದು ಪೋಯಿ ಆವಂದ ಬಲ ಮಗ ಲೋಕದೊಳಗಂದು ಪುಗರ್ಪೇನ ಬಳಿನ ಚಿತ್ರ ಲೋಕವು ಒಂದು ಕೇಂದ್ರ ಎಂಕಲವಾಯನ ಚಿತ್ರ ಈ ನಾಗಲೋಕ ನಾಗಲೋಕಡು ನಾಗರಾಜೇ ಬನ್ಪುರ ಚಿತ್ರ ಬುದರಡು ಈ ನಾಗಲೋಕದ ಆಳ್ವಿಕೆ ನಿಯಾನ ಮಲ್ತೊಂದುಲ್ಲೆ ಪ್ರಪಂಚದ ಭಾರಿ ಶ್ರೇಷ್ಠವಾಯಿನವು ಮೂಜಿಲೋಕ ಸ್ವರ್ಗಲೋಕ ನರಮಣಿಪುರ ಚಿತ್ರ ಮರ್ತ್ಯಲೋಕ ಬೊಕ್ಕ ಪಾತಾಳ ಪಾತಾಳದ ಒಂಜಿ ವಿಭಾಗನೇ ಎಂಕಲ್ನ ನಾಗಲೋಕ ಮುಲ್ಪದ ಅರಸುವಾದು ಮುಲ್ಪ ಇತ್ರ ಚಿತ್ರ ಉಚ್ಚುಲೆಗ ಪೂರ ಯಜಮಾನಿಯಾದ ಆಳ್ವಿಕೆ ಮಲ್ತೊಂದುಲ್ಲೆ ಈ ನಮ್ಮ ನಾಗಲೋಕರು ಅವ್ಯತೋನಿ ದಿಕ್ಕುಲುಲ್ಲ ನಿನ್ನ ಪೂರ ರಕ್ಷಣೆ ಮಲ್ಪುನವೇ ಎಂಕಲ್ನ ಆರಬಾರ ಅಂಡ ಐನತ್ತ ಆಲೋಚನೆ ಮಲ್ಪುನ ಓಲಗನ ಬತ್ತು ಸೇರಿದ್ರ ಚಿತ್ರ ಹೊರ್ತು ನರಮ್ಮನಿ ರೂಪಡುಲ್ಲೇರು ಮಾತ್ರ ತಂದೆ ವಾ ವಿಭಾಗೋಡ್ಲಾಕುಲು ನರಮನಿ ಲತ್ತು ಅಂಚಿನ ರೂಪದ ರಡ್ಡು ಕುರೂಪಿಲು ಏನನ್ನು ತೂವಡುಂದು ವೈದ್ಯರಿಗೆ ಬರಬೇಕು. ರೂಪ ನರಮ್ಮನಿಲಕ ಇತ್ತಂದ ವಿಕಾರ ರೂಪಡು ನಿಕಲುಲ್ಲಾರು ನಾಗಲೋಕಡು ಸಾಮಾನ್ಯ ನರಮನಿಲಕ ಬರ ಸಾಧ್ಯನೇ ಇಜ್ಜಿ ನಿಕಲು ರಡ್ಡು ಜನ ಬತ್ತದಾರು ಏರು ನಿಕಲು ದಾಯಗ ಬತ್ತಾರು ಎಂಕಿಲೆಗಲ ನಿಕಲೆಗಲ ದಾದ ಸಂಬಂಧ ಪಲ್ಲೆ ಬೇಗ ನಾಗರಾಜನೇ ಕರುಣೆ ದೋರ್ವದು ಯೋಗಿಯಾಣತಿಯಿಂದ ಬಂದೆವು ಬೇಗ ನೀಡಲು ಸ್ವರ್ಣ ಪುಷ್ಪವು ಬೇಗ ನೀಡಲು ಸ್ವರ್ಣ ಪುಷ್ಪವು ನೀಗಿ ಬಿಡುವೆವು ಈ ಗುರೂಪವ ನಾಗರಾಜ ಎನ್ನ ಇಚ್ಚಡಿಯಾನ ಬೈದಿನ ಎಂಕ್ಲ ಜೀವನಗೂ ಕಷ್ಟ ಬತ್ತನಂಚಿನ ಪೊರ್ತುಗು ಎಂಕ್ಲೇರು ಪಂಡದ ಗುರುತಿಸಾದು ಇಂಕ್ಲ ಕಷ್ಟದ ಪರಿಹಾರ ಆಯರಬೋಡಾದು ಈರಡೆತ್ತಿನಂಚಿನ ಬಂಗಾರದ ಪಿಂಗಾರನು ಎಂಕ್ಲ ಕೈಗೆ ಸಮರ್ಪಣೆ ಮಲ್ಪೊಡು ಅಪೇಕ್ಷೆಯನ್ನು ವ್ಯಕ್ತಪಡಿಸಾಯಿನಾರು ದಂಡಕ ಮಹರ್ಷಿಗಳು ಮಹರ್ಷಿಲು ಅಂದೆ ಆರ್ನ ಶಕ್ತಿನ ಎಂಕ್ಲಿಗೆ ಕೊರ್ದು ಆರ್ನ ತಪಸ್ಸದ ಶಕ್ತಿ ಎಂಕ್ಲಿಗೆ ಮೇಯ್ಕ ಕೊರ್ದು ಇಡೀ ಬರ್ಪಿಲೆಕ್ಕ ಮಲ್ತೀರಿ ಆಯನ ದಾತ್ರ ಬಂಗಾರದ ಪಿಂಗಾರನ ಎಂಗ್ಲಿ ಕೊರಂದಾಂಡ ಆಯನ ಪುಣ್ಯಕ್ಷೇತ್ರ ಬಾಯನಚಿನ ಶಬರಿಮಲೆಗೆ ಸಮರ್ಪಣಾ ಭಾವನ ಅರ್ಪಣೆ ಮಲ್ತಂದಾಂಡ ಎಂಕ್ಲ ಕಷ್ಟಪುರ ದೂರ ಆದು ಎಂಕ್ಲಿಗೆ ಸುಖ ತಿಕ್ಕೊಂಡು ಆರು ಪಂಡಿತ ಅಂಚ ಬೈದಿನಿ ಸ್ವಾಮಿ. ಅರಿತೆನರಿತೆನಯ್ಯ ಚರಿತೆಯ ಪರಿಗರಿಸುವೆ ಸತ್ಯಾದಾಯ ಕರುಣಿಮೆ ಬಂಗಾರದ ಹಿಂಗರುವ ಹೊರೆಯುವ ಗರುಡದಿಗರಿಹರ ತರಳನು ಅರಿತೆನರಿತೆನಯ್ಯಾದ ಕರುಣಿಪೆ ನಿಕಲ ದುಃಖದ ವಿಷಯನಕ್ಕೆ ಅನ್ನಾಗ ಉಡಲ್ಗ ಬಾರಿ ಬೇಜಾರಾಪಣ ಮಗ ಮೂಲೋಕಡು ಐಟ್ಟಲ ಭಾರ್ಗವರಾಮೇರ್ನ ಸೃಷ್ಟಿ ಆಯನ ಚಿತ್ರ ತುಳುನಾಡು ಆರಾಧ್ಯ ದೈವಲಾದ ಎಂಕುಲುಲ್ಲ ಎಂಕುಲು ಬಂಡದತ್ತು ಎಂಕಲ್ನ ಜಾತಿ ದಾಖಲೆಗೆ ಆರಾಧನಾ ಕ್ಷೇತ್ರ ಬಂಡದ ಇತ್ತಂದಾಂಡ ಅವು ತುಳುನಾಡು ಅಂಚಿನ ತುಳುನಾಡು ಪುಟ್ಟದ ನಕಲು ನಿಕಲು ಒಂಜಿ ಆ ರೀತಿಡ್ಲ ನಮಕ್ಕ ಸಂಬಂಧ ಉಂಡು ನಾನೊಂಜಿ ದಂಡಕ್ಕ ಋಷಿಕಲು ಎಂಕಲ್ನ ಜೀವನನೇ ಅಂಚೆನ ಮಗ ಎಂಕಲು ಪುಟ್ಟದನ್ನೇ ಋಷಿ ಕಲ್ಪೊಡು ಅಂಚಾಯಿನರ್ದವರ ಋಷಿಕಲ್ನ ಪಾತೆರನು ವಾ ಕಾರಣಗಳ ದಂಟದ ದುಂಬು ಬೋಪನಂಚಿತ್ನ ಅಧಿಕಾರ ಎಂಕಲೆಗಿಜ್ಜಿ ತುಳುನಾಡಿತ್ತನಂಚಿತ್ನ ನಿಕಲ್ನ ಈ ಕಣ್ಣೀರ್ದ ಕತೆನ ಕೇಂದಾಯಿ ಬುಕ್ಕಲ ಈ ನಾಗರಾಜನ ಮನಸ್ಸು ಕರಗೀಜಿಂದ ಪಣ್ಣಂದಾಂಡ ಇಂಬ್ಯಾಗ ಮನಸ್ಸು ಇಜ್ಜಿಂದ ಎಂಜಾಯರ ಐಕ್ ಬೋಡಾದ ಬಂಗಾರದ ಪುರ್ಪನು ನಿಕಲ್ನ ಕೈಕು ಕೊರ್ಪೆ ಪೋಲೆ ಮಗ ನಾಗೆರ್ಲೆರ್ದಾವರ ನಿಕಲು ಎಡ್ಡ ಆಪರಂದಾಂಡ ನಿಕಲೆಗ ಸಂತೋಷ ತಿಕ್ಕುಣಂದಾಂಡ ಒಂಜತ್ತು ಒಂಜಿ ದಿನ ಓಲಾಲ್ಲ ಕಲ್ಲ ನಾಗನ ಕಲ್ಲ ತುಯಿನಲ್ಪ ಒಂಜಿ ಪೊಡಿ ಮಂಜಲ್ನು ಬಿರ್ಕಲೆ ಏನನಿ ಎಂಜೊಲ್ಲೆ ಬಂಗಾರದ ಪುರ್ಪನು ಇತ್ತನ ಕೊರ್ಪೆ ಓದು ಬಲೆ ಮಗ ಗೆಡ್ಡ ಓಲಿ ಗೆಡ್ಡ ಬೇಗದಲ್ಲಿ ಆಜರದು ಪುಷ್ಪವದೊಡೆದು ಗೊಂಬೆರಿರುವುದನಾಗ ನಿಕ್ಕುಲು ಯಾರು ಹಿರೇ ನರಮನೆ ನನಗೆ ಗುರುತ ದಿಕ್ಕುಜಿ ದಾದ ಬಂಗಾರದ ಪಿಂಗಾರ ಓಡೆ ಪೋಪುಣಿ ನಾಗರಾಜನ ಕೈಡಿದ ಎತ್ತದು ಪೋದು ಈರುಮಲ್ತನ ತಪ್ಪುಗಳ ಲೋಕದ ಜನಕಲ ಮಲ್ತನ ತಪ್ಪುಗಳ ಸರಿಯಾದ ಶಿಕ್ಷೆ ಕೊರ್ರ ಬೋಡಾದು ಪುಣ್ಯಕ್ಷೇತ್ರವಾಯಿನಂಚಿನ ಶ್ರೀ ಶಬರಿಮಲೆಕ್ ನಿಂಕ್ ಸಮರ್ಪಣೆ ಮಲ್ತನಾಂಡ ನೆಟ್ಟು ಮಹಾಶಕ್ತಿ ಎಂಕ್ಲಿಗೆ ತಿಕ್ಕೊಂಡು ಆ ಮಹಾಶಕ್ತಿ ಹಿಡ್ದ ಹತ್ರ ನಿನ್ನ ಲೆಕ್ಕನ ದುಷ್ಟ ಶಕ್ತಿ ನಿಗ್ರಹ ಮಲ್ಪೆರಾಪುಂಡು ನಿಕ್ಕಲಗ ಮರಳು ನಿಕ್ಕಲಗ ಮರಳು ಜೋರುಂಡು ಆಂಡ ಈ ತಿಕ್ಕಳಿಜನಂದು ಬಂಗಾರದ ಪಿಂಗಾರ ಪಿಂಗಾರ ನೆತ್ತ ಪ್ರಯೋಜನ ನಿಕ್ಕಲೆಕ್ಕಲ್ನ ಕುರೂಪಿಲು ಪಡೆ ಪಡೆತ್ತು ಇಂದು ಓಲಿಪೊಡು ಅರಸುಡ ಇತ್ತು ಭೂಷಣ ಸರ್ಪೆ ಓಲಿಪೊಡು ಪುಂಚೋಡಿಪೊಡು ಐಕೆ ಗೌರವ ನಿಕ್ಕಲೆಕ್ಕಂದಕ್ಕಲಿಗೆ ನಿಕ್ಕಲಿಗೆ ಮತ್ತು ಬಂಗಾರದ ಪಿಂಗಾರ ನೆತ್ತ ಪ್ರಯೋಜನ ಯಾನು ಪಡೆಪೆ ನಮ್ಮ ದೇಹಡು ಶಕ್ತಿ ಜನ್ನೆಕ್ಲ ನಂಗೆ ಈ ಸ್ಥಿತಿ ಬತ್ತಿರಕ್ಲ ಅಯ್ಯೋ ಏಳು ನಟು ನಡು ಏಳು ನಟು ನಡು ಪೋಯ್ ಮಗ ದೇವೇರೆ ಗತಿ ದೇವೇರೆ ನೆನೆದು ಪೋಯ್ ವರ್ತಮಾನವ ತಿಳಿದು ತಿಕ್ಕಿದ ಬಣ್ಣು ತಪ್ಪಾದ ಭಾರ್ಯಲು ಅಕ್ಕಲು రెండు ಜನ ಬೋಡ ಭಯರ ಅವನು ಒಂದು ವರ್ತಮಾನ ಕೇಂದ್ರ ನಾಗಲಕ್ಕೋಗಿ ಭಯರಿಗೆ ಬಂಗಾರದ ಪಿಂಗಾರಿಗೆ ಓಡಿ ಉಂಡವು ದಾದಾ ಓ ಮಂತ್ರಾದಿಲು ನಮಸ್ಕಾರ ಮಾತಾಡಿರಿ ಬಾರಿ ಮಲ್ಲೊಂಜಿ ಸಾಧನೆ ಮಲ್ತೆ ಓ ಬಾರಿ ಮಲ್ಲೊಂಜಿ ಸಂಪಾದನೆ ಮಲ್ತೆ ಓ ಎನ್ನ ಬದುಕರು ಇನ್ನು ಮುಟ್ಟ ಮಲ್ಪೆರ ತೀರೊಂದಂಜ ನಾನು ಮಲ್ಪೆರ ಅಸಾಧ್ಯವಾಯಿನಂಜಿ ಬಂಗಾರದ ಬಿಂಗಾರೆ ಬಂಗಾರದ ಬಿಂಗಾರ ನಿಖಲ ಊರ್ನ ಆಪುಡಂಚಿನ ಕಂಗಡಾಪುಡ ಬಿಂಗಾರತ್ತು ಬಂಗಾರದ ಬಿಂಗಾರ ಇಂದು ನಿಜವಾದ ಸೇರೋಡಂಚೆ ಒಂದು ಪವಿತ್ರ ಜಾಗುಂಡು ಸ್ವಾಮಿಯೇ ಶರಣಂ ಅಯ್ಯಪ್ಪ ಅಂದ ಪಣಪುಡಂಚಿನ ಶಬರಿಮಲೆ ಅಡಗ ಸೇರಂಡ ನಲ್ಪತ್ತೆನ್ಮ ದಿನ ವೃತಾಚರಣೆ ಮಲ್ತದೆ ಪುಳ್ಳಕೊಳ್ಳು ಮಾತರು ತೂಪುಡಕೆಲ ದುಂಬಲಕ್ಕದ ಚೌಲ್ ನೀರಿನ ಮೀದೆ ಶರಣುಲೆತ್ತದೆ ನೆನ ಪತ್ತೊಂದು ಬೋದು ಆ ಭಂಡಾರಗ ಒಪ್ಪಿಸಿ ಹಣದಾನ ಇಷ್ಟಾರ್ಥ ಸಿದ್ಧಿಗೆ ಅಂಚದೆ ಬರ್ಪೇಣ ಈರ್ಲ ಮಾಲೆ ಬಾರ ಭಾರಿ ಸಂತೋಷ ಅಂಡ್ ಅವು ಮತ್ತ ನಿಷ್ಠೆ ನಿಷ್ಠೆ ಬೋಡಾಯಿ ನೈಕ್ ಅಂಚಾದ ಶ್ರದ್ಧೆ ಬೋಡಾಯಿ ಶ್ರದ್ಧೆ ಅವೇನು ಎಂಕು ಕೊರು ನಲ್ಪತ್ತೆಣ್ಮ ದಿನ ಮಾಲೆ ಭಾರತ ಬುಕ್ಕ ಯಾನ್ಲ ಬೋಪೆ ಈರ್ ಎತ್ತಾರು ದಯತೆ ಅವಲ್ಪಂತ ನಡಪೆರುಂಡು ಆ ನಡಪುನ ಜಾಗಡಿ ಪೀಲಿ ಪಂಜಿಲು ಪೂರಲ್ಲ ಐಕ್ ಶುದ್ಧಡ್ ಬೋಡು ಈರ್ ಪೂರ ಅನಾಚಾರ ಮಲ್ಪುಣಾರತ್ತ ನಿನ್ನ ತತ್ತತ್ತ ಅಂಚಾದ ಅವೇನು ಎಂಕೆ ಕೊರು ಅಪಗ ಇಂಚ ಮಲ್ಪುಗ ಎಂಚ ಈ ಇರುಪೋಲೆ ಯಾನು ಪತ್ತೊಂದು ಫೀರಾವುಡೆ ಬರುವೆ ಬರುವ ಅಂದ ಧೈರ್ಯಂಚ ನಿನ್ನ ವರ್ತಮಾನ ಪೂರ ಎಂಕು ಗೊತ್ತುಂಡು ಏಯ್ ದಾನೆ ಮಂತ್ರವಾದಿ ಮಾಚಯ್ಯ ಗೊತ್ತಾಣ ಇಂದು ಶಬರಿಮಲೆಕ್ ಸಂದು ನಾವು ನೆಕ್ ಮಾಟ ಓಲ ನಡಪುಜಿ ನಡಪುಜಿ. ನಿನ್ನ ಬೊಣ್ಣೊಳ್ಕೊಳದು ಬೋದು ತಾರದ ಮೊದಲು ಪಾಡು ದಾನೆಂದೆನ್ನಿದಯ ಕೊರಯನ ಓಡೆ ಕೊರಯನ ಎನ್ನಿ ಕೊರ್ಪುಣ್ಣ ಕೊರಯನ ಇಂದನಿ ಮುಟ್ಟೆರೊಂಡ ಇಂದೆನ್ನ ಸಂಪಾದನೆ ನಿನ್ನ ಸಂಪಾದನೆ ಈ ಪಿಂಗಾರ ಬಂಗಾರದ ಪಿಂಗಾರ ಒಂದು ಏರಡ್ದಿ ಸಂಪಾದನೆ ಮಲ್ತಾರ ನಂಗೆ ಗೊತ್ತುಂಡು ಏರೆಡ್ದಿ ಅವರು ಏರು ಕೊಣತ್ತೇರದಲ್ಲ ಗೊತ್ತುಂಡು ರಾಜಣ್ಣನ ಕೈ ಹಿಡಿದು ಮೋಸಡು ಪಡೆ ಒಂದು ಬೈದನೆ ಕೊರ್ಪನ ಇಜ್ಜ ಕೊರಯ ಕೊರಯನ ಕೊರ್ಪುಣ ಕೊರಯನ ಕೊರ ಕಣ್ಣು ತಾನೇಂಡಪ್ಪ ಕಣ್ಣು ದಾನೆ ಇತ್ತೆ ತೋಜುಂಡ ಒಂದು ಒಂದು ಪಿಂಗಾರ ಓಲುಂಡು ತೂಲ ಮಂತ್ರವದಿಲೆ ಪಿಂಗಾರ ಓಲುಂಡು ತೂಲಗೆ ಪಿಂಗಾರ ಅಂಚ ಮೋಸ ಮಲ್ಪಡೆ ಎನ್ನ ಪ್ರಯತ್ನ ಉಂಡು ಇಟ್ಟು ಅಂದಪ್ಪ ಎನ್ನ ತ್ಯಾಗ ಉಂಡು ಲಕ್ಷ್ಯರ ತೀರನ್ನ ಕೈ ಹಿಡಿದು ವೈತಿಗೆ ತಂದು ಬಂದಾಗ ನಿನ್ನ ಪ್ರಯತ್ನ ತ್ಯಾಗ ಪೂರ ಉಂಡು ಇಷ್ಟ ಓಡಕೊಂಡು ದಯದೀದು ಕೊರ್ಲೆ ಕೊರ್ನದಾದ ಅಲ್ಪ ಕೊರ್ನ ಈರೇನು ತುಂಬೆ ಏರಿ ಯಾನು ಈ ತುಂಬುದು ಪೋಪು ಎಂಚ ದಯದೀದೆಲ್ಲ ಪೋಯಿನ ಕಣ್ಣು ಕೊರ್ಲಿ ಕಣ್ಣುಲ ಅಜ್ಜಿ ನಿಕ್ಕದಾಳ ಅಜ್ಜಿ ಈ ನರಳದು ಸೈಯೋಡು ಈ ಪಿಂಗಾರ ಎಂಕ ಎನ್ನ ಅವಸ್ಥೆ ಏರೋ ಸಂಪಾದನೆ ಮಲ್ತನೆ ನಾನು ಸ್ವಾರ್ಥನು ಒಯ್ತೆ ತೊಂಡೆ ಎನ್ನ ಕೈ ಹಿಡ್ದು ಇಂಬಿ ಒಯ್ತೆ ತೊಂಡೆ ದೇವರು ಪಟಿ ಕೊರಿಯರ್ದು ಎನ್ನಿಗಣ ಇಜ್ಜಿ ಅಪ್ಪಗ ಯಾನ್ ಅಕ್ಕಲ್ಲ ಮುರಿಯೋಗು ತಿಕ್ಕದೆ ಅಕ್ಕಲ್ಲ ಕಣನೀರ್ದ ಶಾಪ ಎಂಕ ತಟ್ಟಡೆ ಮುಕ್ಕಳು ಓಡೆ ಪೋಯರಪ್ಪ ಓಡೆ ಪೋದಿ ಪೆರಿ ದೇವರ ದೇವರ ಕಣ್ಣು ತೋಜ ವ್ರತ ಅವೆರ ದುಃಖ ಒಂದು ಓಡೆ ಮುಟ್ಟಾಡು ಆಡೆ ಮುಟ್ಟಾವಡು ಇನಿತ ಬೇಲ ನನ್ನೊಂತ ಮುಳು ದೇವರ ಅಲ್ಪ ರಾತ್ರಿದ ಹೊರ್ತು ಸುಖ ಸುಖ ನಿದ್ರೆ ಮಲ್ಪುಗ ಕಾಂಡ ಬೇಗ ಲಕ್ಕೊಳತ್ತೆ. ಈ ಜನದಲ್ಲ ಕೊರೆಪುಡು ಈ ಲೋಕೊಡೆಜ್ಜಿ ಬಂಗಾರದ ಪಿಂಗಾರ ಯಾನೆ ಎತ್ತಾಂಡ ಎಂಕಿ ಎದ್ದೆ ಶಕ್ತಿ ದಿಕ್ಕುಡು ಮತ್ತೊಂದು ಸೀದಾ ಪೋಪೆ. ಕೇಳಂಡ ಮೀಯೋಡು ಶರಣುಲೆ ಪಿಂಗಾರ ಓಡೆಗೊಂಡು ದಾದಾಂಡು ಏರೋವರೆಗನ್ನು ಮೋಸಡು ಕೊಳುತ್ತೆ ಓಡೆ ಕೊಳುತ್ತಾರೆ ಏರು ಕೊಳುತ್ತಾರೆ. ಭಕ್ತ ನಮ್ಮ ಹಿಡಿಗೆ ಓಡೆಗಲ ಎತ್ತದನ ಸ್ಥಿತಿ ನಮ್ಮ ಹೊಲ್ಲ ಅಲ್ಲ ಎಂಗೆಲ್ಲ ಕೈ ಹಿಡ್ದು ಬಂಗಾರದ ಪಿಂಗಾರನ ಒಯ್ತದ ಬಾಯಾರು ಇತ್ತ ಈರು ಇಂಚ ದಯಲ್ಲ ದಾಯನ ಇಂಚ ಇಂಚ ದಾಯನ ಆಟಗ ಗೊಬ್ಬಾರಿ ಎನ್ನ ಪಾತ್ರನು ಕೇಳಿ ದಾದಾ ತೆರಿದು ಮಲ್ತನ ಅಪರಾಧ ಒಂದು ಪರಮೋಸ ನಾನು ಎನ್ನಿ ಬೇ ನಿಕ್ಕಲ್ಲ ಮನಸ್ಸು ದಾದಂದು ತೆರಿಯಂದ ನಿಕ್ಕಲ್ಲ ಮಿತ್ತಿ ಯಾನು ಹಲ್ಲೆ ಮಲ್ತೆ ಅಬಲೇರಂದು ಗೊತ್ತಾದಲ್ಲ ಯಾನೆಯನ್ನ ಶಕ್ತಿನ ಪ್ರಯೋಗ ಬರ್ತದ ಆ ಪಿಂಗಾರನು ದೆತ್ತೊಂಡೆ ಆಡ ದೇವರ ಸಂಕಲ್ಪಂಜಿ ಬೇತಿರಿತೀನಿ ಅವು ಎನ್ನಡೆ ಎನ್ನ ಅರಮನೆಗೆ ಎತ್ತು ಜಪ್ಪ ಏನಾರ್ದು ಮಸ್ತ್ ಪ್ರಯೋಜನ ಪಡೆಯನವ್ರಿ ಮಂತ್ರವಾದಿ ಎನ್ನ ಕೈ ಹಿಡಿದು ಬಲತ್ಕಾರ ಒಯ್ತೊಂದು ಪೋಯಾರ ತುಯ್ಯೆ ಎಂಕಲೇ ಆಗಲ್ಲ ಲಡೆಯಾಡಿ ಭಸ್ಮ ಪ್ರಯೋಗ ಬಲ್ತೆ ಎನ್ನ ರೆಡ್ ಕಣ್ಣುಲ ತೋಜಪ್ಪ ಈರೆ ಕಣ್ಣು ತೋಜಿಂದ ಈರೆ ಬಂಗಡುಲ್ಲಾರ ನೀರಿಗೆ ಕೆಣಕು ಹಿಡ್ದು ಈರೆ ನೀ ಪೊರ್ತು ರಕ್ಷಣೆ ಮಲ್ಪನ ಇಡ್ಡೆ ಮಾತೆರೆಲ್ಲ ಉದ್ಧಾರ ಮಲ್ಪನಂಚಿನ ಪುಣ್ಯ ಮಲೆಟಿ ಪುಣಂಚಿನ ಆ ಶಬರಿಮಲೆಟ ಅಯ್ಯಪ್ಪನ ಸ್ವಾಮಿನ ಸನ್ನಿಧಿಗೆ ನಮ್ಮ ಪೋಣನ ಆಂಡ ನಂಗೆ ದೇವರ ಅನುಗ್ರಹ ತಿಕ್ಕು ಯಾನ್ ಎತ್ತು ನಡೆ ಹಾ ಈರನ್ನ ಎತ್ತ ಒಡತಿ ಈರನ ಪಾಪನು ಪರಿಹಾರ ಮಲ್ಪೆರೆ ಯಾನ್ ಎತ್ತವೆ ಆಂಡ ಬಂಗಾರದ ಪಿಂಗಾರನ್ನು ಸಮರ್ಪಣೆ ಮಲ್ಪೆರೆ ಆಯ್ತ ಅಂದು ಬೇನೆ ಮಹರ್ಷಿಗಳು ಪಣ್ಣಂಚಿನ ಪಾತೆರ ಒರಿಪೇರ ತೀರ್ಜತ್ತ ಅಂದು ಬೇತೆ ತೂಕ ಭಗವಂತ ಅನುಗ್ರಹ ಮಲ್ತಂದು ನಾರನ ಪಾದಗವು ಎತ್ತು ನಾವು ಅಂದು ನಾಂಡ ಅವ ನಮ್ಮ ಕೈ ತಿಕ್ಕ ಸ್ವಾಮಿಯೇ ಶರಣಂ ಶರಣಮಯ್ಯ ಶರಣಮಯ್ಯಪ್ಪ ಶರಣಮಯ್ಯಪ್ಪ ಬಂಗಾರದ ಪಿಂಗಾರ ವಾರ ಒಲ್ತುಂದು ಮಂತ್ರವಾದಿ ತರ ತಡಕ ಜೊತೆ ನಿತ್ತೀನಿ ಸೀದಲ್ಲ ಕದು ಬರ್ತೀನಿ ಅಂದ ಮಂತ್ರವಾದಿ ಮಂತ್ರವಾದಿ ಅಲ್ಪಡ್ದಲ್ಲ ಕದು ಕಣತ್ರ ಬಂಗೋಡಿ ಆನ ಅದೇ ನಿಕ್ಕೆ ಕೊರಿಯರ್ ತಗೊಳತ್ತು ನಾನು ಬುಕ್ಕಂಚಿ ನಾವು ನಮ್ಮದಲ್ಲ ಗಲಾಟೆ ಸಾಹೇಬಣ್ಣ ನಿಕ್ಕಲಿ ಎಡ್ಡ ಚೆನ್ನೈ ಎಡ್ಡೆಡು ಅಂದು ಚೆನ್ನೈ ಈ ಜನಗಳ ಬರೋಡೋದಿತ್ರಿ ಅವು ಚೆನ್ನೈ ಎತ್ತು ಕೊಣತು ಕೊರ್ನೆ ಮಗ ನಮ್ಮ ನಂಬುಣ ಸ್ವಾಮಿಯೇ ಶರಣಂ ಅಯ್ಯಪ್ಪೇ ಕೊರ್ಪಾಯನ ದೇವ ದೇವರೇ ಕೊಣತು ಅಂದತ್ತ ನಿನ್ನೆ ಸಮರ್ಪಣೆ ಮಲ್ಪ ಮಾತೆಲ್ಲ ನಮ್ಮ ಮಾತೆಲ್ಲ ಒಟ್ಟಿಗೆ ಒಟ್ಟಿಗೆ ತುಯರ ಪುಣ್ಯಕ್ಷೇತ್ರವಾಯನಂಚಿನ ಶಬರಿಮಲೆಗೆ ಪ್ರಯಾಣ ಮಲ್ತ ದೇವರನ ದರ್ಶನ ಮಲ್ಪನಂಚಿನ ಭಾಗ್ಯ ನಮ್ಮ ಪಾಲ್ಗೆ ತಿಕ್ಕಂಡು ಪೊಣ್ಣಾಯನಂಚಿನ ಮೋಲೆಗೆ ಮಲೆಗೆ ಬರ್ಪನಂಚಿನ ಅವಕಾಶ ಅಜ್ಜಿ ಆಯನದನೆ ಪಂಪಾ ನದಿತ ಕೈತಲ್ಲ ಅಲ್ಲಿನ ಉಂತಾದು ಐಡ್ದು ಬೊಕ್ಕ ನಮ್ಮ ಪೋದು ಬತ್ತ ಪದನೆ ನಮ್ಮ ಒಟ್ಟು ಬರ್ತದ ಪುಣ್ಯ ದೇವರನ ದರ್ಶನ ಮಲ್ತಿನ ಹತ್ರ ನಮ್ಮ ಪಾಲ್ಗೆ ಕಷ್ಟ ಇತ್ತಿನ ಪುರ ದೂರ ಆಂಡು ಈರಿನ ಕಣ್ಣು ಸರಿಯಾದ ಬತ್ತನೆ ಯಾನ ವಿನಯ ಎನ್ನಿನೆ ಎನ್ನ ಬದುಕು ಎಂಚನ ಅದು ಎಂಚನ ಮುಕ್ತಾಯ ಹೊಡಿತಾನೆ ದೇವರ ಸಾನ್ನಿಧ್ಯಕ್ಕೂ ಬರ್ಪಣಂಚನ ಸುಯೋಗನ ಬದುಕಡೊಂಜಿ ಪ್ರಾಪ್ತ ಆದಿತ್ತು ನನ್ನ ಮಾತ ಕಾರಣ ಈ ನಿನ್ನ ಬದುಕೆಲ್ಲ ಹಾಳ್ಮಲ್ಪೆರ್ತಿ ಆಲ್ನ ಬದುಕಲ್ಲ ಚೆಲ್ಲಾಟ ಗುಬ್ಬಿ ಮಾನವತಿ ಪೊಣ್ಣೊರ್ತಿನ ಶೀಲೋಡು ಗೊಬ್ಬುಂದಾನ ಪರಿಣಾಮ ದಾನಾಪಣ ಪಣ್ಮಳಕ್ಕೆ ಜ್ವಲಂತ ಸಾಕ್ಷ್ಯಾದಿ ಆನ್ವರಿದೆ ಪುಣ್ಯಾತ್ಮ ನಿಕ್ಕಲ ಯಾನ ಶರಣೊಂದು ಪರ್ಪೆ ಆ ಅಯ್ಯಪ್ಪ ದೇವರೇ ಎನ್ನ ಬದುಕದ ಕಡೆ ಮುಟ್ಟ ಆರಾಧ್ಯ ದೇವರಾದ ಪ್ರಾರ್ಥನೆ ಮಲ್ತನ ಜೊತೆಟ್ಟಿ ನಿನ್ನ ತಂಗಡಿ ಆಲ್ನ ಬಾಳುವೆನೆ ಯಾನು ಬೆಳಗಾದ ಕೊರಪೆ ಪಣಪುಣ ಪಾತ್ರನು ಈ ಸನ್ನಿಧಾನೋಡು ಯಾನೆ ಪಂಡೊಂದು ಈರ್ನ ಬಾಡಿದ ಪಾತ್ರಕ್ಕೆ ಸಂತೋಷ ಒಂದುಂಡು ಎನ್ನ ಮೆಗದಿಗೆ ಸರಿಯಾಯನಂಚಿನ ಜೀವನದ ಬದುಕಿಗೆ ಭದ್ರತೆ ಆದ ಈರು ಬರ್ಪಾರ್ದಂಡ ಅವಿ ಅಯನಾಥ ನೆಮ್ಮದಿ ಬೇತೆ ಓಲದ ಅಜ್ಜಿ ಆಯನ ಹತ್ರ ದುಷ್ಟ ಆಯನಂಚಿನ ಮಂತ್ರವಾದಿನ ಸರ್ವನಾಶಾವಡು ಅವು ಈರೇರ್ದೇ ನಿನ್ನರ್ಧಾದ್ರೆ ಯಾಳ್ನ ತಾದಿ ತಪ್ಪಲಿಕ್ಕಾತನೆ ಆನೆಂಜಿದನು ನಿನ್ನ ಸಹಕಾರ ಪಡೆಯರ ಬತ್ತೆ ಆ ಪೊರ್ತುಗು ಲೋಕನು ಸಮಾಜನು ತಿದ್ದೊಡಾಯನಂಚರ ಈ ಜನಲ್ಲ ತಪ್ಪು ತಾದಿಗೆ ನೋಕ್ಯ ಪುಣ್ಯಾತ್ಮನಂಚರ ಮಂಡೆ ಹಾಳಾರೆ ಭಸ್ಮ ಪ್ರಯೋಗ ಕೊರಿಯ ನಿನ್ನ ಲೆಕ್ಕ ನಕಲಿರ್ದಾದ್ರ ಸಮಾಜ ಹಾಳವನು ಕತ್ತಿ ಕತ್ತಿ ಪತ್ತರು ಸ್ಥಿತಿ ಬತ್ತಲೆ ಸಮಾಜ ನಿನ್ನ ಲೆಕ್ಕ ನಕಲಿ ಇತ್ತು ಅವೇ ಮಲ್ಲ ಕೇಡು ಬಂದ್ಬಿಡ ತೆರೆ ಬೈದಾನೆ ಇನಿತ ಸಮರ್ಥತೆ ನಿನ್ನ ಮಂತ್ರವಾದವನ್ನು ತಗ್ಗಿಸದೆ ನಿಕ್ಕ ಅವಸಾನ ಒದಗಾರ ಬೈದಾನೆ ಓಹೋ ಎನ್ನ ಮಂತ್ರ ಪ್ರಭಾವದಾದವನು ಪ್ರಭು ನಿಕ್ಕು ಓರ ಗೊತ್ತಾತನ ನನ್ನ ಈ ಉಂತಿನ ಮೆದಕೆರವಲ್ಲಿ ಯಾನು ತೇರಿದೆ ಮಂತ್ರವಾದಿ ತೈಪುಣ ಏಪ ಅಂದ್ ಗೊತ್ತು ನಿಂಗೆ ಆಣ ಮಂತ್ರನಾಗಿ ತಿರುಬಾಣ ಅದು ಬರ್ಪುಡಿಗೆ ಬರುವ ಇನ್ನು ಆ ಸ್ಥಿತಿ ನಿನ್ನ ಬದುಕಡ ಬರುವ ದುಷ್ಟನ ವಧೆ ಆಂಡೆ ಮಂಗಳ ಕಾರ್ಯ ನಡಪಡತಿ ಮಂತ್ರವಾದಿ ಬಣ್ಣ ಮಹಾದುಷ್ಟೇ ವೈಭವ ಬೊಕ್ಕ ಮದುವೆ ನಡಪಾಡು ನಿಕ್ಲಿಗ್ಲಿಂಜ್ ಮಾಲೆ ಸಾಂಕೇತಿಕವಾದಿ ಊರಿ ಇಂದು ಋಣಾನುಬಂಧ ಯಾನು ನೀನನ್ನು ಉಡಿಯಂಡ ಆ ದೇವರ ನಮ್ಮನ್ನು ಒಂಜಿ ಮಲ್ತೆ ಇನಿ ಕಂಡ್ಲೆನ ಮನಸ್ಸಿಗೆ ನೆಮ್ಮದಿ ಆಂಡಿ ಅಂತೂ ನಮ್ಮ ಜೀವನದ ಈ ಪ್ರಸಂಗ ಒಂಜಿ ಸುಖಾಂತಿ ಆಂಡತ್ತ ಆ ದೇವರಿಗೆ ಶರಣ. ಬಂಗಾರದ ಪಿಂಗಾರದ ಹತ್ರ ನಮ್ಮ ಬದುಕಿಗೆ ಮಂಗಳ ಆಂಡೆ, ನಮ್ಮ ಬದುಕಿಗೆ ನೆಮ್ಮದಿ ಆಂಡೆ. ಸ್ವಾಮಿಯೇ ಶರಣಮಯ್ಯಪ್ಪ. ಸ್ವಾಮಿಯೇ ಮಂಗಲಂ ಜಯ ಮಂಗಲಂ ಶುಭ ಮಂಗಲಂ ನಿತ್ಯ ಮಂಗಲಂ ಧರೆಯೊಳು ಬೆಸರಾದೆ ಮಲೆಯಲ್ಲಿ ತೋದಿಲ್ಲದ್ದು ಧರೆಯೊಳು ಬೆಸರಾದ ಮಲೆಯಲ್ಲಿ ಸ್ಥಿರವಾಗಿ ನೆಲೆಸಿರ್ಪ ಅಯ್ಯಪ್ಪ ಸ್ವಾಮಿಗೆ ಶರಣಾಗತ ಶ್ರೀಧಳ ಪರಿಪಾಲಕ ದುರಿತ ನಿವಾರಯವರೆಗೆ ಮಂಗಲಂ ಜಯ ಮಂಗಲಂ ಶುಭ ಮಂಗಲಂ ನಿತ್ಯ ಮಂಗಲಂ ಶ್ರೀ ಮಂಜುನಾಥಗೆ ಹರಿಗರ ಪುತ್ರಗೆ.